ದೀಪ ಪ್ರಜ್ವಲಿಸುವುದು ಪಣ್ಪುಣೆ ಅಡೆಗೆ ರಡ್ಡ್ ವಯರ್ನ ದಿಕ್ಕಾದ್ ಶಾರ್ಟ್ ಸರ್ಕ್ಯೂಟ್ ಮಲ್ಪಡು ಉದ್ಘಾಟನೆ ಮಲ್ಪೊಲಿ ಅತ್ತ. ಎಡ್ಡೆ ಮುಂಚಿ ಕೊರ್ಲೆ, ಒಂತೆ ಕಮ್ಮಿದ ಮುಂಚಿ ಕೊರ್ಲೆ. ಎಡ್ಡೆ ಅರಿ ಬಾಸುಮತಿ ಕೊರ್ಲೆ, ಒಂತೆ ಕಮ್ಮಿದ ಅರಿ ಕೊರ್ಲೆ ಎಂದು ಪೂರೆಟ್ಲ ಕೇಣ್ಯರ ಆಪುಂಡು. ಆಂಡ ಒಂಜೇ ಒಂಜಿ ವಿಷಯಡ್ ಕೇಣ್ಯರ ಆಪುಜಿ. ಓ ಪಂಡ ಸು ಮನೆಯನ್ನು ಮುಚ್ಚಿ ತಂದೆ ತಾಯಿಯನ್ನು ಹೊರಗೆ ಹಾಕಿ ಅವು ಮುಚ್ಚಿ ಲೋಟತ್ತು ಭಗವತಿಗೆ ಪ್ರೀತಿ ಆಪುಲಕ ಈ ನಿನ್ನ ಜೀವನದೆತ್ತ ಅಂದಾಂಡ ಮುಚ್ಚಿ ಲೋಟು ಭಗವತಿ ಪ್ರಸನ್ನ. ಜೋಕುಲ್ಡ ಬನೋಡು ಈ ಬಾಯಿ ಬುಡ್ನಾಗ ಶ್ರೀಕೃಷ್ಣ ಪರಮಾತ್ಮೆ ತೋಜ್ಪಾಯಿ ಲೆಕ್ಕ ಬ್ರಹ್ಮಾಂಡ ತೋಜ್ಪಾಯರ ನೀ ನಡೆದ ಆಪುಜಿ ಮಗ. ಅಟ್ಲೀಸ್ಟ್ ಬಾಯಿ ಬುಡ್ನಾಗ ಮಾರುತಿ, ವಿಮಲ್, ಗುಟ್ಕಾ, ಮಾಣಿಚಾಂದ್, ಆರ್ ಎಂ ಡಿ ಇಂದು ನಿನ್ನ ಬಾಯಿಡಿಜ್ಜಿಂಡ. ನಮ್ಮ ಬದುಕ್ಯಾರ ಉಡುಪುಣ್ಣೆ ಒರ್ಮನೆ ಕ್ಲಾಸ್ ಮುಟ್ಟ, ಒರ್ಮನೆ ಕ್ಲಾಸ್ ಹಿಡ್ದು ಬಕ್ಕ ಟೆಂತ್ ದಕಲ್ ಮುಳಿಪಾಯರು. ಹೈಯೆಸ್ಟ್ ಜೋಕುಲೆಂಕ್ ಸೆಕೆಂಡ್ ಕೊರದು ಪೋಯದ ಬಂಡ ಜೋಕುಲೆ ಗೊತ್ತುಂಡು, ಮಾರ್ಕ್ ದೆತ್ಪುಣವೇ ಮುಖ್ಯ ಅತ್ತ ಪಣ್ಪುಣ ನರಮಣಿ ಇತ್ತಂಡ ಈ ಜನ ಮಾತ್ರ ಅಂದ. ಇಂದು ಗ್ಯಾಸ್ಟ್ರಿಕ್ ಉಂಡು ಒಂದು ಗೊತ್ತಿತ್ತು, ಜೀಗುಜದ ಕಜಿಪುಣು ಮೂಜಿ ಸರ್ತಿ ಪಾಡಪಾದು ತಿಂದಿದ್ದು ಎಲ್ಲ ಬಂಜಿ ಎರ್ಕ ನಡೆದು ಅಕ್ಕ. ಅಪ್ಪೆ ಭಗವತಿ, ಆ ಜನ್ಮಡು ಮಲ್ತನ ಪಾಪಗಿನ್ನ ಬಂಜಿ ಎರ್ಕದನ ಬಂಡ. ಅಪ್ಪೆ ಭಗವತಿ ಬತ್ತ ಪಂಪುಡು ಗಾಳಿ ವಾಡ್ನೆ. ಈ ನಾಲ್ ಮಾರ್ಕ್ ದಾಯಗೆ ನಿಕ್ಲು ಈ ನಮನೆ ಕಾತದ ವೇದಿಕೆ ಕೊರೊಂದುಲ್ಲಾರಂದಾಂಡ ನಲ್ಪ ಯಾವಂದ ಪೊಕ್ಕಡೆಜಿಂದ ದಾಯ ಮಂಡೆ ವೆಚ್ಚ ಮಲ್ಪನೆ. ಪೂಜೆಗೆ ಭಟ್ರು ಬತ್ತೀಜೇರು ಐಕು ದುಂಬೆ ಪೂಜೆ ಯಾವತ್ತು ನಮ್ಮ ಪುಚ್ಚೆ ಸಪದ ಭಕ್ಷದ ಬಾದಾಮಿ ಅರ್ಚಕರೊಂದಿಗೆ ಒಂದು ಕ್ಷಣ ಸ್ಟೇಟಸ್ ದೆತ್ತು ಪಾಠ ಶುರು. ಬೀಚ್ ಇಡ್ಬೋದು ಎತ್ತು ಗಂಟೆ ಮೀಂಡಲ ಬಾಜಲಾಣಗ ಕೊಣೈನ ನೀರ್ದ ಬಾಟ್ಲಿದ ಅಡಿಗೆ ಬರಡತ್ತಂದೆ ಬೀಚಿದ ನೀರನ್ನು ಪರಿಯರ ಪೂಜೆ ಬಂದುಲೆ. ಮದ್ಮೆ ರಡ್ಡು ವರ್ಷ ನಡೆದಕ್ಕ ಬೊಡಿದಿ ಮೊಟ್ಟಿಗಾಲಡ್ದು ಬುಡು ಮಬೂರಿ. ಡಾಕ್ಟರ್ ಬಂಡೇರಿಗೆ ಬಿಮ್ಮ ಪುಡಾದಂಡು ಪೊಳ್ಳೋಡು ಕಂಡನಿ ಪಣಪಣೆಗೆ ರಡ್ಡೆನ್ಲ ಸೇರ್ಸಾದ ಪೊಳ್ಳುಲಿ ಆಣಮನೆ ಬಗಲ್ ಬಾಲ್ ಇಲ್ಲ ಅಲ್ಲ. ಸುರೂಕ್ ನಮ್ಮ ಜೋಕುಲೆಗೆ ನಮ್ಮ ಇಲ್ಲದ ವಸ್ತುಲೇನು ನೀಟಾದದು ಎರ ಕಲ್ಪಾಲೆ. ಬೊಕ್ಕ ಫಿಸಿಕ್ಸ್ ಡೇತುಂಡು, ಕೆಮಿಸ್ಟ್ರಿ ಡೇತುಂಡು ಬೋದು ಮೂಲಸ್ಥಾನಡ್ ಪೆರ್ನೆಡ್ಬೋದು. ಇಂಚ ಸೆರಂಗೊಡ್ಡಾದು mummy Bhagavati, mom Rajarajeshwari, daddy Malingeshwara, uncle Gopalakrishna, grand father Koragajja, cousin Chennakeshava. ಪ್ರಾರ್ಥನೆ ಮಲ್ಪೋಣ. ನಮ್ಮ ಹೃದಯ ಭಾಷೆ ಬೇತೇನೆ, ಅವು ನಮ್ಮ ಮಾತೃಭಾಷೆ. ಅಪ್ಪೆ ಮಾಮ್, ಅಪ್ಪನ ಮೆಗ್ದಿ ತನ್ನಾತಿಗೆ ಮಿನಿಮಮ್, ಅಪ್ಪನ ಅಕ್ಕ ಮ್ಯಾಕ್ಸಿಮಮ್. ಡ್ಯಾಡಿ ಡ್ಯಾಡಿ ಬಣಂತನ ಜೋಕುಲು ಡ್ಯಾಡ್ಗೆ ಎತ್ತದ ನನ್ನ ಡೆಡ್ వండంಡ ಅಮ್ಮಗ ಪಿಂಡ ಬಿಡ್ಲೆಕ್ಕನಿ. ಇನ್ನು ಕೆಲವು ಹಳ್ಳಿಡು ಅಜ್ಜಿ ಅಲ್ಲು ಅಪ್ಪೆ ಅಲ್ಲು ಪೂರ ಇಂಚ ಪತ್ತು ಬೇರು ಮಲ್ಲ ಮಲ್ಲಕ್ಕಲ ಜೋಕುಲೆಗ್ ಪೂರ ಅಮೆಜಾನ್ ಬುಕ್ ಮಲ್ತಂಡ ಬರ್ಪುಂಡು. ನೂಕೊಂದು ಓಪುಣ ಕೈಗಾಡಿಲ ಒಯ್ತೊಂದು ಓಪುಣ ಸೂಟ್ ಕೇಸ್ ಲಗೇಜ್ಗಳ ಬಾಲೆಗಳ ವ್ಯತ್ಯಾಸ ಇಜ್ಜಿ ಅಂದ್ಲಕ ಪರಿಸ್ಥಿತಿ ಅದು. ಕೆಲವು ಪೂರ ಮಾಸ್ಕ್ ಪಾಡುನೆ ದಾಯಗಿ ಮಾರ್ಗಡು ಧೂಳಜ್ಜಿ ಶೀತಲಜ್ಜಿ ಏರ್ನೊಟ್ಟುಗು ಬೈಕ್ಡ್ ಪೋಪೆ ಅಂದ ಅಪ್ಪೆ ಮಗಲ ಊರ್ದಕ್ಲೆಗಳ ಗೊತ್ತಾಯರ ಬಲ್ಲಿಂದೇ ಮಾಸ್ಕ್ ಪಾಡುನಕಲು ಕೆಲವು. ಒಂಜಿ ಡ್ರೆಸ್ಲ ಬಕೆಟ್ಲ ದೆತೊನ್ನಾಗ ಈತ ಆಲೋಚನೆ ಮಲ್ತನ ಎಂಕ್ಲೆಗಿ ಧರ್ಮನ್ಲ ಅಪ್ಪಮ್ಮನ್ಲ ಬುಡ್ದು ನನ್ನೊಟ್ಟಿಗೆ ಬಲಿಪುಣಗ ಗೊತ್ತಿಪ್ಪಡು. ಇದು ಎಷ್ಟು ಸಮಯ ಬರ್ತದ ಅಲ್ಲ, 15 ದಿನದಲ್ಲಿ ಕಲರ್ ಹೋಗ್ತದ. ಪ್ರೀತಿ ಮಲ್ಪರವಲ್ಲಿ ಏನು ಮಾಡ್ಬೋದು ಪಂಡ ಕೆಲವುದಕ್ಲೆ ಬೇಜಾರು. ಎನ್ನ ಕೋಡೆ ಶುರುವಾಯಿನಾತಿ ಇನಿ ಪಂಪೆ ಪಂಡದಿತ್ತಲ್ಲ ದೆತ್ತೆಲ್ಲ ಕಡಿ ಇಂಕೊಂಜಿ ಅಪರೂಪಗ ತಾಗಣೆ ದೆತ್ತೆ ಎಂಬೆ ಗೊಂಜಿಲ ತಾಗುಜಿ ಬಂಡ ರಡ್ಡು ಕೋಮುದಕಲ್ ಹಾಕೊಂದು ಅಂಗಡಿ ಬಂದ ಎರವಲ್ಲಿ ನಮ್ಮನ್ನು ಏರೇರು ಬಸ್ಡ್ ಪತ್ತದ ಕೊರಿಯರವಲ್ಲಿ ಏವೇರೇ ಪಿರವು ಕೊಡ್ತೇರೆ. ಐನು ಲೈಟಿಂಗ್ ಮಲ್ತದ ಎದುರುಗೊಂಡ್ರು ನಡೆದು ಲೈಟಿಂಗ್ ತಕಲ್ಟನೆ ಮುಳ್ಳು ಇಂಡಿಕೇಟರ್ ತಿಕ್ಕಾರ ಉಂಡದ. ಪೂರ ಮದ್ಮೆಗೆ ರೆಡಿ ಆತು, ತಾಳಿ ಕಟ್ಟ್ಯಾರ ಅನಗ ಕರಿಮಣಿ ಮಾಲಿಕ ನೀನಲ್ಲ ಅಂದ ಸ್ಟೇಷನ್ ಮದ್ಮೆ ಅಂಟ ಪಡ್ದು ಬಳಿತೊಂದು ಪೋಪುಣ ಪರಿಸ್ಥಿತಿ ಬರೊಂದುಂಡು. ಮಿತ್ತದ ಬಲ್ಲು ಬೋಡಂಡ ದರ್ಬೆಡ್ದು ನಗರ ಮಟ್ಟ ನಡು ಬೆರೆಟ್ಟಿ ಹೆಚ್ಚ ಜಾಗೆ ಬಿಡು. ನಮಕ್ ಬರ್ಪುಣ ಕಾಸುಗೆ ಮಾತ್ರ ಸರ್ವರ್ ಪ್ರಾಬ್ಲಮ್. ನಮ್ಮಡದು ಕಟ್ಟಾಪುಣ ಉಂಡತ್ತ ಅಮಾಸೆ ದಾನಿ 12 ಗಂಟೆ ರಾತ್ರಿಗಳ ಕಟ್ಟಾಪುಂಡು. ಸಣ್ಣಿ ಲಜ್ಜೆ. ಸ್ಟಿಕ್ಕರ್ ಆಪರೇಷನ್ ಅಂದ್ ಮಲ್ತದೊಲೆತ್ತ, ಫೇರ್ ಅಂಡ್ ಲವ್ಲಿ ಆಪರೇಷನ್ ಅಂದ್ ಮಲ್ತದೊಲೆತ್ತ, ಡವ್ ಸಾಬೂನ್ ಆಪರೇಷನ್ ಅಂದ್ ಮಲ್ತದೊಲೆತ್ತ, ಸಿಂಧೂರ ಅಂದ್ ದಾಯಗ ಮಲ್ತೀರ್. ಶ್ರೀನಿವಾಸಗವಳು ತಿರುಪತಿಡು ದುಡ್ಡು ಕಮ್ಮಿ ಆತಜಿ. ಶ್ರೀನಿವಾಸಗು ಮಲ್ಲ ಸಮಸ್ಯೆ ಆಯ್ನ ದುಡ್ಡತ್ತು ಲಡ್ಡು ಬಂಗಾರ ಕಮ್ಮೆಣ ಜೀವಣ್ಣಗ ಪೊಂಜನಕ್ಲೆ ಕೋಪ ಬರು. ಬೆಚ್ಚಾತಂತಿಲ್ಲ. ಎಲ್ಲ ಕಂಡನಿ ಕೇಂದ್ರ ಇರ್ಲ. ಎಂಚ? ಕಮ್ಮೆಣ ಜನ ಕೊರು ಏನ ಕಮ್ಮೆಣದ ಬತ್ತೊಂದು ರೂಪಾಯಿ. ಈರೆ ಸಿರಿ ಪಾದ ದರ್ಶನಗುಂದು ಬಂದಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು. ಈರೆ ಸಿರಿ ಪಾದ ದರ್ಶನಗುಂದು ಬಂದಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು. ಎನ್ನ ಪಂಪಿನ ದಾದ ಸರ್ವಲ ಈರೆನವು, ಎನ್ನ ಪಂಪಿನ ದಾದ ಸರ್ವಲ ಈರೆನವು. ಎನ್ನವೆಂದುದು ಅವೆನು ಯಾನೆಂಚ ಕೊರಡು, ಎನ್ನವೆಂದುದು ಅವೆನು ಯಾನೆಂಚ ಕೊರಡು. ಈರೆ ಸಿರಿ ಪಾದ ದರ್ಶನಗುಂದು ಬಂದಾಗ ವಾಕಾಣಿಕೆನು ಯಾನ್ ಪತ್ತೊಂದು ಬರಡು. ಈರೆ ಸಿರಿ ಪಾದ ದರ್ಶನಗುಂದು ಬಂದಾಗ ವಾಕಾಣಿಕೆನು ಯಾನ್ ತರ ತರತ ಪುರ್ಪುಲಿನ ಒಪ್ಸಾವೆ ಪನ್ನಾಗ ಪುರ್ಪುಲಿಗು ಬಣ್ಣ ಕಮ್ಮೆನ ಕೊತ್ತಿನಾರು. ತರ ತರತ ಪುರ್ಪುಲಿನ ಒಪ್ಸಾವೆ ಪನ್ನಾಗ ಪುರ್ಪುಲಿಗು ಬಣ್ಣ ಕಮ್ಮೆನ ಕೊತ್ತಿನಾರು. ಹೊಸ ಪೊರ್ಲ ಪಂದಲೆನು ಒಪ್ಸಾವೆ ಪನ್ನಾಗ, ಹೊಸ ಪೊರ್ಲ ಪಂದಲೆನು ಒಪ್ಸಾವೆ ಪನ್ನಾಗ, ಅವೆಕ್ ರಸ ರುಚಿ ದಿಂಜಾಯಿನಾರು, ಅವೆಕ್ ರಸ ರುಚಿ ದಿಂಜಾಯಿನಾರು. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಮಿಂಚು ಪದ್ದೈ ಪಣವು ದುತ್ತೈತ ಕಾಣಿಕೆನು ಲೂಕುದೈ ಸಿರುಗು ಸರ್ವೇಶ್ವರಿಯೀರು. ಮಿಂಚು ಪದ್ದೈ ಪಣವು ದುತ್ತೈತ ಕಾಣಿಕೆನು ಲೂಕುದೈ ಸಿರುಗು ಸರ್ವೇಶ್ವರಿಯೀರು. ಸೂರ್ಯ ಚಂದ್ರನ ಬೆಳಗಾಯಿ ಬಳ್ಪುದ ತಮೆರಿ, ಸೂರ್ಯ ಚಂದ್ರನ ಬೆಳಗಾಯಿ ಬಳ್ಪುದ ತಮೆರಿ, ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ, ಈರೆ ಗಂಧೋ ತುಡರ ಸೇವೆ ಬಗೆ ಬಗೆತ. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಈರೆ ಗರ್ಭಿತ ಮಲ್ಪಿ ಕಾಣಿಕೆನು ಯಾಂತಿನಯ ಬಜಿ ಕೈಟೆ ಬತ್ತೆ ಈರೆನ ಪಾದದಡೆಗೆ. ಈರೆ ಗರ್ಭಿತ ಮಲ್ಪಿ ಕಾಣಿಕೆನು ಯಾಂತಿನಯ ಬಜಿ ಕೈಟೆ ಬತ್ತೆ ಈರೆನ ಪಾದದಡೆಗೆ. ಉಡಲು ದುಲೈದ ಭಕ್ತಿ ನೊಂಜನೆ ಕೈಗೊಂದು, ಉಡಲು ದುಲೈದ ಭಕ್ತಿ ನೊಂಜನೆ ಕೈಗೊಂದು, ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ, ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು. ಎನ್ನ ಪಂಪಿನ ದಾದ ಸರ್ವಲಾಯಿರೆನವು, ಎನ್ನ ಪಂಪಿನ ದಾದ ಸರ್ವಲಾಯಿರೆನವು, ಎನ್ನವೆಂದದು ಅವೆನು ಯಾನೆಂಚ ಕೊರಡು, ಎನ್ನವೆಂದದು ಅವೆನು ಯಾನೆಂಚ ಕೊರಡು. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು, ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು, ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಆತ್ಮೀಯ ಸಜ್ಜನ ಕಲಾಭಿಮಾನಿ ಬಂಧುಲೆ, ವಾಣಿಯನ್ ಗಾಣಿಗ ಸಮುದಾಯ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು 20ನೇ ವರ್ಷದ ವಾರ್ಷಿಕ ಸಮಾರಂಭಡು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಸಭಾ ಕಾರ್ಯಕ್ರಮ, ಐಡ್ದು ಬೊಕ್ಕ ನಡಪುಣಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಗೀತ ಸಾಹಿತ್ಯ ಸಂಭ್ರಮಗ ಬತ್ತನಂಚಿನ ಮಾತ ಬಂಧುಲೆಗಲ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತೊಂದುಲ್ಲ. ಮಾತೆರೆಗಳ ಒಣಸಾತಂಡು ನಾನು ಅಂತೆ ಮನಸ್ಸು ಕೊರದು ಈ ಕಾರ್ಯಕ್ರಮನ ದಯಪಂಡಂದು ಕೇನುಣ ಐಕಿನಿ ವಾಣಿಯನ್ ಆ ಸಮುದಾಯದ ನಮ್ಮ ಪುಟ್ಟದನ ಆ ಜೋಕ್ಲಿಗೆ ನಮ್ಮ ಸಮುದಾಯದ ಪ್ರಾಮುಖ್ಯತೆಯನ್ನು ಪಂಡದು ಗುರುಂದಾಂಡ ಅಕ್ಲಿಗೆ ತನ್ನಾತೆಗೆ ಒಂಜಿ ಹೆಮ್ಮೆ ಬರ್ತದೆ. ನಮ್ಮ ವಾ ಜಾತಿಡು ಪುಟ್ಟದ ಏರ್ಲ ಅರ್ಜಿ ಬಾಡದು ಪುಟ್ಟದ ನೆತ್ತು ಆಂಡ ವಾ ಜಾತಿಡು ನಂಗೆ ದೇವರ ಜನ್ಮ ಕೊಡ್ತೇರ, ವಾ ಧರ್ಮಡು ನಂಗೆ ದೇವರ ಜನ್ಮ ಕೊಡ್ತೇರ, ಆಯ್ತಾ ಪ್ರಾಮುಖ್ಯತೆ ಜೋಕ್ಲಿಗೆ ಗೊತ್ತಾಣದಾಂಡ ಆ ಜಾತಿದ ಬಗ್ಗೆ ಹೆಮ್ಮೆ ಪುಟ್ಟುಂಡು, ಆ ಜಾತಿಗೆ ಏನ ದ್ರೋಹ ಮಲ್ಪೆರವಲ್ಲಿ ಎಂದು ಪಟ್ಟುಂಡು, ಆ ಕುಟುಂಬಕ್ಕೆ ಏನ ಗೌರವ ಕೊರುಡು ಎಂದು ಪಂಡ್ಪುಂಡು. ಐಕೆ ಪುದರೇ ಪಂಡ್ಪುಂಡು ವಾಣಿಯನ್. ವಾಣಿ ಪಂಡ ಪಾತೆರ, ಒಂಜಿ ಶಾರದೆನ ಪುದರ್, ಬೊಕ್ಕ ಒಂಜಿ ಗಾಣಿಗೆ ಸಮುದಾಯ. ಒವ್ವೇ ಒಂಜಿ ಎದುರುಡು ದೀಪ ಪೊತ್ತೊಂದು, ಒಂಜಿ ಕೊಬ್ಬರದ ಮಿತ್ತು ಒಂಜಿ ಕಾಲಿ ಬತ್ತಿನ ಇದು ಬತ್ತಾಲೆ ಪೊತ್ತುಂಡ? ಇಜ್ಜಿ. ಒಂಜಿ ನೆಲಕಡ್ಲದ ಮಿತ್ತು ಒಂಜಿ ಬತ್ತಿನದು ಇದು ಬತ್ತಾಲೆ ಪೊತ್ತುಂಡ? ಇಜ್ಜಿ. ಒಂಜಿ ಎಣ್ಮೆದ ಈತ್ ರಾಶಿ ಬಾಡದು ಐತ ಮಿತ್ತು ಒಂಜಿ ಬತ್ತಿನದು ಇದು ಬತ್ತಾಲೆ ಪೊತ್ತುಂಡ? ಇಜ್ಜಿ. ಅವಾಗ ಇಡೀ ಜಗತ್ತಡು ಅತ್ಯಂತ ಬೊಲ್ಪು ಕೊರ್ಪುಣಂಚಿನ ಒಂಜಿ ಬತ್ತಿಗೆ ಎಣ್ಣೆ ಪಣಪುಣಂಚಿನ ವಸ್ತುನು ದೆತ್ತು ಕೊರುಣಂಚಿನಂಚಿನ ಒಂಜಿ ಸಮಾಜ ಇತ್ತಿನದಾಂಡ ಅವು ಗಾಣಿಗ ಸಮುದಾಯ ಒಂಜಿ ಕಾಲೋಡು. ಎನಿ ಫ್ಯಾಕ್ಟ್ರಿಲು ಬೈದ, ಅವು ಬೈದ, ಅಂದು ಬೈದ, ಪೂರ ಉಂಡು. ಆಂಡ ದೀಪೋಜ್ವಲನದ ಮೂಲಕನೇ ಕಾರ್ಯಕ್ರಮ ಮಲ್ಪಣದಾಗಿ, ದೀಪ ಪ್ರಜ್ವಲಿಸುವುದು ಪಣಪುಣದಾಗಿ. ಅಡಿಗೆ ರಡ್ಡು ವಯರ್ನ ದಿಕ್ಕಾದ ಶಾರ್ಟ್ ಸರ್ಕ್ಯೂಟ್ ಮಲ್ಪಡು ಉದ್ಘಾಟನೆ ಮಲ್ಪೊಲಿ ಅತ್ತ. ಪ್ರಪಂಚಡು ನಕಲಿ ಇಜ್ಜಾಂದನ ಒಂಜಿ ವಸ್ತು ಉಂಡು ಅಂಡ ಬಂದುಲೆ ಅವು ಸೂ ಮಾತ್ರ. ನರಮಾಣಿ ನಕಲಿ ಉಂಡು, ಅಧಿಕಾರಿ ನಕಲಿ ಉಂಡು, ಡಾಕ್ಟರ್ ನಕಲಿ ಉಂಡು, ನೋಟ್ ನಕಲಿ ಏತಲ ಅದಿಕ್ಕುಂಡು. ಬಾಕಿದ ಪೂರ ಐಟಮ್ಡ್ಲ ಎಡ್ಡೆ ಮುಂಚಿ ಕೊರ್ಲೆ, ಒಂತೆ ಕಮ್ಮಿದ ಮುಂಚಿ ಕೊರ್ಲೆ, ಎಡ್ಡೆ ಅರಿ ಬಾಸುಮತಿ ಕೊರ್ಲೆ, ಒಂತೆ ಕಮ್ಮಿದ ಅರಿ ಕೊರ್ಲೆ ಎಂದು ಪೂರೆಟ್ಲ ಕೇಣ್ಯರ ಆಪುಂಡು. ಅಂಡ ಒಂಜೇ ಒಂಜಿ ವಿಷಯಡ ಕೇಣ್ಯರ ಆಪುಜಿ ಪಂಡ ಸೂ. ಒಂತೆ ಕಮ್ಮಿದ ಸೂ ಕೊಡ್ಲಿ, ಒಂತೆ ಜಾಸ್ತಿದ ಸೂ ಕೊರ್ಲಿ, ಒಂತೆ ಕಾಸ್ಟ್ಲಿದ ಸೂ ಕೊರ್ಲಿ ಪಣ್ಯರ ಆಪುಜಿ. ಸೂ ಕೊರ್ರ ಪೊತ್ತುಂಡೆ. ಅಂಚ ದೀಪ ಪ್ರಜ್ವಲನೆಗೆ ಬೋಡಾಯಿನಂಚಿನ ಒಂಜಿ ರೀತಿದ ಬಂಗಡು ಉಳಾಯ್ದ ಎಕ್ಸ್ಟ್ರಾಕ್ಟ್ ಅಂತ ಬುದಾರೈ ಅನೈಕೆ ಬಣ್ಣೆ. ಆ ಗಾಣ ಆ ಕೊಬ್ಬರನ ದೆತ್ತದು, ಕಲ್ಪವೃಕ್ಷನ ದೆತ್ತದು, ಉಣಗಾದು ಐತ ಉಳ ಇತ್ತನಂಚಿನ ಸತ್ವನು ಪಿದಾಯಿ ಕೊರ್ದು ಇಡೀ ದೈವ ದೇವರಿಗೆ ಒಂಜಿ ದೀಪದ ಒಂಜಿ ಬೊಲ್ಪು ತೋಜ್ಪಾಯರೆ ನಮ್ಮ ಹಿರಿಯಕ್ಲು ಕಾರಣಕರ್ತರಾದಿತ್ಯರಂದಾಂಡ ಐಕ್ ನಮ್ಮ ಗಾಣಿಗ ಸಮುದಾಯ ಕಾರಣ ಪಣ್ಪುಣಂಚಿನ ನಮ್ಮ ಜೋಕ್ಲೆ ಗೊತ್ತಿಪ್ಪು. ಐಕ್ ಪಣ್ಪೇರು ಇನಿ ಆ ಪುದರಕ್ಕೆ ಎಣ್ಣ ಕಣ್ಣೆ ಗೊತ್ತಾಪು. ಪೆರ್ನೆ ಮುಚ್ಚಿಲೋಟ್ ಭಗವತಿ ಕ್ಷೇ ಪ್ರಸನ್ನ. ಇನಿ ದಾನೆ ಆತಂಡು ಆ ಪುದರ ಮುಚ್ಚಿಲೋಟುಂಡು ಭಾರಿ ಒಂಜಿ ಹಿರಿಯಕ್ಲು ಒಂಜಿ ಮೂಲಸ್ಥಾನನು ದೀತೆ. ನನತ ಜೋಕ್ಲೆಗ್ ಬನ್ನೋಡು ಈ ಮುಚ್ಚಿಲೋಟು ಬಂಡದ ಆಯ್ತ ಬಂಡ ಬಾಲೆ ಇಡೀ ಕುಟುಂಬಡು ಅಪ್ಪೆ ಅಮ್ಮನ ಅಕಲ್ನ ಮರ್ಯಾದಿನ ದೇರ್ತ ಪತ್ತೋಡತ್ತಂದೆ ಮುಚ್ಚುನ ಬೇಲೆ ಮಲ್ಪೊಡ್ಚಿ ಲೋಟು ಬಂಡ ಪಿದೈ ನೂಕಂದಲ ಅರ್ಥ ಉಂಡು. ಮನೆಯನ್ನು ಮುಚ್ಚಿ ತಂದೆ ತಾಯಿಯನ್ನು ಹೊರಗೆ ಹಾಕಿ ಅವು ಮುಚ್ಚಿ ಲೋಟತ್ತು ಭಗವತಿಗೆ ಪ್ರೀತಿ ಆಪಲಕ್ಕ ಈ ನಿನ್ನ ಜೀವನದೆತ್ತ ಅಂದಾಂಡ ಮುಚ್ಚಿ ಲೋಟು ಭಗವತಿ ಪ್ರಸನ್ನ. ಇದು ಪೂರ ನನ್ನತ್ತ ಜೋಕ್ಲೆಗೆ ಬೋಡಾಪುಣೆ. ನಮಗಿರತ್ತ ವಿಜ್ಞಾನ ಸಮಾಜ ಡೇತ್, ಗಣಿತ ಡೇತ್, ವಿಜ್ಞಾನ ಡೇತ್, ಫಿಸಿಕ್ಸ್ ಡೇತ್, ನೆತ್ ಡೇತ್, ಅವು ಬೇತೇನೆ ವಿಷಯ. ಐಕ್ ಭಗವತಿ ಪ್ರಸನ್ನ ಆಪು ಲೆಕ್ಕ ನಮ್ಮ ಜೀವನದ ಎಪ್ಪೊಡು. ಐಕ್ಯಂದು ಸತ್ಯನಾರಾಯಣ ಪೂಜೆಗೆ ಪೂರ ಸೇರ್ಸವಣದೆ ಹೇಗೆ ಲೆಕ್ಕ ಪೂರ ಸತ್ಯನಾರಾಯಣ ಪೂಜೆ ಒಂಜಿ ಭಕ್ತಿದ ಒಂಜಿ ಕಾರಣ. ಆಯ್ತಾ ಮೂಲ ಉದ್ದೇಶವು ಒಟ್ಟಾವಡು, ಒಟ್ಟಾವಡು, ನಮ್ಮ ಸಮಾಜದ ಜೋಕ್ಲೆಗೆ ನಮ್ಮ ಸಂಸ್ಕೃತಿನ ಮುಟ್ಟಾವಡು. ಒಟ್ಟಾಯ್ಚಿಂದ ಮುಟ್ಟಾಯಾರ ಅಪ್ಪುಜಿ. ಐಕೋಸ್ಕರ ಪೊರ್ತು ಪೊರ್ತುಗು ಒಣಸು ಮಾತೆರೆಗಳ ಆತನ ಪೊರ್ತು ಪೊರ್ತುಗು ಒಣಸು ಕೊರ್ಪುಣನೇ ನಮ್ಮ ಡ್ಯೂಟಿಯಿಂದ ನಮ್ಮ ಎನ್ನದಿತ್ತ. ಬಾಲೆಗೆ ಪುಟ್ಟಿ ಬೆಟ್ಟಗೆ ಮಣ್ಣಿ ಇತ್ತೆ ಮಣ್ಣಿಜ್ಜಿ. ಇತ್ತೆ ಸಿರಿಲಾಕ ಸ್ಟೇಜ್ 1, ಸ್ಟೇಜ್ 2, ಸ್ಟೇಜ್ 3 ಪೂರ ಕೊರ್ಪುಣೆ. ಐಕೆ ಪೂರ ಸ್ಟೇಜ್ ವೈದ್ಯಂಡಿತ್ತೆ. ಕ್ಯಾನ್ಸರ್ ಎಲ್ಲ ಸ್ಟೇಜ್ 1, ಸ್ಟೇಜ್ 2, ಸ್ಟೇಜ್ 3 ಇತ್ತು ಲೆಕ್ಕನೆ. ಎಲ್ಲಿ ಅಪ್ಪಣಗ ಜೋಕ್ಲೆ ಕೊರ್ನಾಗಲ್ಲ ಸ್ಟೇಜ್ 1, ಸ್ಟೇಜ್ 2, ಸ್ಟೇಜ್ 3. ಅಂಚಾದ ಮಣ್ಣಿ ತಿನ್ಪುಣ ಜೋಕುಲು ಕಮ್ಮಿ ಇತ್ತೆ. ದುಂಬು ಶ್ರೀಕೃಷ್ಣ ಪರಮಾತ್ಮೆ ಮಣ್ಣಿ ತಿನ್ನೊಂದಿಜ್ಜಾಂಡಿಗೆ ಪಿದೈ ಜಾಲ್ಡ್ ಮಣ್ಣು ತಿನ್ನೊಂದಿತ್ತೆಗೆ. ಒಂಜಿ ದಿನ ಮಣ್ಣು ತಿನ್ನೊಂದಿಪ್ಪುನಾಗ ಅಪ್ಪೆ ಬತ್ತು ಬಂಡಲಿಗೆ ಬಾಯಿ ಆಮಲ್ಪು. ಅಪ್ಪೆ ಬತ್ತದ ಬಾಯಿ ಆಮಲ್ಪು ಬಣ್ಣಗ ಶ್ರೀಕೃಷ್ಣ ಪರಮಾತ್ಮೆ ಬಾಲೆ ಆದಿಪ್ಪುನಾಗ ಬಾಯಿ ಅಂಗಣಗ ಬ್ರಹ್ಮಾಂಡನೆ ದೋಜಿನಿ. ಈ ಕಥೆನ ಬಂಡ ಜೋಕುಲಿತ್ತೆಗೆ ಏನ್ ಬಾಣ ಇಜ್ಜಿ. ಐಕೆ ನಮ್ಮ ಜೋಕುಲ್ಟ ಬನ್ನೋಡು. ಈ ಬಾಯಿ ಬುಡ್ನಾಗ ಶ್ರೀಕೃಷ್ಣ ಪರಮಾತ್ಮೆ ತೋಜ್ಪಾಯಿ ಲೆಕ್ಕ ಬ್ರಹ್ಮಾಂಡ ತೋಜ್ಪಾಯರ ನೀ ನಡೆದ ಆಪುಜಿ ಮಗ. ಅಟ್ಲೀಸ್ಟ್ ಬಾಯಿ ಬುಡ್ನಾಗ ಮಾರುತಿ, ವಿಮಲ್, ಗುಟ್ಕಾ, ಮಾಣಿಚಾಂದ್, ಆರ್ ಎಂ ಡಿ ಇಂದು ನಿನ್ನ ಬಾಯಿಡಿಜ್ಜಿಂದ ಬ್ರಹ್ಮಾಂಡ ತೋಜ್ಪಾವಡೊಂದು ಇಜ್ಜಿ. ಬೊಕ್ಕ ಕೆಲವು ಜೋಕುಲ್ನ ಬ್ರಹ್ಮಾಂಡ ಗೊತ್ತಾವಡಂಡ ಮೊಬೈಲ್ದ ಲಾಕದ ಎತ್ತುಕೊರಂಡ ಬ್ರಹ್ಮಾಂಡನೇ ಪುಂಡೈ ಸಂಗತಿಯೇ ಗೊತ್ತಿಜ್ಜಿ ಅಪ್ಪ ಅಮ್ಮ. ಅಂಚ ಅಪ್ಪ ಅಮ್ಮನ ಮಾರ ಮರ್ಯಾದಿನ ಮುಚ್ಚಿ ಇಲ್ಲ ಅರಡ್ದು ಲೋಟು ಮಲ್ಪೊಡ್ಚಿ ಭಗವತಿ ಪ್ರಸನ್ನ. ಐಕ್ಯ ಬಂಡ್ಪುಣೆ ನಮ್ಮ ಜೋಕ್ಲೆಗ್ ಇಂಚಿನ ಶಿಕ್ಷಣ ಕೊರಂದೇನೆ. ಪೊರ್ತು ಪೊರ್ತುಗು ಒಣಸು ಕೊರ್ಪ. ಮೂಜಿ ತಿಂಗಳದ ಇಂಜೆಕ್ಷನ್ ಆಂಡ ಬಾಲೆಗ್ ಆಂಡ್, ಆಜಿ ತಿಂಗಳದ ಇಂಜೆಕ್ಷನ್ ಆಂಡ ಬಾಲೆಗ್ ಆಂಡ್. ಶಾಲೆಡೆ ಸೇರ್ಸಾಯಿ ಬಿಟ್ಟಿಗೆ ಡಾಕ್ಟರ್ ನಕಲೆ ಪೋಯಿ ಬಿಟ್ಟಿಗೆ ಬಿ ವಿಟಮಿನ್ ತಿಂದರೆ ಮೂಳೆ ಗಟ್ಟಿ ಆಗ್ತದೆ, ಕ್ಯಾಲ್ಸಿಯಂ ತಿಂದರೆ ಮೂಳೆ ಗಟ್ಟಿ ಆಗ್ತದೆ. ಬೊಕ್ಕ ಪೋಷಕಾಂಶ ಎ, ಬಿ, ಸಿ, ಡಿ, ಝಡ್ ಮುಟ್ಟ ಉಂಡು ಒಯ್ನ್ಲ ದಿನೊಳ್ಳಿ. ಅಂಡ ಇತ್ತೆ ಸಮಸ್ಯೆ ಏನೆಂಚಿನ ಗೊತ್ತುಂಡ? ಅಪ್ಪೆ ಅಮ್ಮಗ ಪೆದಂಬು ಪಾತೆರ ಬಲ್ಲಿಂದ ಅಂಡ ವಾ ವಿಟಮಿನ್ ಕೊರು? ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಫೇಸ್ಬುಕ್ ಡಿಪ್ಪೆರ ಬಲ್ಲಿಂದ ಅಂಡ ವಾ ಪೋಷಕಾಂಶ ಕೊರು? ಅಪ್ಪೆಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬಡ್ದು 24 ಗಂಟೆ ಡೌನ್ಲೋಡ್ ಮಲ್ಪುಣಕ್ಕೆ ವಾ ವಿಟಮಿನ್ ಕೊರುಡು? ಸೆಟಪ್ ಆಪುಣ ಪ್ರಾಯಡು ಅಪ್ಸೆಟ್ ಆಪುಣಕ್ಕೆ ವಾ ಪೋಷಕಾಂಶ ಕೊರುಡೊಂದು ವಾ ವಿಜ್ಞಾನಲ ಬಂತುಜಿ. ಮೂಲ ಗಟ್ಟಿ ಆವಡಂಡ ಅವು ಕೊರಡು, ಮಾಂಸಖಂಡ ಗಟ್ಟಿ ಆವಡಂಡ ಅಂದು ಕೊರಡು, ಕೂಲಿ ಗಟ್ಟಿ ಆವಡಂಡ ಅವು ಕೊರಡು, ಬಣ್ಪೆರಾತೆ ತಂದೆ ಮನಸ್ಸು ಗಟ್ಟಿ ಆವಡಂಡ ಅವು ಕೊರಡು. ಅಂದೇನು ನಮ್ಮ ನನ್ನತ ಜೋಕ್ಲೆ ಕಲ್ಪಾವು ಅಂಡ ಇನಿ ಜೋಕ್ಲೆಗೆ ಪಾಪ ಟೆಂತ್ ದಾಕ್ಲೆಗೆ ಶುರು ಆತಂಡು. ನಮ್ಮ ಬದುಕ್ಯಾರ ಉಡುಪುಣ್ಣೆ ಒರ್ಮನೆ ಕ್ಲಾಸ್ ಮುಟ್ಟ, ಒರ್ಮನೆ ಕ್ಲಾಸ್ ಹಿಡಿದು ಬಕ್ಕ ಟೆಂತ್ ದಾಖಲೆ ಮುಳಿಪಾಯರು. ಇನಿವಳ ಐತಾರ ಐನೆ ಟಿಪ್ಪೇರು ಹೆಜ್ಜಿಂದ ಟೆಂತ್ಗೆ ಬಟ್ಟಿ ಬೆಟ್ಟಿಗೆ ಅಕ್ಲಿಗೆ ಸತ್ಯನಾರಾಯಣ ಪೂಜೆ ಲಜ್ಜಿ, ಸಮಾಜ ಸಂಘ ಲಜ್ಜಿ, ಕೋಲ ಲಜ್ಜಿ, ನೇಮ ಲಜ್ಜಿ, ಅಗೆಲ್ ಲಜ್ಜಿ, ದಾ ಲಜ್ಜಿ. ಈ ವರ್ಷ ಟೆಂತ್, ಹಾ ಈ ವರ್ಷ ಟೆಂತ್, ಹಾ ಈ ವರ್ಷ ಟೆಂತ್, ಹಾ ಕೆಂಚಿನ ಆನ ದೇವರೇ ಗುರಿಯ. ಟೆಂತ್ಗೆ ಬತ್ತಿ ಬೆಟ್ಟಿಗೆ ಅಕ್ಲಿಗೆ ದಾಲ ಬಡ್ಚಿಂದ ನಮ್ಮ ಅಪ್ಪ ಅಮ್ಮ ಕೊಂಜಿ ಭ್ರಮೆ, ಶಾಲೆದಕ್ಲಿಗೆ ಫಿರ ಒಂಜಿ ಭ್ರಮೆ. ಲೇಪಂಡಲಂಜಿ ಫ್ಲೆಕ್ಸ್ಡು ಪಾಡ್ಯರೆ ಈ ಜೋಕ್ಲೆಗ್ ಒತ್ತಡ ಪಾಡ್ದು ಪಾಡ್ದು ಹೈಯೆಸ್ಟ್ ಜೋಕ್ಲೆಂಕ್ ಸೆಕೆಂಡ್ ಕೊರದು ಪೋಯದ ಪಂಡ ಜೋಕ್ಲೆ ಗೊತ್ತುಂಡು ಮಾರ್ಕ್ ದೆತ್ಪುಣವೇ ಮುಖ್ಯ ಅತ್ತ ಪಣ್ಪುಣ ನರಮಣಿ ಇತ್ತಂಡ ಈ ಜನ ಮಾತ್ರ ಅಂದ ಐಕ್ಯ ಬತ್ತದ ಕೈಗುರ್ದು ಒಪ್ಪಿ. ಬಾಕಿದ ಜೋಕ್ಲು ಬರವಣ ಬಾಕಿದ ಹೆಚ್ಚಿನ ಭಾಷೆ ನೋಡು ನಮ್ಮ ಕೇಳಿ ಉಸರವಡು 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 ಒಯ್ಟು ಉಸರವಡು ಕಂಡಪಟ್ಟೆ ಪಬ್ಜಿ ಗೇಮ್ಗೆ ಗೊಬ್ಬುನೆಟ್ ಉಸರವಡ ಅತ್ತ ಫೇಸ್ಬುಕ್ ಫ್ರೆಂಡ್ನೊಟ್ಟಿಗೆ ಕಂಡಪಟ್ಟೆ ಚಾಟ್ ಮಲ್ತದು ಅಪ್ಪ ಅಮ್ಮ ಗೊತ್ತಿಜ್ಜಂದೆ ಲಾಕಡ್ ದಿಪ್ಪುನೆಟು ಉಸಾರವಡ, ಡ್ರಗ್ಸ್ ಗಾಂಜದ ತೊನ್ನೆಟು ಉಸಾರವಡ, ಒಯ್ಟು ಉಸಾರವಡು. ನನ್ನತ್ತ ಜೋಕ್ಲೆಗ್ ಉಸಾರಾವಡೊಂದು ಪಂಡ ಯಾವಂದು ಒಯ್ಟು ಉಸಾರಾವಡೊಂದು ಬಂದು ಐಕೆ ದೇವರೆಡಕ್ಕೆ ಏನಾಗ ಸತ್ಯನಾರಾಯಣ ಪೂಜೆ ಆತನ ನಮ್ಮ ನಮ್ಮ ದೇವರೆಡಕ್ಕೆ ಏನ್ಬ ದೇವರೇ ಜೋಕ್ಲೇನ್ ಕಾಪುಲ, ಜೋಕ್ಲೇನ್ ಕಾಪುಲ, ಜೋಕ್ಲೇನ್ ಎಡ್ಡೆ ಅನ್ಪು, ಜೋಕ್ಲೇನ್ ಎಡ್ಡೆ ಅನ್ಪು, ಜೋಕ್ಲೇನ್ ಎಡ್ಡೆ ಅನ್ಪು. ನಮ್ಮ ಕೇಣ್ಯರೆ ಜೋಕ್ಲೇನ್ ಹಾಳು ಮಲ್ಪುಣ ಯಾರ ಇತ್ತೆ ಮುಳು ಜೀಗುಜದ ಕಾಜಿ ಪಿತ್ತು ಆಪುಣಕಲು ಪೊರ್ಲು ಬಾಣ ತಿನ್ನು ಗ್ಯಾಸ್ಟ್ರಿಕ್ ಇತ್ತನ ರಡ್ಡೇ ದುಂಡುದೆ ತನು ಒಂದು ಗ್ಯಾಸ್ಟ್ರಿಕ್ ಉಂಟು ಗೊತ್ತಿತ್ತು ಜೀಗುಜದ ಕಾಜಿಪುಂಡು ಮೂಜಿ ಸರ್ತಿ ಪಾಡಪಾದು ತಿಂದಿದ್ದು ಎಲ್ಲ ಬಂಜಿ ಎರ್ಕ ನಡೆದು ಅಕ್ಕ ಅಪ್ಪೆ ಭಗವತಿ ಆ ಜನ್ಮಡು ಮಲ್ತನ ಪಾಪಗಿನ್ನ ಬಂಜಿ ಎರ್ಕದನ್ನು ಬಂಡ ಅಪ್ಪೆ ಭಗವತಿ ಬತ್ತ ಪಂಪುಡು ಗಾಳಿ ವಾಡ್ನೆ ನಂಗೆ ತಿನ್ನಾಗ ಗೊತ್ತಿತ್ತು. ಐಕ್ ಪೊರ್ತು ಪೊರ್ತುಗು ಒಣಸು ಕೊರ್ಪಣೆತ್ತ ಒರ್ತುಗು ಜೋಕ್ಲಿಗೆ ಪೊರ್ತು ಪೊರ್ತುಗು ಮನಸ್ಸುಗೂ ಪಾಡೋಡು ಅವು ನಮ್ಮ ಪಾಡದ ಅಂಚಾದಿ ಎಲ್ಲೆಲ್ಲೆ ಪ್ರಾಯೋಡು ನಮ್ಮ ಸುತ್ತಮುತ್ತಲು ಕೊಲೆ, ದರೋಡೆ, ಪ್ರೈಮರಿ ಶಾಲೆ ಮಗು ಆತ್ಮಹತ್ಯೆ ನೆಕ್ ಪೂರ ಬರ್ಪುಣದೆ ಪಂಡ ನಮ್ಮ ಜೀವನಡು ಮಾರ್ಕ್ ತಪ್ಪಿರವಡೆ ಮಾತ್ರ ಬಲಿಪಾಯರ ಕಲ್ಪಾಯ. ಹಣದ ಹಿಂದೆ ಮಾತ್ರ ಓಡ್ಲಿಕ್ಕೆ ಮಕ್ಕಳನ್ನು ಕಳಿಸಬೇಡಿ. ಅಪ್ಪಮ್ಮನ ಪಾಲುಗಳ ದುಡ್ಡುಗಳ ಮಾತ್ರ ಕಾಪುವೇರು. ಗುಣದ ಹಿಂದೆ ಓಡ್ಲಿಕ್ಕೆ ಸ್ವಲ್ಪ ಕಲಿಸಿ ಅಪ್ಪಮ್ಮನ ಇಲ್ಲಲ್ಲ ಕುಳ್ಳಾದ ಪೊರುಳುಡೆ ತೂಪೇರು. ಐಕ್ ಇನಿತ ಶಿಕ್ಷಣ ತಜ್ಞರು ಪಣ್ಪುಣೆ ಜೋಕಲ್ನ ಬಗ್ಗೆ ಜಾಗೃತೆ ಮಲ್ತು ನೋಡುದಾಂಡ ಪೊರ್ತು ಪೊರ್ತುಗು ಮನಸ್ಸುಗಳ ಕೊರ್ಲಿ ಒಣಸೆಂಚ ಕೊರ್ಪರ ಮನಸ್ಸುಗಳ ಅಂಚನೆ ಕೊರ್ಲಿ. ಲೇಪಂಡ ಅವು ಬಾಲ್ಯ ತಂದೆ ತಾಯಿ ಬಾಲ್ಯದಲ್ಲಿ ಮಕ್ಕಳಿಗೆ ಅಕ್ಕರ ವಿದ್ಯೆ ನರಿಪದಿರ್ದೊಡೆ ಕೊಂದಂ ಲಕ್ಕ ಧನ ಬಿರಳು ಕೆಡುಗುಂ ಚಿಕ್ಕಂದಿನ ವಿದ್ಯೆ ಪೊರಗು ಚೂಡಾರತ್ನ. ಆಲೋಚನೆ ಮಲ್ಪುಲೆ ಅಕ್ಕರ ವಿದ್ಯೆ ನರಿಪದಿರ್ದೊಡೆ ಕೊಂದಂ ಅಕ್ಷರ ಬೇತೆ ವಿದ್ಯೆ ಬೇತೆ. ನಮಗಿರ್ತದೆ ಅಕ್ಷರ ಬತ್ತನ ವಿದ್ಯೆ ಬತ್ತನಂದು ಅಕ್ಷರ ಬತ್ತಂಡಾಯ ಸಾಕ್ಷರ ಆಪೆ ವಿದ್ಯೆ ಇಜ್ಜಿಂದ ಸಾಕ್ಷರ ಶಬ್ದ ಅಂತ ತಿಳ್ಗಾರೆ ರಾಕ್ಷಸ ಆಪೆ. ಈ ಸಾಕ್ಷರತೆ ಇತ್ತಿನಕ್ಲೇನಿ ರಾಕ್ಷಸರಾದು ನಮ್ಮ ಸುತ್ತಮುತ್ತ ನಂಗೆ ಆತಂಕದ ವಾತಾವರಣ ನಿರ್ಮಾಣ ಒಂದು ಐಕ ನನ್ನತ ಜೋಕ್ಲಿಗೆ ಈ ಎಜುಕೇಶನ್ ಕೊರಡು. ಬರೀ ಬ್ರಿಟಿಷರು ನಮ್ಮನ್ನು ಆಳಿದರು, ಮೊಘಲರು ನಮ್ಮನ್ನು ಆಳಿದರು, ಕುಶಾನರು ನಮ್ಮನ್ನು ಆಳಿದರು, ಅವರು ನಮ್ಮನ್ನು ಆಳಿದ್ದು, ನಾವು ಅವರನ್ನು ಇಟ್ಕೊಂಡು ನೇಲಿದ್ದು, ಕೊನೆಗೆ ಕೆಳಗೆ ತಾಳಿದ್ದು. ಒಂದನೇ ಪುಳಕೇಶಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಶಿ ಕುಂಡೆತ್ತಿ ಹೋದ ಮುಗಿನ ಬಾಲೆ ಜೋಕುಲು ಹುಷಾರಿಲ್ಲ ಹುಷಾರಿಲ್ಲ ಒಡ್ಚಿ ಭ್ರಮೆ. ಎಂಕ್ ಈ ಟೆಂತ್ ಪಿ ಯು ಸಿಗೆ ಬಂದಾಗ ಭ್ರಮೆಗೆ ಒಳಗ ಹೊಡ್ಚಿ ಬನ್ನೆ ನನ್ನದ ಜೋಕ್ಲೆಗೆ ಅಮಸರ ಮಲ್ಪೊಡ್ಚಿ ಬೇಗ ಬೇಗ ಕಲ್ಪೊಡು, ಬೇಗ ಬೇಗ ಮಾರ್ಕ್ ದೆಪ್ಪೊಡು, ಬೇಗ ಬೇಗ ಬೇಲೆ ದಿಕ್ಕೊಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯೋಡು. 1.5 ಸಾವಿರ ಮೀಟರ್ ರೇಸ್ ಸೇರ್ನ ಬಾಲೆ ಬಲಿಪುಣ್ಯನ ತೂಲೆ ನಿಕ್ಲು. ನಮ್ಮ ಮಾತೆರ್ಲ ಬೊಬ್ಬೆ ಪಾಡ್ದು ಪನ್ಪುಣಿಂಚಿನ ಫಸ್ಟ್ ಬಲ, ಫಸ್ಟ್ ಬಲ, ಫಸ್ಟ್ ಬಲ. ನನತ್ತ ಜೋಕ್ಲೆಗ್ ಫಸ್ಟ್ ಬಲ ಬೊಡ್ಚಿ. ಲಿಂಬೆ ಚಮಚ ಓಟ ಕಲ್ಪಾಗಿ. ಬಾಯಡಿ ಚಮಚ ದೀವಣು ಮಗ, ಕೊಡಿಟ್ಟು ಲಿಂಬೆ ದೀವಣು. ಚಮಚ ಪಂಡ ನಿನ್ನ ಜೀವನದ ಸಾದಿ, ಲಿಂಬೆ ಪಂಡ ನಿನ್ನ ಅಪ್ಪೆ ಅಮ್ಮನಲ, ನಿನ್ನ ಗಾಣಿಗ ಸಮುದಾಯದಲ ಮರ್ಯಾದೆ. ಅಪ್ಪೆ ಅಮ್ಮನಲ, ನಿನ್ನ ಜಾತಿ ಸಮುದಾಯದಲ, ನಿನ್ನ ಧರ್ಮದಲ ಮರ್ಯಾದೆ ತಿರ್ತು ಬೂರನ್ ಲೆಕ್ಕ ನಿನ್ನ ಜೀವನದ ಎಪ್ಪು ಬಣಪುಣಂಚಿನ ಲಿಂಬೆ ಚಮಚ ಓಟದ ಮೂಲಕ ನಮ್ಮ ಜೋಕ್ಲೆಗೆ ಸಂಸ್ಕೃತಿ ಕಲ್ಪಾವಡತ್ತಂದೆ ಬಂದುಲೆ ಅಮಸ್ಸರ ಮಲ್ತಂದಾಂಡ ಆ ಪುಜ್ಜಿ. ಐಕು ಬಣ್ಣ ನಮ್ಮ ಹಿರಿಯಾಕ್ಲಿ ಎಲ್ಲಿ ಅಪ್ಪುಣಗಣೆ ಬಜಿ ಮಾರ್ಕ್ ಮಾರ್ಕ್. ಎಂಕ್ 10ನೇ ಕ್ಲಾಸ್ ಗಣಿತಡು ಪ್ರಿಪರೇಟರಿಡ್ 108 4. ಈ 4 ಮಾರ್ಕ್ ದಾಯನೇ ಲೆತ್ತದ ಗಾಣಿಗ ಸಮುದಾಯದಕ್ಲು ಸುಳ್ಯೋಡ್ದು ಪಾಪ ಬೈದ್ಯರಿಗೆ ಕಾರ್ಯಕ್ರಮಕ್ಕೆ. ನಮ್ಮ ಈ 4 ಮಾರ್ಕ್ ದಾಯಗೆ ನಿಕ್ಲು ಈ ನಮ್ಮನೆ ಕಾತದ ವೇದಿಕೆ ಕೊರೊಂದುಲ್ಲಾರಂದಾಂಡ ನಲ್ಪ ಯಾವಂದ ಪೊಕ್ಕಡೆಜಿಂದ ದಾಯ ಮಂಡೆ ವೆಚ್ಚ ಮಲ್ಪು. ಜೀವನಡು ಮಾರ್ಕೊಂಜೆ ಜೀವ ಅತ್ತು. ಜೀವನದ ಎ ಬಿ ಸಿ ಡಿ ಕಲ್ಪಾಲೆ. ಜೀವನದ ಎ ಬಿ ಸಿ ಡಿ ಪಂಡ ಇಂಚಿನ? ರಡ್ನೇ ಅಕ್ಷರವು ಇಂಗ್ಲಿಷ್ ಬಿ. ಬಿ ಪಂಡ ಬರ್ತ್, ಪುಟದಾತನ ಮಗೈ. ನಾಲ್ನೇ ಅಕ್ಷರವು ಡಿ. ಡಿ ಪಂಡ ಡೆತ್, ಸಯ್ಯರ ಉಂಡು. ಪುಟ್ಟಿ ಪೆಟ್ಟಿಗೆ ನಿರ್ಧಾರ ಆಪಣ ವಿಷಯ ಎಂಚಿನ ಪಂಡ ಸಾವು ಯಪ್ಪ ಅಂದ ಆತೆ. ಪಾಪ ಮುರಣಿ ಗುಡ್ಡೆ ಜರಿದು ಅಪ್ಪೆ ಮನೊಟ್ಟಿಗೆ ಇತ್ತನಂಚಿನ ರಡ್ಡು ಜೋಕುಲು ಬದುಕಾಯರ ಅಂಡ. ದೇವರು ಏಪ ಲೆಪ್ಪುವೇರ ಗೊತ್ತಿಜ್ಜಿ. ಬಾಲ್ಯಡ್ ಲೆಪ್ಪುವೇರ, ಜವನಟಿಕೆಡ್ ಲೆಪ್ಪುವೇರ, ಪ್ರಾಯಾದ ಲೆಪ್ಪುವೇರ, ಏಪ ಲೆಪ್ಪುವೇರ ಗೊತ್ತಿಜ್ಜಿ. ಐಕೋಸ್ಕರ ಬಿ ಪಂಡ ಬರ್ತ್, ನಾಲ್ನೇ ಅಕ್ಷರ ಡಿ ಪಂಡ ಡೆತ್, ನಡುಟು ಸೀದಿ ತೆರೆದಾಯ ಪಂಡ ಚೂಸ್ ಮಲ್ಪು ನಿನ್ನ ಲೈಫ್ನು, ಚಾಯ್ಸ್ ಮಲ್ಪು ನಿನ್ನ ಲೈಫ್ನು. ಚೂಸ್ ಮಲ್ಪುನಲ್ಲ, ಚಾಯ್ಸ್ ಮಲ್ಪುನಲ್ಲ ಅವಕಾಶ ದೇವರ ನರಮಣ್ಯಗ ಮಾತ್ರ ಕೊರ್ನೆ, ಬೇತೆ ಏರೆಗಳ ಗೊತ್ತಿಜಿರು. ಐಕ್ಯಾನ ಗಾಣಿಗ ಸಮುದಾಯದ ವಾಣಿಯನ್ನ ಕಲ್ದ ಮಾತ್ರ ವಿಚ್ಚ ವಿನಂತಿ ಮಲ್ಪುಣೆಂಚಿನ ಪಂಡ ನಮ್ಮ ಜೋಕಲಿಗೆ ಲೈಫ್ನು ಚೂಸ್ ಮಲ್ಪೆರ ಕಲ್ಪಾಲೆ ಸುರು. ಇತ್ತ ಸತ್ಯನಾರಾಯಣ ಪೂಜೆ ಅಂಡು ನಮ್ಮ ಇಂಚಿನ ಕೇಂಡ ದೇವರೆಡ. ಕೆಲವು ಸತಿ ದೇವರೆಡ ಕೇನ್ ಯಾರ್ಲ ಗೊತ್ತಿಜ್ಜಿ ನಂಗೆ. ಒರಿಬೋದು ಕೇಂಡೆಗೆ, ದೇವರೇ, ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಎಂಕ್ ಕಂಡಾಬಟ್ಟೆ ರಸೀದಿ ಮಲ್ಪೇರು ಮುಲ್ಪ ಪೂರ ಸಮಾಜದಕ್ಲಿ. ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಎಂಡ ಏರ್ಲ ಕೇನ್ ಯಾರವಲ್ಲಿ ಮಾತಿರ್ಲ ಎಂಕೆ ಕೊರುಡು ತಾತ ಅಸ್ತು ಅಂಡೇರು. ದೇವಿ ನೆಕ್ಸ್ಟ್ ಜನ್ಮಡು ಪುಟ್ಟನಗನೆ ನಟುನಾಯ ನಮ್ಮ ಮಗೆ ಅದು ಬಿಟ್ಟು ಆಮೇಲೆ ನೊಟ್ಟುಕು ತಟ್ಟೆ ಪತ್ತೊಂದು ಪೋಪುಣ ಮಾತ್ರ ಬೆಲೆ ಕೇನಿಯರಗಿ ಪೂರ ಕೊರ್ಪುಂಡು. ಬೊಕ್ಕೋರಿ ಬೋದು ದೇವರೆಡ ಕೇಂಡೆಗೆ, ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಅಕಲ್ ನಕಲ್ನ ಬೇಲೆ ಅಕಲ್ ಅಕಲೆ ಮಲ್ಪೊಡು, ಎಂಕ್ ಕಾಸು ಮಾತ್ರ ದಿಕ್ಕು ತಥಾಸ್ತು. ನೆಕ್ಸ್ಟ್ ಜನ್ಮಡು ಸುಲಭ ಶೌಚಾಲಯ ಕಾಸು ದೇತೊಂಡು ಅಕಲ್ ನಕಲ್ನ ಬೇಲೆ ಮಲ್ತು ರಡ್ಡು ಪಾಟೆ ನೀರು ಪಾಡದ್ ಬರ್ಪೀರ 5 ರೂಪಾಯಿ ಕೊರಂಡ. ಅಪಗ ಸತ್ಯನಾರಾಯಣ ದೇವರೆಡ, ಭಗವತಿ ಅಪ್ಪೆಡ ಹೆಂಚಿನ ಕೇನ. ನನಗಾಗಿ ಏನನ್ನು ನಾ ಬೇಡೇನೋ, ನನ್ನ ಕನಕ ಬೇಕೆಂದು ನಾ ಕೇಳೇನೋ. ನನಗಾಗಿ ಏನನ್ನು ನಾ ಬೇಡೇನೋ, ಧನ ಕನಕ ಬೇಕೆಂದು ನಾ ಕೇಳೇನೋ. ಈ ಮನೆಯು ನೀನಿರುವ ಗುಡಿಯಾಗಲಿ, ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ. ಕಾಪಾಡು ಶ್ರೀ ಸತ್ಯನಾರಾಯಣ. ಮನವೆಂಬ ಮಂಟಪ ಬೆಳಕಾಗಿದೆ, ಹರಿನಾಮದ ಮಂತ್ರವೇ ತುಂಬಿದೆ. ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು, ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು. ತುಲೆ ನಮ್ಮ ಇಲ್ಲಲ್ಲ ಈ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಜೋಕುಲು ನಮ್ಮ ಕೈ ಕುಲ್ಲೋಡಿ. ಇನಿ ಮೂಲು ಸಾಮಾಜಿಕ ಸತ್ಯನಾರಾಯಣ ಪೂಜೆ ಆಯ್ನೆ. ಇಲ್ಲಲ್ಲ ಸತ್ಯನಾರಾಯಣ ಪೂಜೆ ಒಂದು ಗೆರೆಪುಲಿ. ನಮ್ಮ ಇಲ್ಲಲ್ದ ಜೋಕುಲ್ಲ, ಬಿನ್ನೆರ್ನ ಜೋಕುಲ್ಲ ಪೂಜೆದ ಕೈತಲ್ಲ ಉಳ್ಳೆರ ತೂಲೆ ಇತ್ತನ ನಮ್ಮ ಪುಣ್ಯ. ಕೆಲವಿಲ್ಲಲು ಉಳ್ಳೇರು ಪೊಣ್ಣು ಜೋಕುಲು ಬೇಗ ಲಕ್ಕುಣಿ, ತುಳಸಿನ ಪುರ ದೆಪ್ಪುಣಿ, ನಡುಟು ಗುಲಾಬಿ ದೀದು, ಪೊರ್ಲುದೊಂಜಿ ಮಾಳೆ ಮಲ್ತದು ಸತ್ಯನಾರಾಯಣ ದೇವರಿಗೆ ಪಾಡುನಿ. ಐತಾತ ಪುಣ್ಯದ ಕೆಲಸ ಬೇತೆಜ್ಜಿ. ಪೇಂಟ್ ಹಿಡಿದು ಏತ ಲಕ್ಷದ ಬೂಗುಣಲೆ ಓಡಾಣ. ಆಣು ಜೋಕುಲು ಬತ್ತನಕ್ಲಿಗೆ ಮಾಲ್ಟ್ ಕೊರ್ಪುಣಿ, ಸರ್ಬತ್ತು ಕೊರ್ಪುಣಿ. ಕೆಲವಿಲ್ಲಲ್ ದಾಲಜ್ಜಿ. ಇಲ್ಲಲ್ ಸತ್ಯನಾರಾಯಣ ಪೂಜೆ ಅತ್ತೆ ಎಂಚಿನ ಪಡು ಜಯಪಡ್ದು ಮುಕ್ಕಾಲು ಇಂಚಿ ಜಾಸ್ತಿ ತೊಡೆಪುಣಿ. ಅವಳು ಬಪ್ಪಂಗಾಯ್ದ ಲೆಕ್ಕ ಪರಂದು ಪರಂದು ಮಲ್ಪುಣಿ, ಕಂಡಾಬಟ್ಟೆ ಮೇಕಪ್ ಮಲ್ತದೆ. ಸುರು ಪೂಜೆಗೆ ಭಟ್ರು ಬತ್ತೀಜೇರು. ಐಕು ದುಂಬೆ ಪೂಜೆ ಯಾವತ್ತು ನಮ್ಮ ಪುಚ್ಚೆ. ಸಪದ ಬಕ್ಸದ ಬಾದಾಮಿ. ಅರ್ಚಕರೊಂದಿಗೆ ಒಂದು ಕ್ಷಣ ಸ್ಟೇಟಸ್ ದೆತ್ತು ಪಾಡ್ರ ಶುರು. ಆರತಿಗೆ ಬತ್ತಿ ಪಾಡೋಡಾತೆ ಸ್ಟೇಟಸ್ ಬೋದಾಣು. ಅಪ್ಪೆ ಅಮ್ಮೆ ಪೂಜೆ ಕುಳ್ಳುದೇರು ಜೋಕ್ಲೆ ಗೆಡ್ಡೆ. ಅವಳು ಅರ್ಚಕರು ಪಣ್ಪೇರು, ನೂತ ಎನ್ಮ ವಿಷ್ಣುನ ಪುದರ್ ಪಣ್ಪೆ, ಆತನಗ ಸ್ವಾಹ ಪಣ್ಣಗ ಪೂ ಪಾಡ್ಲಿ. 10 ಸ್ವಾಹ ಆತಜಿ, ಪತ್ತೊಂಜಿನ ಸ್ವಾಹ ಅನಗ ಅಟಿಲ್ದ ಕೊನೆಡು ಒರ್ತಿ ಬತ್ತ ಅಪ್ಪಡ ಗೆಂಡೇರು, ದಾಸೆಮಿ ತೋಜ್ಜಿ ಓಳುಂಡು, ಮಿತ್ತ ಡಬ್ಬಿಡುಂಡು ಸ್ವಾಹ ಅಂಡಿ. ಪಿರವರ್ತಿ ಬತ್ತ ಕೆಂಡೇರು, ನೀರುಳ್ಳಿ ದೋಜ್ಜಿ, ತಿರ್ತ ಬಾಲ್ದಿಡುಂಡು ಸ್ವಾಹ ಅಂಡಿ. ಮಗಲ ಬತ್ತಗೆ ಎಂಡಲು ಬೊಳ್ಳುಳ್ಳಿ ಉಂಡು, ಬೊಳ್ಳುಳ್ಳಿ ಮಿತ್ತುಂಡು ಸ್ವಾಹ. ಗುದ್ದದ ಪಾಡ ಸ್ವಾಹ, ಈಜಿನ ಕಣ್ಣು ಪುಡವು ಸ್ವಾಹ ಉಂಡಿ. ಇತ್ತ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬತ್ತುಂಡು, ಯಾಂದಾಯ್ತ ಮಗು? ಜೋಕುಲ್ನ ಸ್ಟೇಟಸ್ ಪೋಂದುಂಡು. ಆಣ ಜೋಕುಲು ಸ್ಟೇರ್ ಕೇಸ್ದ ಮಿತ್ತುಕುಲ್ಲೊಂದು ಈ ಒಂಜಿ ಕಡಪುಡು, ಯಾನೊಂಜಿ ಕಡಪುಡು ಬೇ, ಈ ಒಂಜಿ ಕಡಪುಡು, ಯಾನೊಂಜಿ ಕಡಪುಡು ಬೇ, ಬೊಕ ಅಪ್ಪ ಅಮ್ಮನ ಒಟ್ಟಿಗೆ ಕಡಪುಡು ಕಮಲ್ ಪಾಡ್ದು. ಐಕ ಪಣ್ಪುಣಿ ನನತ ಜೋಕ್ಲೆಗ್ ಬೋಡೈನೆ ಮೂಜಿ: ಪಾಪ ಭೀತಿ, ದೈವ ಪ್ರೀತಿ, ಸಂಗನೀತಿ. ಪಾಪದ ಕೆಲಸ ಮಲ್ಪುಂಡ ಪೋಡಿಪು ಮಗ. ದೇವೆರನ್ನು ಪ್ರೀತಿಡು ನಂಬು, ಅಮ್ಮಾ ಭಗವತಿ ಇಂದಲೆಪ್ಪು, ಪೋಡಿ ಪೊಡ್ಚಿ. ಸಂಘ ನೀತಿ, ನಮ್ಮ ಮಾತೆರ್ಲ ಒಂಜೇ ಪಣ್ಪುಣ ನೀತಿ ಇದ್ರೆ ನೀನು ಮಾನವ ಜಾತಿ. ವಿಮಾನ ಮಿತ್ತು ಪೋಂದಿತ್ತು ನಿಗೆ ಸಾವಿರ ಗಟ್ಟಲೆ ಕಿಲೋಮೀಟರ್ ಪೋದಾತು. ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತುಂಡು, ಎನ್ನ ಕೈಟ್ ದಾಲಜ್ಜಿ, ಬೆಲ್ಟ್ ನಿಖಲ ನಿಖಲ ಜಾಗ್ರತೆ ಮಲ್ತೊಂಡ್ಲಿ. ವಿಮಾನಡ್ ಇಂಚಿನ ಜಾಗ್ರತೆ ಮಲ್ಪೆರಪ್ಪ? ವಿಮಾನಡ್ ಹೆಚ್ಚ ಪಂಡ ಬೆಲ್ಟ್ ಪಾಡೊಲಿ. ಬೆಲ್ಟ್ ಪೂರ ಪಟ ಪಟ ತಿಕ್ಕಾಯರು, ಬಗ್ಗದುಗುಳ್ಳದು ಪರಕೆ ಅಂಡ್ರೆ ಶುರು ಮಲ್ತೇವೆ. ಕೆಲವದ ಪೂತ ಪೂಜೆ వంಡೇರು, ಕೆಲವದಕ್ಲು ದುರ್ಗಾ ಪೂಜೆ వంಡೇರು, ಕೆಲವದಕ್ಲು ಅಪ್ಪದ ಪ್ರಸಾದ వంಡೇರು, ಕೆಲವದಕ್ಲು ರಂಗ ಪೂಜೆ వంಡೇರು. ಸಯ್ಯರ ರೆಡಿ ಆಯ್ನಕ್ಲು ಕುಂಕುಮಾರ್ಚನೆ ಮಾತ್ರ వంಡೇರು. ಪೋಡಂಚಿ 10 ರೂಪಾಯಿ ಡಾಪುಂಡು ರಸೀದಿ, ಮಿತ್ತಾಂಡದಾನೆ ತೀರ್ಥಾಂಡದಾನೆ. ಒರ್ತಿ ಪೊಣ್ಣು ಕೆಬಿಕ್ ಪದ್ಯ ಇದು, ನೀನೇ ನೀನೇ ನನಗೆಲ್ಲ ನೀನೇ ಒಣಂದುಲ್ಲ. ಅಲ್ಲಿಗೆ ಮೆಕ್ಲು వంಡೇರು, ಎಂಕ್ಲ ಪಡಕೆ ಪೋಂದುಂಡು ಮುಳು ಪೋಡ್ತಿರ್ದು. ನೀನೇ ನಿನ್ನ ಅಮ್ಮೆ ಏರು ನೀನೇ ಅಲ್ಲ ಬಂಡಲಿಗೆ, ಎನ್ನ ಅಮ್ಮೆನೇ ನೀನೇ, ಎನ್ನಮ್ಮೆ ಪೈಲಟ್ ಅರೆ ಗೊತ್ತುಂಡು. ಪಿರವಡು ಏರು ಸಾಯ್ತಾರಲ್ಲ ಅವು ಎನ್ನ ಮಗಲೊರ್ತಿಳ್ಳ ಲಾಲ್ ಸಯ್ಯರ ವಲ್ಲಿಂದು ಕರೆಕ್ಟ್ ಜಾಕೆಡ್ ವಿಮಾನ ಜಾಪಡ ಬೇರೆ ಎಂಕು ವಿಶ್ವಾಸ ಉಂಡೊಂದು. ಅಂಚ ಪತ್ತನೋಡು ಭಗವತಿ ಅಪ್ಪೇನೆ. ಸೋಲು ಕೊರುಂಡಲ ಒಂದೊಂದರ ಅಪ್ಪೆ ಕೈ ಒಂಜಿ ಬಗೆ ಬುಡಡ. ಐಕ್ಯ ಪಣ್ಪುಣೆ ನಮ್ಮ ದೇವರೇ ಕೊರ್ರದಾಲಜಿ. ಈರೇ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾ ಕಾಣಿಕೆನೆ ಯಾನ ಪತ್ತೊಂದು. ಭಕ್ತಿದ ಕಾಣಿಕೆ ಮಾತ್ರ ಕೊರಿಯರ ಸಾಧ್ಯ. ಐಕ್ಯ ಪಣ್ಪುಣೆ, ಹುಟ್ಟುವಾಗ ತಾಯಿಯ ಮಡಿಲು, ಹೋದ ಮೇಲೆ ನಾಲ್ಕು ಜನರ ಹೆಗಲು. ಜೀವಡಿ ಪುಣಗತ್ತನಮ್ಮ, ನೀರು ಬತ್ತಜಿಂದ ಪಂಚಾಯತ್ ಅಧ್ಯಕ್ಷರಿಗೆ ಫೋನ್ ಮಲ್ಪುಣಿ, ರೋಡ್ ಸರಿಜಿಂದ ಎಮ್ ಎಲ್ ಎಗೆ ಫೋನ್ ಮಲ್ಪುಣಿ. ತುಕ ಭೂಮಿ ಬುಡ್ದು ಮಿತ್ತು ಬಾಡ್, ವಿಮಾನ ಹಾಳಾಂಡ ಸನ್ಮಾನ್ಯ ಶಾಸಕರೇ, ಈರ್ನ ಏರಿಯಾಡು ವಿಮಾನ ಹಾಳಾತಂಡು, ಈರೇ ಹೊಣೆ. ಸನ್ಮಾನ್ಯ ಸಂಸದರೇ, ಈರ್ನ ಕ್ಷೇತ್ರಡು ವಿಮಾನ ಲ್ಯಾಂಡ್ ಆಯ್ನಿ, ಈರೇ ಹೊಣೆ. ಪಣ್ಪನ ಅಪ್ಪಗ ನಂಕ ಬೋಡೈನೆ ಕುಟುಂಬದ ದೈವ ದೇವೆರ್ಲ, ಸೀಮೆದ ದೈವ ದೇವೆರ್ಲ. ಐಕ್ಯಗಾಣಿಗ ಸಮುದಾಯದ ಪೂರ ಜೋಕ್ಲೆ ಗೊತ್ತಿಪೊಡು, ನಮ್ಮ ಕುಟುಂಬದ ದೈವ ದೇವರನ್ನು ಬುಡಿಯರ ಬಲ್ಲಿ, ನಮ್ಮ ಸೀಮೆದ ದೈವ ದೇವರನ್ನು ಬುಡಿಯರ ಬಲ್ಲಿ. ಬೀಚ್ ಇಡ್ಬೋದು ಎತ್ತು ಗಂಟೆ ಮೀಂಡಲ ಬಾಜಲಾಣಗ ಕೊಣೈನ ನೀರ್ದ ಬಾಟ್ಲಿದ ಅಡಿಗೆ ಬರಡತ್ತಂದೆ ಬೀಚಿದ ನೀರನ್ನು ಪರಿಯರ ಪೂಜಿ ಬಂದುಲೆ. ನಮ್ಮ ಜೋಕ್ಲೆಗೆ ಪನಡು, ಮೂಲ ಬುಡ್ದು ಪೋಡ್ಚಿ ಮಗ. ನಿನ್ನ ಸಮುದಾಯದ ಬಗ್ಗೆ ನಿಕ್ಕೆ ಗೌರವ ಹೋಗು, ನಿನ್ನ ಹಿರಿಯಕಲ ಬಗ್ಗೆ ನಿಕ್ಕೆ ಗೌರವ ಹೋಗು. ಐಕೋಸ್ಕರ ಪಣಪಣಿ, ಹುಟ್ಟುವಾಗ ತಾಯಿಯ ಮಡಿಲು, ಸತ್ತ ಮೇಲೆ ನಾಲ್ಕು ಜನರ ಹೆಗಲು. ಎಲ್ಲಂಜಿ ಪೋಯರಂಡು ಮಿತ್ತು ಮಿತ್ತು ಪೋನಾಗ ಮಗಳು ಬರುವಳು ಮನೆಯವರೆಗೆ, ಮಗಳು ಇಲ್ಲಲೇ ಬುಳ್ತೊಂದಿಪ್ಪು ಒಳಗೆ. ಬಂಧುಗಳು ಬೀದಿವರೆಗೆ, ಮಗನು ಮಸಣದವರೆಗೆ, ಕಡೆಗೆ ನೀನು ಒಂಟಿ ಚಿತೆಗೆ. ಚಟ್ಟಗು ಜಪ್ಡಾದು ಸೂಗೊರ್ನಾಗ ಮಿತ್ತು ಪೋಣಗ ಪುಗೆ ಮಾತ್ರ ಪೋಪುಣೆತ್ತಂದೆ ಆಧಾರ್ ಕಾರ್ಡ್, ಎಟಿಎಂ ಕಾರ್ಡ್, ಜಾತಿ ಸರ್ಟಿಫಿಕೇಟ್, ಮಾರ್ಕ್ ಸರ್ಟಿಫಿಕೇಟ್, ಬಾಯ್ ಫ್ರೆಂಡ್ನ ಫೋನ್ ನಂಬರ್, ಗರ್ಲ್ ಫ್ರೆಂಡ್ನ ಫೋನ್ ನಂಬರ್, ಮದ್ಮೆದ ಆಲ್ಬಮ್ ಪೋಪುಣ ಮಿತ್ತುವರಿಲೆತ್ತದ. ವಿಚಾರಣೆ ಮಲ್ಪುಣಗ ರಡ್ಡು ಪ್ರಶ್ನೆಗೆ ಎಣ್ಣೆಗೆ: ಎಂತ ಕೊಟ್ಟು ಬಂದಿದ್ದು, ಎಂತ ಬಿಟ್ಟು ಬಂದಿದ್ದು? ನಿನ್ನ ನರಮಣಿ ಅದು ಕಡಪುಡ್ದಿತ್ತೆ ಆತ. ವಾ ಸಮಾಜಡು ಜನ್ಮ ಕೊರಡುಂದು ದೇವರ ನಿರ್ಧಾರ ಮಲ್ಪುಣಿ. ನಮ್ಮ ಎಲ್ಲ ಅರ್ಜಿ ಪಾಡ್ದು ಬಿಟ್ಟದನೆ ಅತ್ತು. ನಿಕ್ಕ ಗಾಣಿದಿಕ್ಕ ಸಮುದಾಯ ಒಂಜಿ ಎಡ್ಡೆ ಜನ್ಮ ಕೊರದಿತ್ತೆ ಮಗ. ಎಡ್ಡೆ ಬೇಲೆ ಮಲ್ತು ಬತ್ತ, ಬಾಲ್ಯೋಡು ಎಡ್ಡೆ ಕಲೆ ಉಂಡ, ಜವನಾಟಿಕೆಯನ್ನು ಬದುಕು ಕಟ್ಟೊಂಡ. ಅಪ್ಪೆ ಅಮ್ಮನ ಪೊರ್ಲುಡೆ ತೂವೊಂಡ ಮದ್ನಾಯ ಪೆಟ್ಟಿಗೆ ಬೊಡೆದಿನ ಪಿರಾವಡೆ ಪೋಯ್ಜ ಅಪ್ಪೆ ಮಗಲ ವ್ಯವಸ್ಥೆ ಮಲ್ತ ಮರ್ಮಲಾದ ಪೋದು ಮಾಮಿ ಸಮ್ಮಲನ ಪಿದಾಯಿ ಪಾಡ್ಜ ಪೊರ್ಲುಡೆ ತೂವೊಂಡ ನಿಕ್ಕ ನನೊಂಜಿ ಜನ್ಮ ಉಂಡುಂದಾಂಡ ಎಡ್ಡ ಕುಟುಂಬೊಡೆಯನ್ನು ಜನ್ಮ ಕೊರ್ಪೆ ಅಂದು ಕೊರಡಾತೆ ಅತ್ತಂದೆ ಲಗಡಿದೆ ಎತ್ತ ಮಗ ಪ್ರೈಮರಿ ಡೇ ಅಮ್ಮೆರೆಗೆ ಪೆದಂಬು ಆತೇರಿಯ ಸ್ಲೇಟ್ ಮುಸುಂಟುಗು ದಕ್ಕದು ಕೂಲಿ ದೆತ್ತ ಯವನಾಟಿಗೆಡು ಒಡ್ಚಾಂದನ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಅಂದ್ ಲಗಡಿ ಬೋಯ ಮದ್ಮೆ ನಡೆದಕ್ಕ ಬೊಡೆದಿ ಬಣ್ಲೆಕ್ಕ ಸೀದಾ ಪೋಯ ಅತ್ತಂದೆ ಅಪ್ಪೆಮ್ಮನ ಬಿದಾಯ ಪಾಡಿಯ ಜೀವಡಿ ಪುಣಗ ಅಪ್ಪೆಮ್ಮಗ ಮಾತ್ರೆ ಕೊಣದು ಕೊರ್ರಾತ ಜಿನಿಕ್ ಸೈತ್ ನಡೆದೋಕ ಬೊಜ್ಜದಾನಿ ಎನ್ನಲೆ ಕೊಡು ಮೈಸೂರು ಪಾಕ್ ಇಪ್ಪಾಡು ಎನ್ನಲೆ ಕೊಡು ಸಾಟ್ ಇಪ್ಪಾಡು ಎನ್ನಲೆ ಕೊಡು ಮಾಲ್ಪುರಿ ಇಪ್ಪಾಡು ಅಂದ್ ದಿಂಜಾದ ಕೊರಿಯತ್ತ ಜೀವಡಿ ಪುಣಗ ಅಪ್ಪೆಮ್ಮನ ತೂತುಜ ಬೊಜ್ಜದಾನಿ ಕಕ್ಕೆಗೆ ನುಪ್ಪುದೀದು ಕಕ್ಕೆ ಬಣ್ಣಗ ಅಮ್ಮೇರು ಬತ್ತೇರಿ ಚಿಕ್ಕಪ್ಪ ಬತ್ತೇರಿ ದೊಡ್ಡಪ್ಪ ಬತ್ತೇರಿ ಮಾಮಿ ಬತ್ತೇರಿ ಕಕ್ಕೆಡ್ದು ಏನ ಅಪ್ಪೆಮ್ಮನ ಜೀವ ಪುಣಗ ತೂಯ್ಜಚ್ಚ ಕಲ್ಪ ಬೆನಿಕ್ಕ ಬಂಡದು ದರಿದ್ರ ಕುಟುಂಬಡು ದರಿದ್ರ ಜಾಗೇಡು ನಂಕ್ ಜನ್ಮ ಕೊರ್ನೆಡ್ದು ಬಕ ವಾ ಜನ್ಮಡು ಮಲ್ತನ ಪಾಪ ಅಂದ ಮತ್ ಮಂಡೆ ಬೆಚ್ಚ ಮಲ್ಪು ನೆಡ್ದು ಬಂದುಲೆ ಕೊರ್ನಂಚಿನ ಈ ಜನ್ಮಡು ಎಡ್ಡೆ ಬೇಲೆ ಮಲ್ತದು ಎಲ್ಲಂಜಿ ಆರೆಗ್ ಉತ್ತರ ಕೊರುಡತ್ತ ಆರಗೆ ಚಿತ್ರಗುಪ್ತರ್ನ ರಿಪೋರ್ಟ್ ಅತ್ತ ಚಿತ್ರಗುಪ್ತರ್ನ ಶಬ್ದ ತಿರ್ಗಾಲೆ ಗುಪ್ತ ಚಿತ್ರ ನಮ್ಮ ಮಲ್ತನ ಎಡ್ಡೆ ಹಾಳೇನು ಗುಪ್ತ ಚಿತ್ರ ನಮ್ಮ ಅಪ್ಪ ಅಮ್ಮ ಗೊತ್ತಿಜಂದ ಮೊಬೈಲ್ ಲಾಕ್ ಮಲ್ತದಿ ಒಳಿ ಕಂಡನೆ ಗೊತ್ತಿಜಂದೆ ಬೊಡೆದಿ ಏತಲ ಲಾಕ್ ಮಲ್ತದಿ ಒಳಿ ಮೊರನಿ ಲಾಕ್ ಮಲ್ತದಿ ಇದೇ ಸಮಸ್ಯೆ ಐನಿ ಕಂಡನಿ ಲಾಕ್ ಮಲ್ಪೆರ ಮರತ್ನಿ ಮೀಯರ ಬೋಯಿನಿ ಬೊಡೆದಿನ ನೀರು ದೋಸೆ ಮಲ್ಪೆರ ಬನ್ನಿ ಬೊಡೆದಿ ನೀರು ದೋಸೆ ಮಲ್ ನಾಲ್ ನೀರು ದೋಸೆ ಮೈತದ ಆತಜಿ ನೀರು ದೋಸೆ ಮೈಪುನ ಸ್ಟೈಲ್ ತೋಡು ಕೆಲವಿಲ್ಲ ಸೀಲಿಂಗ್ the ಮಿತ್ರಟ್ಟುಂಡು ತಗೊಂಡ ತೆಲ್ಪಾಯರ ಮೈಪುನ ನಾಲ್ದು ನೀರು ದೋಸೆ ಆತಜಿ ಕಂಡರನ ಮೊಬೈಲ್ಗೆ ತಾರಮಾರ ಮೆಸೇಜ್ ಬರೋದುಂಡು ಹೋಯ್ನಿ ಕಾವಲಿ ತೀರ್ತದಿದ್ದು ಮೊಬೈಲ್ ತೂಯ್ನಿ ಮೊಬೈಲ್ ಬರೋದುಂಡು 1.5 ಗಂಟೆ ಆಯಿತು ಮೆಸೇಜ್ ಮಾಡೋದು ರಿಪ್ಲೈ ಮಾಡಲ್ವ ಚಿನ್ನು ನನ್ನ ಮೇಲೆ ಕೋಪನ ಪುಟ್ಟ ಮದ್ಮೆಗೆ ದುಂಬುದ ಪ್ರೀತಿನ ಮರತ್ತು ಪೋಪನ ಚಿನ್ನು ಬೇ ಡವ್ ಸಾಬೂನು ಪಡೆದು ಮೀ ಒಂದುಲ್ಲ ಇಂಬಾಗ ಸಂಗತಿ ಗೊತ್ತು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಲಲ್ಲಲಲಾಲಾಲಾಲ ನೀನು ಎಲ್ಲಿ ಬತ್ತಿ ಬೆಟ್ಟಕ್ಕೆ ಬಡದಿ ಬಂಡಲ್ ಇಲ್ಲಿ ಇರುವೆ ಇಲ್ಲಿ ಇರುವೆ ಬಣ್ಣಗಣೆ ಬೇಗ ಶುರು ಆತಂಡ ಇಟ್ಟು ಸುಮಾರು ಬಚ್ಚಂಗ ಇದು ಬೊಕ್ಕ ಒಂಜಿ ಹಾರ್ಟ್ ಐತು ಮಲ್ಲ ಹಾರ್ಟ್ ಮಲ್ತೊಂದು ಐನು ತೂದೆ ಎಂಬಾಗ ಮುಳ್ಳು ಬ್ಲಾಕ್ ಆಯರ ಶುರು ದುವೇ ಪದ್ಯನ ತಿರ್ಗ ಅದಕ್ಕೆ ಎಂಡಲ್ ಅಲೆಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚ್ಚಂಗಾಯಿ ಕಡ ಪುಣ್ಣ ಪೊಣ್ಣು ಏರಿಯ ಉತ್ತರ ಕೊರ್ರ ಗೊತ್ತಿಜ್ಜಿ ಸೀದಾ ತುತ್ತನ ವೈರಸಡೆ ಪೋಯಿನ ಇಲ್ಲ ಬುಗ್ಗುವೆಲಕ್ಕೆ ಬುಡು ಬೊಕ ನಮ್ಮ ವಣಪ ದೇವಿಯರ ಕಾಪೋಡು ದೇವಿಯರ ಕಾಪು ಕಲಿತುಕೊಳ್ಳುವುದಕ್ಕಾಗಿರಲಿ ಕಳೆದುಕೊಳ್ಳುವುದಕ್ಕಾಗಿ ಅಲ್ಲ ಇದೇನು ಸುರುಕು ಮೊಬೈಲ್ ಕೊರ್ನಗಣೆ ಜೋಕಲ್ಡ ಮನು ಕಲಿತುಕೊಳ್ಳುವುದಕ್ಕಾಗಿರ್ಬೇಕು ಹೊರತು ಕಳೆದುಕೊಳ್ಳುವುದಕ್ಕಾಗಿ ಅಲ್ಲ. ಐಕ್ಯ ಪುಣೆ ಬಂದುಲೆ ದೇವರನ್ನ ಇಲ್ಲಡೆ ಬೈದ ಎಲ್ಲಂಜಿ ಪೋಯರ ಉಂಡು ಇಪ್ಪುನಾಥ ದಿನ ಬಾಲ್ಯನ ಯೌವನನ ಗೃಹಸ್ಥಾಶ್ರಮನ ಪ್ರಾಯ ಬೊಕ್ಕ ಎಡ್ಡೆ ಬೇಲೆ ಮಲ್ತದು ನಮ್ಮ ಎಲ್ಲಂಜಿ ಅರೆಗೂತ್ತರ ಗೊರ್ರ ಆಪಿರಕ ಜೀವನ ಮಲ್ಪೊಡುನಾಂಡ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊರ್ಲೆ ದೇವರನ್ನ ಇಲ್ಲಡೆ ಬೈದ ದೇವರನ್ನ ಇಲ್ಲಡೆ ಪೋನಗ ಐಕ್ಯ ಸರಿಯಾದ ಜೀವನದೆಪ್ಪುಗ. ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ಜೀವಿಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ ದೇವರ ಮನೆಯಿದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಇನ್ನೂ ಇರುವೆನು ನಾ ಬಿಡಲಾರೆನು, ಇನ್ನೂ ಇರುವೆನು ನಾ ಬಿಡಲಾರೆನು ಎಂದರೆ ನಡೆಯದು ಈ ಪ್ರತೀಕಾರ, ಎಂದರೆ ನಡೆಯದು ಈ ಪ್ರತೀಕಾರ. ಬಿಡಿಸುವ ನಿರಿಸುವುದು, ಬಿಡಿಸುವ ನಿರಿಸುವುದು ಅವನಧಿಕಾರ. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ಈಗಲೇ ಬಿಡುವೆನೆ ಬಿಡಬೇಕಷ್ಟೇ, ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ಈಗಲೇ ಬಿಡುವೆನೆ ಬಿಡಬೇಕಷ್ಟೇ, ನಾವಾಗಿಯೇ ಸಹ ಬಿಡಬಹುದಷ್ಟೇ. ನಾನೇ ಹುಟ್ಟಿಸಿದೆ, ನಾನೇ ಕಟ್ಟಿಸಿದೆ, ನಾನೇ ಹುಟ್ಟಿಸಿದೆ, ನಾನೇ ಕಟ್ಟಿಸಿದೆ ಎನ್ನುವುದೆಲ್ಲ ಜಂಬದ ಸೊಲ್ಲು, ಎನ್ನುವುದೆಲ್ಲ ಜಂಬದ ಸೊಲ್ಲು. ಅಂತ್ಯಕ್ಕೆ ತೋರುವುದು, ಅಂತ್ಯಕ್ಕೆ ತೋರುವುದು ಈ ನುಡಿ ಟೊಳ್ಳು. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ, ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ. ಇಷ್ಟನು ಕೊಟ್ಟಿರುವುದು ಆತನ ಕರುಣೆ, ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ. ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು, ಹಿಡಿದರೆ ಒಳಿತು ಬಾಡಿಗೆ ಸಲ್ಲಿತು. ಈ ನಮ್ಮಿರುವು ದೇವರ ಆಸ್ತಿ, ಈ ನಮ್ಮಿರುವು ದೇವರ ಆಸ್ತಿ. ಈ ಜಗವೆಲ್ಲ, ಈ ಜಗವೆಲ್ಲ ದೇವರ ವಸತಿ. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ಬಾಡಿಗೆದಾರರು ನಾವುಗಳೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ. ಇಷ್ಟೇ ದಿವಸ ಇಷ್ಟೇ ವರುಷ, ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟು ಕರಾರು, ಇರಬೇಕೆನ್ನುವ ಕಟ್ಟು ಕರಾರು. ಏನಿವುದೇನೋ ಏನಿವುದೇನೋ ಅರಿತವರಾರು. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆಯಿದು, ದೇವರ ಮನೆಯಿದು, ದೇವರ ಮನೆಯಿದು ಈ ಜಗವೆಲ್ಲ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂತುಲೆ ಐಕಿಪ್ಪುಣ ಏಪುಣೆ. ಶಿಶುರು ವೇತಿ ಪಶುರು ವೇತಿ ವೇತಿರಿಗಾನ ರಸಂಪಣಿ. ಬಂಜಿದಲೈ ಬಾಲೆ ಮಲ್ಲಾವಂದಿ ಪುಣಗನೆ ಮೂಜಿ ತಿಂಗೊಲುಡ್ದು ಬೊಕ್ಕ ಅಪ್ಪೆ ಸಂಸ್ಕಾರ ಕೊರ್ರೆ ಸ್ಟಾರ್ಟ್ ಮಲ್ಪೊಡು ಪಣ್ಪುಣ ಇತ್ತ ಎಡ್ಲೆ ಉದ್ದೇಶವು ಪಂಡ ಎಡ್ಡೆ ಶಬ್ದ ಕೆನ್ಪಾಲೆಂದು. ಫಿಸಿಕ್ಸ್, ಕೆಮಿಸ್ಟ್ರಿ, ಬಯಾಲಜಿ ಎಂಚ ಉಂಡ, ನಮ್ಮ ಹಿರಿಯಕಲ್ ಬಣ್ಣ ಸಂಸ್ಕಾರದ ಸಾಧ್ಯವು ಶಬ್ದ, ಸ್ಪರ್ಶ, ರೂಪ, ರಸಗಂಧ. ಸುರೂಕೆಡ್ಡೆ ಶಬ್ದ ಕೆನ್ಪಾಲೆ ಅಂದ. ದುದಾಲಜ್ಜಿ ಅಂಗನವಾಡಿದ ಜೋಕುಲು ಸಮೇತ ನನ್ನೇ ನೋಡ್ತಾಳೆ, ಬಿದ್ದೆ ಬೀಳ್ತಾಳೆ, ಕದ್ದು ನೋಡ್ತಾಳೆ. ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಕೋರುವೆ ಚೆಲುವೆ. ಬಿದ್ದೆ ಬಿದ್ದೆ ಬಾತ್ರೂಮಲ್ಲಿ ಲವ್ವಲ್ಲಿ ಬಿದ್ದೆ. ಈ ಲವ್ ನಿನ್ನನ್ನು ಬಿಟ್ಟು ನನಗೆ ಬಿಡ್ಲಿಕ್ಕೆ ಆಗೋದಿಲ್ಲ. ಈ ಟಚ್ಚಲ್ಲಿ ಏನೋ ಇದೆ, ನನಗೆ ಒಬ್ಬ ಗೆಳೆಯ ಬೇಕೆಂದು ಮಲ್ಲಾಪುಣ ಬಾಲೆಗೆ ನಮ್ಮ ಬುಲ್ಪುಗು ಕೇಣುವಪ್ಪ ಒಂದು ಬತ್ತಂದಂಡ. ಶಬ್ದ ಮಾಲಿನ್ಯ ಪಂಡ ಹಾರ್ನದ ಶಬ್ದ ಮಾತ್ರನ, ಬೋರ್ವೆಲ್ದ ಶಬ್ದ ಮಾತ್ರನ, ಅತ್ತಂದಾಂಡ ನೆತ್ತ ಟೈಲ್ಸ್ ಕಟ್ಟ ಮಲ್ಪುಣ ಶಬ್ದ ಮಾತ್ರ ಅತ್ತು. ಬೊಲ್ಪುಗು ಲಕ್ಕದು ವಾ ಇಲ್ಲಲ್ಲ ಎಲ್ಲೆ ಜೋಕುಲುಲ್ಲೆರ ಮಾತೆರ್ಲ ಸೇರ್ದು ಲಲಿತಾ ಸಹಸ್ರನಾಮ, ವಿಷ್ಣು ಸಹಸ್ರನಾಮ, ಎಡ್ಡೆಡ್ಡೆ ಕನಕದಾಸರನ ದಾಸರ ಕೀರ್ತನೆ ಪುರ ಪಾಡ್ಲೆ ವಂಡಿ. ಬೊಲ್ಪು ಲಕ್ಕದ ಐನು ಕೇನಾಡು ಜೋಕುಲು ಕೇಂಡದು ಕೇಂಡದೆ ಮಲ್ಲಾಪುಣೆ. ಎಂಗಲ್ ಎಲ್ಲಿ ಅಪ್ಪಣ ಕೊಂಚ ರೇಡಿಯೋ ಆನ್ ಮಲ್ಪಾಡು ಸೈಯೋಡು. ಒಡಿಮಗ ಒಡಿಮಗ ಈ ಕಡಪೋಡು, ಎಂಕೊಂಜಿ ಪೊಣ್ಣು ದಿಕ್ಕೋಡು, ನೀನನ್ನು ಬಿಟ್ಟು ಇರ್ಲಿಕ್ಕಾಗೋದಿಲ್ಲ, ಲೋ ಅಪ್ಪ ಲೂಸ, ಅಮ್ಮ ಲೂಸ ಕೇಣೊಂದಿತ್ತಾನ ನಮ್ಮ. ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ? ಮರಳುಗಾಡಿನಲ್ಲಿ ಸುಮ್ಮನೇಕೆ ಅಲೆಯುವೆ? ಅವನ ನಿಯಮ ಮೀರಿ ಇಲ್ಲಿ ಏನು ಸಾಗದು. ನಾವು ನೆನೆಸಿದಂತೆ ಬಾಳಲೇನು ನಡೆಯದು. ವಿಷಾದವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ. ಹುಟ್ಟು ಸಾವು ಬಾಳಿನಲ್ಲಿ ಎರಡು ಕೊನೆಗಳು, ಬಯಸಿದಾಗ ಕಾಣದಿರುವ ಎರಡು ಮುಖಗಳು. ಹರುಷ ಒಂದೇ ಯಾರಿಗುಂಟು ಹೇಳು ಜಗದಲ್ಲಿ? ಹೂವು ಮುಳ್ಳು ಎರಡು ಉಂಟು ಬಾಳಲತೆಯಲಿ. ನಿರಾಸೆಯೇತಕೆ, ದುರಾಸೆಯೇತಕೆ? ಅದೇನೆ ಬಂದರೂ ಅವನ ಕಾಣಿಕೆ. ತುಕ ಅವರ ಸಯ್ಯಾಡು ಅವರ ಡಿಪ್ರೆಷನ್ಗೆ ಪೋಯಿ ಏನು ಸೂಸೈಡ್ ಮಲ್ತೊಂಡ್ಬೆ. ಈತ 5 ವರ್ಷ, 6 ವರ್ಷ, 7 ವರ್ಷದ ಜೋಕು. ಮೂರನೇವರು ಸೂಸೈಡ್ ಮಲ್ತಿ, 7ನೇ ಕ್ಲಾಸ್ದ ಹುಡುಗಿ. ಬರೀ ನೆಂಚಿನ ಅಮ್ಮ, ನಾನು ಚಿಪ್ಸ್ ಕದ್ದಿಲ್ಲ. ಚಿಪ್ಸ್ ದೆತ್ತನ ಮಗ ಅಂದ ಅಪ್ಪಗೆ ಕೇಳಾತಲ ಸ್ವಾತಂತ್ರ್ಯಜ್ಜಿ. ನೆಕ್ ಪೂರ ಕಾರಣ ಜೋಕ್ಲೆಗ್ ಬೊಡತ ಬೊಡ್ಚಾಂದನ ಮ್ಯೂಸಿಕ್ ಬೂರೊಂದುಂಡು. ಜೋಕ್ಲೆಗ್ ಮ್ಯೂಸಿಕ್ ಬೂರೊಂದುಂಡು ಅಂದಾಂಡ ಕಾರಣ ಇದು ಪಂಡ ಟ್ಯಾಂಕ್ ಹಿಡಿತಿನ ನೀರತ್ತ ಟ್ಯಾಪ್ಡ್ ಬರ್ಪುಂಡು. 18 ವರ್ಷ ಒಂದೇ ಓಟು ಪಾಡ್ರ ಅಜ್ಜಿಗೆ, 18 ವರ್ಷ ಒಂದೇ ಲೈಸೆನ್ಸ್ ತಿಕ್ಕುಜಿಗೆ, ಏತು ವರ್ಷ ಮುಟ್ಟ ಮೊಬೈಲ್ ಕೊರಡು, ಏತು ವರ್ಷ ಮುಟ್ಟ ಜೋಕುಲ್ನೊಟ್ಟಿಗೆ ಕುಳ್ಳೊಂದು ಟಿವಿ ದೂನಾಗ ಒಯ್ನು ತೂವೊಡುಂದು. ಜನನಿ ತಾನೇ ಮೊದಲ ಗುರು. ಅಪ್ಪೆಲ್ಲು ಡಿಸೈಡ್ ಮಲ್ ಮಂಗೆ ಅಲ್ಪಲಕ್ಕೈತಿ. ಮೊರಣಿ ಅಪ್ಪೆ ಮನೊಟ್ಟಿಗೆ ಒರಿ ಹುಡುಗಿ ಕುಳ್ಳೊಂದು ಟಿವಿ ಒಂದುಲ್ಲೆ. ಒಂಜಿ ಚಾನಲ್ಡ್ ಕಮ್ಮಿ ಕುಂಟು ಪಾಡ್ದು ನಲಿತೊಂದುಲ್ಲೆ. ಆಯ್ಕೆಂಡೆ ಅಪ್ಪ ಅಪ್ಪ ಅಕಲ್ದಾಯ ಕಮ್ಮಿ ಕುಂಟು ಪಾಡ್ದು. ಮುರಣಿ ಬೊಳ್ಳವತ್ತನ ತಮಗ ಜರಿದ್ರು ಕುಂಟು ಪೂರ ಬೊಳ್ಳೋಗು ಬೋತು. ಬಡವೆರಕ್ಲಿ ಪರಿಹಾರ ತಿಕ್ಕತಿಜಿ ತೋಜುಂಡು. ಅಂಚ ತಿಕ್ಕನ ಕುಂಟುನು ಪಾಡ್ದು ನಲಿಪುಣೆ ಅಂಡಿ. ಚಾನಲ್ ಚೇಂಜ್ ಮಲ್ಪನಕ ಹುಡುಗಿ ಅನ್ಪುಗೆ ಉಂತುಲೆ ಉಂತುಲೆಪ್ಪ, ಚೇಂಜ್ ಮಲ್ಪೊಡ್ಜಿ, ಕುಂಟು ತಿಕ್ಕಾದ ನಕಲ್ವಿ ನಿಪ್ಪೇರ್ಲ ಯಾರು. ಸುಲ್ಲಪಡ್ ಮಂಗೆ ಮಲ್ಪುಣ ಕಾಲ ಅಜ್ಜಿ. ಐಕ್ ಪಣ್ಪುಣಿ ನಮ್ಮ ಇಲ್ಲಾಲು ಒಂಜಿ ಇನಿ ತುಲೆ ವಿಚ್ಛೇದನ ಕೇಸಲು ಜಾಸ್ತಿ ಒಂದುಂಡು. ದಯೆ ಮನಸ್ಸುಡು ಮೂಡಿನ ಪ್ರೀತಿ ಹೃದಯಗೆ ಜತ್ತೊಂದು ಇಜ್ಜಿ. ಮನಸ್ಸುಡು ಮೂಡಿನ ಪ್ರೀತಿ ಮತ್ ಮನಸ್ಸುಡೆ ಸೈತ ಒಂದು. ಎಂಗೇಜ್ಮೆಂಟ್ ಆದ ಮದ್ಮೆ ಆಪಣಕ್ಕೆ ತುಂಬ ಫೋನ್ ದಿಯಾರ ಉಡುಪಣ ನಮ್ಮ. ಪಾತೆರ್ ಬೇಬಿ, ಪಾತೆರ್ ಚಿನ್ನು, ಪಾತೆರ್ ಬಂಗಾರು, ಯಾನ ಬೈಕ್ನ ಸೈಡ್ ಉಂತಾದೆ ಪಾತೆರು, ವಿಠಲ್ ನಾಯ್ಕೆ ಬಗ್ಲಾಡು ಈ ಪಾತೆರು, ನೀನು ಎಂಚಲಿತ್ತಂಡ ಇಷ್ಟ ಅಪ್ಪುವ ಚಿನ್ನುವ ಪುಟ್ಟನ. ಜೋರು ಜೋರು ಪಾತೆರಾಂಡು ಪಾತೆರಾಂಡು ಭಯಂಕರ ಪ್ರೀತಿ ಆಂಡು. ಆಳ್ ಪಂಡಲ್ ಯಾನ್ ಆಪುಂಡ ಆಯನಿ ಇಂಬಿಯಲ ಪಂಡೆ ಎಂಕ್ ಬುಡ್ದಿಪ್ಪೆರ ಆಪು ಜುಂಜಿನ ಮಣದ ಸೋಂಕು. ರಡ್ಡು ಜನಕ್ಕೆ ಮದ್ಮೆ ಆಲ್ತೀರಿ. ಮದ್ಮೆ ಆಲ್ತ 2 ವರ್ಷ ನಡೆದಕ್ಕ ಬೊಡಿದಿ ಮೊಟ್ಟಿಗಾಲಡ್ದು ಬುಡುಮ್ಮ ಬೂರ್ಯ ಆಯನ್ಲೆ ತೊಂಪೋಯರು ಆದ ಆದರ್ಶ ಆಸ್ಪತ್ರೆ. ಡಾಕ್ಟರ್ ಬಂಡೇರಿಗೆ ಬಿಮ್ಮ ಪುಡಾದಂಡು ಪೊಳ್ಳೋಡು. ಕಂಡನಿ ಪನ್ಪುಣೆಗೆ ರಡ್ಡೆನ್ಲ ಸೇರ್ಸಾದ ಪೊಳ್ಳುಲಿ ಆಣಮಣೆ ಬಗಲ್ ಬಾಲ್ ಇಲ್ಲ ಅಲ್ಲ. ಅಪ್ಪಾಗ ಈ ಸುರುಕ್ಕು ಮಾರ್ಗದವರಿಟ್ಟು ಅಂತ ಅದು ಬೇಬಿ ಬೇಬಿ ಮಲ್ತ ನಿಂತಿನ ಸಾಬುಣ. ಇನಿ ನಮ್ಮ ಇಲ್ಲಲೊಂಜಿ ಪೊಣ್ಣು ಬಾಲೆ ಮಲ್ಲ ಒಂದುಂಡುಂದಾಂಡ ಎಲ್ಲ ಖಂಡನೆ ಇಲ್ಲಲ ಪೋದು ಮಾಮಿ ಸಮ್ಮಲಕ್ಕೆ ಇಂಚ ಗೌರವ ಕೊರ್ದು ಪೊರ್ಲುಡೆ ಬದುಕೋಡು ಬಣಪುಣಂಚಿನ ಗೃಹಿಣಿ ಅಪ್ಪುಣ ಲಕ್ಷಣಲ ಅಪ್ಪೆ ಅಮ್ಮಲು ಜೋಕ್ಲೆಗೆ ಕಲ್ಪಾಯಿರಂದಾಂಡ ಮಾತ್ರ ಬರುವತ್ತಂದೆ ಬಂದುಲೆ ಇಜ್ಜಿಂದಾಂಡ ದುಲೆ. ಇನಿ ದಾನೆ ಆತನ ಮನಸ್ಸು ಮೂಡ್ನ ಪ್ರೀತಿ ಹೃದಯಗೆ ಜತ್ತೊಂದಿ. ಮದ್ಮೆಗೆ ಏತು ಜನ ಸೇರ್ದಿರು, ಪ್ರೀ ವೆಡ್ಡಿಂಗ್ ಶೂಟ್ ಎಂಚೆತ್ತಂದು ಏತ್ ನಮ್ಮ ಆನಿ ಮಂಟಪ ಉಳ್ಳುದು ಮಂಟಪ ಪಡಿತನಾಗ ಆನಿ 3 ಗಂಟೆ ಉಂಟಲ್ಲ ಒಣಸು ಗುರ್ಲೆ ಉಡುಬುಜೀರು. ಫೋಟೋಗ್ರಾಫರ್ನಕ್ಲ ಅನಿಯ ಬುದ್ಧಿ ಪನ್ಪೇರು ಮದ್ಮೆದಾನಿಯೇ ಎಂಚಿನ ಕೈತಡೆ ಬಲೆ ಕೈತಡೆ ಬಲೆ ಕೈತಡೆ ಬಲೆ ಎಂದು ತುಕ ಅಕಲರ ದೂರ ಅಂತಲೇ ದೂರ ಅಂತಲೇ ವನಡಿಗೆ ಸಂಸಾರಡು ಕೈತಡೆ ಬಲೆ. ಇನ್ನಿದಾನೆ ಆತನ ಮದ್ಮೆ ಪಣ್ಪುಣ ಫೇಸ್ಬುಕ್ ಫೇಸ್ಬುಕ್ ಬ್ಯಾಂಕ್ದ ಪಾಸ್ಬುಕ್ ಪಾಸ್ಬುಕ್ ಗುರು ಹಿರಿಯರಿಜ್ ಮದ್ಮೆಯನ ಸುರುಕು ಮಾತಿರ್ಲ ಬಡಿ ದಿನಕುಲ್ಲಾದ ಪೋದು ಉಂತ ಉಣ್ಣೆ ಫ್ಲವರ್ ಮಾರ್ಕೆಟ್ ದವಳಿ ಜಾಜಿ ದೆತ್ತುನು ಮಲ್ಲಿಗೆ ದೆತ್ತುನು ಅಟ್ಟಿ ದೆತ್ತುನು ಚೆಂಡು ದೆತ್ತುನು ಗುಲಾಬಿ ದೆತ್ತುನು ಸೇವಂತಿಗೆ ದೆತ್ತುನು 4 ವರ್ಷ ಕರಿಯಾಡಿ ಏರೇರ್ನ ಬೇಳಿದ ದಾಸಣ ಇಂಚ ದೆತ್ತು ದೀಪುಣಿ ಸೀದಾ ಪೋಪುಣಿ. ಫಸ್ಟ್ಗೆ ಮಾಮಿಲ್ಲಡೆ ಪೋಣಗಡೆ ಪಾಪ್ಯುಲರ್ದ ಸ್ವೀಟ್ ಇಲ್ಲ ಅಂಜಲ್ಲ ಮಾಂಜಿಲ್ಲ. 2 ವರ್ಷ ಕರಿಯಾಡ 5 ವರ್ಷದ 5 ರೂಪಾಯಿದ ಬೆರಕೆ ಮೀನ್ಲ ಬೋಟಿಲ್ಲ ಪೂಜೆ. ಮನಸ್ಸುಡು ಮೂಡಿನ ಪ್ರೀತಿ ಹೃದಯಕ್ಕೆ ಜಪ್ಪುಣವು ದಾಂಪತ್ಯ. ಕೆಲವಿಲ್ಲ ಪಾಪ ಜೋಕುಲು ಮಾರ್ಕೆಟ್ ಕಮ್ಮಿ ಕ್ಲೀನ್ ದಿವಣ್ ಬೇರೆ ಇಲ್ಲಿ ಗೊತ್ತುಂಡ ಡ್ರೆಸ್ ಪೂರ ಆತ ಕ್ಲೀನ್ ದಿವಣ್ ಬೇರೆ. ಅಪ್ಪಮ್ಮ ಗುಸಾರಿ ಜಿನ ಒಂಜಿ ನುಪ್ಪು ಕಾಜು ಮಲ್ಪರೆ ಗೊತ್ತುಂಡು, ಒಂಜಿ ಸಾಂಬಾರು ಮಲ್ಪರೆ ಗೊತ್ತುಂಡು, ಬತ್ತನ ಬಿನ್ನೇರೆ ಒಂಜಿ ಎಂಚ ಬಾಜೆಲು ಕೊರಡು ಗೊತ್ತುಂಡು. ಅಂಚಿನ ಕ್ಲೈ ನಮ್ಮ ನೇರ್ಪುಣಿ ಇಂದೇನೆ ಅಲ್ಪು ಈ ಕಲ್ಪೊಡ್ಚಿ ಇಂಚನೆ ಅಲ್ಪು ಈ ಕಲ್ಪೊಡ್ಚಿ ನನ್ನ ಎಂಚಿನ ಕಲ್ಪೊಡು ಧೈರ್ಯ ಮಲ್ತ ಮದ್ಮೆ ಮಲ್ತ ಕೊರ್ದು ಗಂಡನೆಲ್ಲ 4 ದಿನ ಜೀವನದೆತ್ತದು ಮಾಮಿ ಸಮ್ಮಲನ ಒಂಜಿ ಪೊರ್ಲುಡೆ ತೂವನುಡು ದಾಂಡ ದಾಂಡ ಒಂಜಿ ಗೃಹಿಣಿ ಆಪುಣ ಲಕ್ಷಣ ಇಲ್ಲನ್ನು ಸ್ವಚ್ಛ ಎಂಚ ದೀವನುಡು ಪಣ್ಪುಣಂಚಿನ ಸಾಮಾನ್ಯ ಜ್ಞಾನ ನಮ್ಮ ಕೊರಂದೆ. ಕೆಲವಿಲ್ಲ ಜೋಕ್ಲಿಗೆ ಮಾರ್ಕುಂಡು ಸ್ಟಿಕ್ಕರ್ ಪೂರ ಬಾತ್ರೂಮ್ the tiles sticker ಪೂರ ಬಾತ್ರೂಮ್ the tiles hair band ದೆತ್ತುಂಡು ಪುಚ್ಚೆದ ಗಿನ್ನಿಗೆ ತಿಕ್ಕಾಂಡು ನಾಯಿದ ಗಿನ್ನಿಗೆ ತಿಕ್ಕಾಂಡು ಕ್ಯಾಪ್ಗು ಗ್ಯಾಸ್ ದಂಡೆಗು ಗುಲಾಬಿ ದೈಕ್ ಪೂರ ಹೇರ್ ಬ್ಯಾಂಡ್. ఒక ಕ್ಲಿಪ್ದ ಸಂಗತಿ ಫಂಡದ ಪ್ರಯೋಜನ ಕ್ಲಿಪ್ಪನ್ನು ದೆತ್ತದಿಂಡೆ ಸೋಪಡ್ಕೊಳ್ಳೋದು ಟಿವಿ ತೊಂಡು ಪೋಣಗ ಕ್ಲಿಪ್ ಅವಳೇ ಬಾಕಿ ಬತ್ತನ ಬಿನ್ನೆರೆಗಿಂದು ಗೊತ್ತುಂಡ ಸಂಗತಿ ಬಿನ್ನೆರು ಬತ್ತೇರು ವಾ ಸೆಕೆಯ ಬಂಡೇರು ಫ್ಯಾನ್ ಪಾಡ್ದು ಸೋಪದ ಮಿತ್ತು ಮಕ್ಕಳು ಕಂಕ ಒಂಜಿ ಶಬ್ದ ಐತಿ. ಚಾ ಮಲ್ಪುನಕಲು ಫಾಟೆ ದಕ್ಕದು ಬತ್ತೇರು ದಾನೆ ಹಣ್ಣು ದಾನೆ ಹಣ್ಣು ದಾನೆ ಹಣ್ಣು ದಾನೆ ಅರೆಗ್ಲ ದಾನೆ ಹಣ್ಣು ಗೊತ್ತಿ ಆರ ಖಾಲಿ ಲೊಕೇಶನ್ ಮಾತ್ರ ದೊಯ್ಪ ಅಂದುಲ್ಲಿ ಒಂದು ಪೇಲ್ಗಾಮ್ ದಾಳಿ ಆಯ್ನೆ ಮೂಲು ಹಾಲ್ ತುಯಾರಾಪುಂಡ ಉಲಾಯಿಲೆ ತಂಪೋದು ಜಾರಾದ ತೂಣಗ ಇಂಚಿನ ಕ್ಲಿಪ್ ಉಳಾಯಿ ಪೋದು ತಿರ್ಗುದು ಆರ ಕುಳ್ಳುದು ಇಂಚಾಲ್ತೀರ್ ಆರೆಗ್ಲ ದೇವರದ ಎಟ್ಟು ಎಕರೆಗಟ್ಟಲೆ ಜಾಗೆ ಇತ್ತೀರ್ ದೇವರು ಅರ್ಧ ವರ್ಗಲ ಅರ್ಧ ಕುಂಕಿಲ ಎನ್ನಂಚಿನ ಪೋತುಂಡ ರಪ್ಪ ಉಳಾಯಿ ಪೋದು ಅರ್ಧ ಅಡ್ ಬತ್ತದು ಇದು ಮಾರ್ಕೆಟ್ ರೋಡ್ ಸಂತೆ ಆಗ್ತಾ ಉಂಟು ಆಚೆ ಹೋಗಿ ಆರೆಗ್ ನನಲ ರಡ್ಡು ಕ್ಲಿಪ್ ಪೋಲಿ ಆತ ಜಾಗೆ ಕಟ್ಟಿಂಗ್ ಪ್ಲೇಯರ್ ಗೊಂದಲ್ಲ ಕಟ್ಟಿಂಗ್ ಪ್ಲೇಯರ್ ಗೊಂದಲ್ಲ ಅಂಡಿ ಕಟ್ಟಿಂಗ್ ಪ್ಲೇಯರ್ ಒಂತೆ ಒಯ್ಪುಣಗ ಬಂಡಿ ರಂಜಿ ರಂಗ ಪೂಜೆ ಅಲ್ಪ ಬೇನ್ ಸರಿ ತಡೆ ಪೂಜೆ ಬೇನೆ ಫಿರ ಒಂತೆ ಒಯ್ಪುಣಗ ಬಂಡೇರು ಸತ್ಯನಾರಾಯಣ ಪೂಜೆ ಎಲ್ಲ ಮಲ್ಪ ಬೇ ಫಿರ ಅಂತೆ ಒಯ್ಪುಣಗ ಪಂಡೇರ್ ದೈವೊಳಗಾಗಿ ಎಲ್ಲ ಕೊರ್ಪೆ ಈ ಒಯ್ಪುಣಾಯಗ ಅಂದು ನಾನೇ ರಪ್ಪು ಕೂಡ ಬರೆದೀವ ನೋಡ ಬೇರೆ ಏತು ಮನ್ಪೇರು ಕ್ಲಿಪ್ ಪೂರ್ತಿ ಪಿದಾಯವಣ್ಣ ಆಯ್ಲ ಕಾಂಡು ಬಂಡೆ ಓರೋಣೆ ಹೋಯ್ತೆ ನೇಮ ಕೊರ್ಪೆ ಅಂಡಿ 3 ರೂಪಾಯಿದ ಕ್ಲಿಪ್ 3 ಲಕ್ಷ ನೇಮಗು ಖರ್ಚು. ಸುರೂಕ್ ನಮ್ಮ ಜೋಕಲಿಗೆ ನಮ್ಮ ಇಲ್ಲದ ವಸ್ತುಲೇನು ನೀಟಾದ ದಿಯರ ಕಲ್ಪಾಲೆ ಬೊಕ್ಕ ಫಿಸಿಕ್ಸ್ ಡೇ ತುಂಡು ಕೆಮಿಸ್ಟ್ರಿ ಡೇ ತುಂಡು ದೇಪಂಡ ಕೆಲವಿಲ್ಲಲ್ದುಲೆ ನೀಟಾದ ದೀಪನ ಕಲ್ಪಾಲೆ ಸುರುಕ್ ಅಡಿಗೆ ಕಲ್ಪಾవుಡು ನಮ್ಮ ಯಾನ್ ನಿಕ್ಲೆಗ್ ಪಣಪುಣೆ ನಮ್ಮನ ಸೇರ್ದು ಏನನ್ನ ಸೇರ್ದು ಪಣಪುಣೆ ಅಡಿಗೆ ಕೋಣೆಗೆ ಬೋಣದಾಂಡ ಲೆತ್ತದು ಬೆಂಡೆ 3 ಇಂಚ ತೊಂಡೆ 3 ಇಂಚ ಅಂದ್ ಗೊತ್ತು ಕೆಲವಿಲ್ಲಲ್ದುಲೆ ಪೇಸ್ಟ್ ಇಲ್ಲ ಗಡ್ಡದ ಕ್ರೀಮ್ ಇಲ್ಲ ಒಟ್ಟಿಗೆ ದೀಪ ಬತ್ತನ ಅಜ್ಜಿಗಿಂದು ಸಂಗತಿ ಗೊತ್ತುಂಡ ಈ ಶೇವಿಂಗ್ ಕ್ರೀಮಿನ ಪೊರ್ಲು ಪುಂಟಿಯರು ವಾ ಖಾರ ಅಂದು ನನ್ನ ಹಾರ್ಪಿಕ್ ಬಿನಿ ಟ್ಯೂಬ್ಡು ಬತ್ತುಂಡು ಕೆಲವುದಕ್ಲು ಸೈಪಿ ಅಯ್ನ ಪೊರ್ಲು ಸುರೂಕು ನಮ್ಮ ಜೋಕ್ಲೆಗೆ ಹಿಟ್ಟನ್ನು ಓಳುದಿ ಓಳು ವಿಷಪಾಷಾಣ ಶೇಷ ಆತ್ಮಹತ್ಯೆ ಬರೊಂದುಂಡತ್ತ ಜೋಕ್ಲೆಗ್ ಓಳು ವಿಷ ಉಂಡು ಎಂಚ ಗೊತ್ತಾಯ್ ಏಕೆ ಕಾರಣದಾನೆ ದುಂಬು ಏಳೆನ್ಮ ಜೋಕುಲಿಪ್ಪುಣಗ ಬಂದುಲೆ ಜಗಲ್ಡುಕುಳ್ಳೊಂದು ಓದೊಂದಿತ್ತಾನಮ್ಮ ಮಲ್ಲ ಜೀವನ ಕಟ್ಟದನಕಲು ಉಳ್ಳೇರು ಏರ್ಲ ಸೈತ್ ಪೋತು ಜೇರು ಇನಿ ಫೌಂಡೇಶನ್ ಪಾಟ್ನಗನೆ ಇಂದು ನಿನ್ನ ರೂಮು ಇಂದು ನಿನ್ನ ರೂಮು ಇಂದು ನಿನ್ನ ರೂಮು ಬಂಡದು ಒಕ್ಕೆಲಾದ ಒಂಜಿ ತಿಂಗೊಳ್ಡು ಅಪ್ಪೆ ಮನೆ ರೂಮುಗೆ ಬೈರ ಉಡುಪು ಮಾತಾಡಿದ ತಕ್ಷಣ ಚಿಲ್ಕ ಹಾಕಿ ಕೂತ ಮಗು ಚಿಲ್ಕ ಪಾಡಿ ಬೆಟ್ಟಗೆ ಅಪ್ಪೆ ಮೆದಾಯ್ತ ಮಲ್ಪಡು ದಮ್ಮಯ್ಯ ಪಾಡೋಡು ಬಾಗಿಲ್ದೆಪ್ಪು ಮಗವರ ಆವು ಮೆಸೇಜ್ ಮಲ್ಪು ತೊಂದರೆಜ್ಜಿ ಆವು ಈ ದಾನೆ ಬೋಡನ್ಲ ಮಲ್ಪು ಒಲ ಬಾಗಿಲ್ದೆಪ್ಪು ಇತ್ತೆ ಪರಸ್ಪರ ಸಪರೇಟ್ ಸಪರೇಟ್ ರೂಮ್ ಕೊರ್ನ ಜೋಕ್ಲೆ ಗೆಡ್ಡೆ ಆತ ಪಾತಿರ್ ಬೆಟ್ಟಕ್ಕೆ ಚಿಲ್ಕ ಪಾಡ್ದು ಗುಳ್ಳೊಳಿ ಅತ್ತ ಆತನಗ ದಮ್ಮಯ್ಯ ಪಾಡ್ಬೇರೆಂದು ಗೊತ್ತುಂಡತ್ತ ಅದೇ ಇಪ್ಪುಣ್ಯ ಒಂಜಿರಡ್ಡು ಐಕ್ ಪಣ್ಪುಣಿ ಐನು ಪೂರ ಬುಡೋಡು ಅಪ್ಪೆ ಭಗವತಿನ ಕ್ಷೇತ್ರಡುಲ್ಲ ಇನಿ ದಾನೆ ಆತನ ಬಂಡ ಇನಿ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ಸೇರ್ಸಾದು ಇಲ್ಲಲ್ಲ ತುಳು ಬಾತೇರೆಲ್ಲ ಉಡುಪುಜೇರು ಮಾತೃಭಾಷೆ ಬಾತೇರೆಲ್ಲ ಪುಚ್ಚೆ ಅಂದಲೆತ್ತಿನ ನೆರ್ಪುಣೆ ಪುಚ್ಚೆ ಅಂದಲೆ ಪೆರೆಂಡ ಗವರ್ಮೆಂಟ್ ಶಾಲೆಗೆ ಸೇರ್ಸಾದ್ವೆ ಅಜಿಪ ಸಾರ ಫೀಸ್ ಕಟ್ಟದೆ ಪುಚ್ಚೆ ಕ್ಯಾಟನ್ ಪನ್ ನಾಯಿಂದಲೆಪ್ಪುವ ನಾಯ್ದ ಮಗ ಡಾಗನ್ ಪನ್ ಅಟ್ಲೀಸ್ಟ್ ಅಮ್ಮೇರಿಗೆ ನಿರ್ಣಾನ್ಲ ಗೊತ್ತಾವಡೆ ಏ ಬತ್ ಪೇ ಪಾಪ you are A stupid ಅಮ್ಮೇರು ಪೇರು ಕುಪ್ಪಿಡ್ ಬಡ್ ಚಿಲೋಟೆಡ್ ಬಾರ್ದು ಗುರು what mummy you are rascal ಬಂಡ್ಪಿ ಅಪ್ಪ ಅನ್ಪೆ ರಾಸ್ಕ್ ಇಜ್ಜಿ ಮಗ ನೀರು ದೋಸೆ ಅವ ಇನ್ನಿಡ್ದು ಬಕ ಗಾಣಿಗ ಸಮುದಾಯದ ಕಡೆ ಏನಂದಿಲ್ಲ ಇಂಟರ್ನ್ಯಾಷನಲ್ ಶಾಲೆ ಕಲ್ಪಾಲಿ English is only a language not a knowledge ಎಂದು ಗೊತ್ತಿಪೋಡು ನಂಗೆ ಇಂಗ್ಲಿಷ್ ಪನ್ಪುನ ಲ್ಯಾಂಗ್ವೇಜ್ ಮಾತ್ರ ಅಪ್ಪೆನಂಡ್ಲ ಅಮ್ಮ ಅಂದಲೆ ಎಪ್ಪುಡು ನಮ್ಮ ಜೋಕು పోదు ಮೂಲಸ್ಥಾನಡ್ ಪೆರ್ನೆಡ್ ಪೋದು ಇಂಚ ಸೆರಂಗೊಡ್ಡಾದು mummy Bhagavati mom Rajarajeshwari daddy Malingeshwara uncle Gopalakrishna grand father Koragajja cousin Chennakeshava ಪ್ರಾರ್ಥನೆ ಮಲ್ಪೋಣ ನಮ್ಮ ಹೃದಯ ಭಾಷೆ ಬೇತೇನೆ ಅವು ನಮ್ಮ ಮಾತೃಭಾಷೆ ಬಾಕಿದಾಕಲು ಪಾನಾಡು ಅವು ಎಂಕ್ಲು ಕನ್ನಡ ಎಂಕ್ಲೆಡ್ದಾದು ನಿಕ್ಲೆಡ್ ಬತ್ತನಿ ನಿಕ್ಲೆಡ್ದಾದು ಮೆಕ್ಲು ಪುಟ್ಟನ್ನೇ ಮುರಾಣಿ ಸುರುಕಾಯನ ಅಪ್ಪೆಮ್ಮನ ಬಂಜಿಡ್ದಯ ಬತ್ತನ್ನ ಅಂದ ಅಂದು ಸುರುಕ ಆಲೋಚನೆ ಮಲ್ಪಡಾತೆ ಅತ್ತಂದೆ ಆ ಭಾಷೆ ಅಲ್ಪಡ್ದು ಬತ್ತನಿ ಈ ಭಾಷೆ ಮುಲ್ಪಡ್ದು ಬತ್ತನಿ ಭಾಷೆ ಪಣ್ಪುಣ ಅರ್ಥ ಆಯ್ತನ ನಮ್ಮ ನಮ್ಮ ಭಾಷೆ ನಂಗೆ ಶ್ರೇಷ್ಠ ಐಕ್ಕ ತುಳುನಾಡು ಪ್ರತಿ ಒರಿಯಲ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ತುಳು ಮಾತೃಭಾಷೆ ಅಂದಂದಾಂಡ ತುಳುಟೆ ಬಾತಿರು ಕಾರಣದಾನೆ ಪಂಡ ಎಲ್ಲಂಜಿ ದೈವದೇವರನ್ನ ಎದುರು ಉಂತುದು I welcome ಕೊರಗಜ್ಜಾಜು ಮಣೆ ಮಂಚಾವ್ I welcome Panjurli to ಮಣೆ ಮಂಚಾವ್ ಐಕ್ welcome speech ಮಲ್ಪರ ಆಪುಂಡ ಐಕ್ ಪಣ್ಪುಣ ರೀತಿಡು ತುಳುಟೆ ಬನು ಇನಿ ಮಮ್ಮಿ ಲಜ್ಜ ಮಾಮ್ ಇದು ಪೂರ ಧಾರಾವಾಹಿಡ್ದು ಪೂರ ಬರ್ತದೆ ಮಾಮ್ ಅಪ್ಪೆ ಮಾಮ್ ಅಪ್ಪೆನ ಮೆಗ್ದಿ ತನ್ನಾತೆಗೆ ಮಿನಿಮಾಮ್ ಅಪ್ಪೆನ ಅಕ್ಕ ಮ್ಯಾಕ್ಸಿಮಮ್ ಡ್ಯಾಡಿ ಡ್ಯಾಡಿ ಬಣಂತನ ಜೋಕುಲು ಡ್ಯಾಡ್ಗೆ ಎತ್ತದ ನನ್ನ ಡೆಡ್ వండంಡ ಅಮ್ಮಗ ಪಿಂಡ ಬಿಡ್ಲೆಕ್ಕನಿ ಪೋಯೇ ಆಯರವಲ್ಲಿ ಎಂಚ ಅಪ್ಪೆನ ಭಗವತಿ ಅಮ್ಮಾಂದಲೆಪ್ಪುವನ ಅವೇ ಭಗವತಿನಿ ಏನನ್ನು 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ನ ಅಪ್ಪೆಡಲ ಭಗವತಿನ ತೋಡು ಐಕ ಅಮ್ಮಾಂದೇಲೆಪ್ಪೊಡು ಅಮ್ಮಾಂದೇಲೆಪ್ಪೊಡು ನಾಂಡ ನಂಗೆ ತುಳು ಗೊತ್ತಿಪ್ಪೊಡು ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡುಲ ವರ್ತಿ ಏನ್ ಪಂಡೆ ಮುಳು ಕಾರ್ಯಕ್ರಮ ವಾ ಭಾಷೆಡ್ ಮಲ್ಪು ಸರ್ ಮಾತಾಡಲ್ಲ ತುಳು ಗೊತ್ತುಳ್ಳು ತುಳು ಭಾಷೆ ಪಣ್ಪುಣ ಬೇತೇನೆ ಅವು ನಮ್ಮತನ ಹೋಗೋರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳುವರಿಲ್ಲ ಕೇಳುವರಿಲ್ಲ ಯಾರಪ್ಪನ ಗಂಟೋಯ್ತು ತಾಕತ್ತಿತ್ತನ ಇಂಗ್ಲೀಷ್ ಬನಾಡು ಹೋಗೋರು ಹೋಗ್ತಾರೆ ಬರುವವರು ಬರ್ತಾರೆ ಹೇಳುವರಿಲ್ಲ ಕೇಳುವರಿಲ್ಲ ಯಾರಪ್ಪನ ಗಂಟೋಯ್ತು ಐನು ಕನ್ನಡದ ಪಂಡನೆ ಎಡ್ಡೆ ಇಜಿಂದಾಂಡ ನನತ ಜೋಕುಲು ದುಲೆ ಗೋಸಾರ್ goes Kamsar comes not Oscars not hears whose fathers bundle ಗೋಸುದು ಸತ್ಯನಾರಾಯಣ ಪೂಜೆಗೆ ಅಲಂಕಾರಣಗ ಜೋಕುಲು ಪಣ್ಪುಣೆ ಗಾಡ್ಗೆ ಮೇಕಪ್ ಮಲ್ಪುಣೆ ರುದ್ರಾಭಿಷೇಕ ಆನಗ ಪಣ್ಪುಣಿ ಟೆಂಡರ್ ಕೋಕೋನಟ್ ಬಾತ್ ದೈವದ ಕೋಲ ಆನಗ ಪಣ್ಪುಣಿ ಡೆವಿಲ್ ಡ್ಯಾನ್ಸ್ ಕೊರಿಯುವ ನಮ್ಮ ಸಂಸ್ಕೃತಿ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊರ್ಲೆ ಭಾರತದ ಪೆನ ಪಾಕ ಜೋಕುಲೇಡು ತುಳುನಾಡುಲವರು ಭಾರತದ ಪೆನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಭಾರತದ ಪೆನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಆನಾಡುದ ಸಿರಿ ದೇವಿನ ಮೋನೆಗು, ಆನಾಡುದ ಸಿರಿ ದೇವಿನ ಮೋನೆಗು ಮೋಕೆಡು ದೆರ್ಪುವೆ ಆರತಿ, ಮೋಕೆಡು ದೆರ್ಪುವೆ ಆರತಿ. ತುಳುನಾಡುಲ ಒರುತಿ, ತುಳುನಾಡುಲ ಒರುತಿ. ಮುಡಾಯಿ ಕಟ್ಟ ಪಡ್ಡಾಯಿ ಕಡಲು ನಡುತ ಪಚ್ಚೆ ಕಾಡು, ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆ ಕುಮೆರು ತೋಡು. ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ನಡುತ ಪಚ್ಚೆ ಕಾಡು, ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆ ಕುಮೆರು ತೋಡು. ಲಡೈ ಮಚ್ಚರ ತೆರಿಯದಿ ನಕುಲು ಕಡಲದ ಕರೆ ತಕುಲು, ಲಡೈ ಮಚ್ಚರ ತೆರಿಯದಿ ನಕುಲು ಕಡಲದ ಕರೆ ತಕುಲು. ಪಡ್ಡಾಯಿದ ಕುಲು ಪುಗರು ದಿತ್ತಿನ ಎಡ್ಡೆ ಪೊರ್ಲುದ ಕುಲು, ಪಡ್ಡಾಯಿದ ಕುಲು ಪುಗರು ದಿತ್ತಿನ ಎಡ್ಡೆ ಪೊರ್ಲುದ ಕುಲು, ಎಡ್ಡೆ ಪೊರ್ಲುದ ಕುಲು, ಎಡ್ಡೆ ಪೊರ್ಲುದ ಕುಲು. ಭಾರತದ ಪೇನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ, ತುಳುನಾಡುಲ ಒರುತಿ. ತುಳುನಾಡುಲ ಒರುತಿ. ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾರಿ ಪುದರುದ ಕುಲು, ಕೋಲು ಕೋಂಡಲ ಪೇರು ನೀರ್ದಲಕ ಸೇರ್ದ ಪೋಪಿನ ಕುಲು. ಮೂಲು ಪುಟ್ಟಿರು ಮಲ್ಲ ಮಲ್ಲ ಜನ ಬಾರಿ ಪುದರುದ ಕುಲು, ಕೋಲು ಕೋಂಡಲ ಪೇರು ನೀರ್ದಲಕ ಸೇರ್ದ ಪೋಪಿನ ಕುಲು. ಆಳು ಬಳ್ಳಾಳೆರೆ ಚೌಟ ಬಂಗೇರನ ಬೀರದ ಕಳವೊಂದುವೆ, ಆಳು ಬಳ್ಳಾಳೆರೆ ಚೌಟ ಬಂಗೇರನ ಬೀರದ ಕಳವೊಂದುವೆ. ಉಳ್ಳಾಲ ರಾಣಿನ ಕಾರ್ಲ ಕಲ್ಕುಡನ ಕಾರ್ಬಾರಲ ಮೂಲೆ, ಉಳ್ಳಾಲ ರಾಣಿನ ಕಾರ್ಲ ಕಲ್ಕುಡನ ಕಾರ್ಬಾರಲ ಮೂಲೆ, ಕಾರ್ಬಾರಲ ಮೂಲೆ, ಕಾರ್ಬಾರಲ ಮೂಲೆ. ಭಾರತದ ಪೇನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಆನಾಡುದ ಸಿರಿ ದೇವಿನ ಮೋನೆಗು, ಆನಾಡುದ ಸಿರಿ ದೇವಿನ ಮೋನೆಗು ಮೋಕೆಡು ದೆಪ್ಪುವೆ ಆರತಿ, ಮೋಕೆಡು ದೆಪ್ಪುವೆ ಆರತಿ. ತುಳುನಾಡಿನ ಒರುತಿ, ತುಳುನಾಡುಲ ಒರುತಿ. ಜೈ ಜೈ ತುಳುನಾಡು, ಅಪ್ಪೆ ತುಳುನಾಡು, ಜೈ ಜೈ ತುಳುನಾಡು, ಅಪ್ಪೆ ತುಳುನಾಡು. ಭಾರತದ ಪೇನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ, ತುಳುನಾಡುಲ ಒರುತಿ, ತುಳುನಾಡುಲ ಒರುತಿ. ಈ ಚಪ್ಪಾಳೆ ಕೊರ್ಲೆ ಬಂದುಲೆ. ಅದಕ್ಕೋಸ್ಕರ ಇಂಚಿನ ಸಾಹಿತ್ಯ ಎಡ್ಡೆ ಶಬ್ದ ಕೇಂತಾಲೆ. ಫಸ್ಟ್ ಸ್ಟೆಪ್ಪೇ ಶಬ್ದ. ಐನ್ ಇಲ್ಲಲ್ಲ ಎಡ್ಡೆ ಎಡ್ಡೆ ಕೇನ್ಯರ ಶುರು ಮಲ್ತನದಾಂಡ ಜೋಕುಲಿಗೆ ಸಂಸ್ಕಾರ ತನ್ನಾತೆಗೆ ಬರ್ಪುಂಡು ಅಂತ ಅಂತೆ. ಒಕ್ಕ ಸ್ಪರ್ಶಗೆ ಸ್ಪರ್ಶ ಪಂಡ ಇಂಜಾನೆ ಬತ್ತ ನೋಡು ಅಪ್ಪೆ ಬಾಲೇನು. ಬೂಪೋಚಿ ಮಗ ಬೂಪೋಚಿ ಎಂಕ್ಲು ಜೋಕುಲ್ನ ಡ್ಯಾನ್ಸ್ ತೂದು ಪೋಯಿ ಇಂದು ಬತ್ತನೆ. ಈ ಮಂಜಲ್ದಾಯ ಬಗ್ಲೊಂದುಲ್ಲೆ ಮುಳು ಬೆ ಸನ್ನಿ ಮೀರಿಯರ ಬೇಗ ಉಂತಾವುಂಡು ಲಜ್ಜಿ ಅಕ್ಲು ಮೇಕಪ್ ಮಲ್ತು ಕಾತದೇರು ಏತು ಹೊರ್ತು ಕುಂತಾವೇನಾ ಅಂಬೇನು ಇಂಚನೇ ಬತ್ತರೊಡಿಗೆ. ಇನ್ನು ಕೆಲವು ಹಳ್ಳಿಡು ಅಜ್ಜಿ ಅಲ್ಲು ಅಪ್ಪೆ ಅಲ್ಲು ಪೂರ ಇಂಚ ಪತ್ತು ಬೇರು ಮಲ್ಲ ಮಲ್ಲಕ್ಲ ಜೋಕ್ಲೆಗ್ ಪೂರ ಅಮೆಜಾನ್ ಬುಕ್ ಮಲ್ತಂಡ ಬರ್ಪುಂಡು. ನೂಕೊಂದು ಓಪುನ ಕೈಗಾಡಿಲ ಒಯ್ತೊಂದು ಓಪುನ ಸೂಟ್ ಕೇಸ್ ಲಗೇಜ್ಗಳ ಬಾಲೆಗಳ ವ್ಯತ್ಯಾಸ ಇಜ್ಜಿ ಅಂದ್ಲಕ ಪರಿಸ್ಥಿತಿ ಆತನು. ಅಪ್ಪುಗೆ ನೀಡುವವಳು ಅಪ್ಪೆ. ಇಂಚ ಪತ್ತ ನೋಡು ದಿನಕ್ಕೆ 10 ನಿಮಿಷ ಅನ್ಲ ಜೋಕ್ಲಿನ ಪರಸ್ಪರ ಅರಾದ ಪತ್ತದು ಇಲ್ಲಲ್ಲೊಂಜಿ ಮಾತುಕತೆ ಅವಳಿಗೆ. ಈ ಮಾತುಕತೆ ಆವಂದೆ ಅಮ್ಮೆರ್ಲ ಪೂಜುನಿ, ಅಪ್ಪೆಲ್ಲ ಪೂಜುನಿ, ಜೋಕುಲ್ಲ ಪೂಜುನಿ, ಕಳುವೆರ್ ಬತ್ತ ಬಜೆ ಪೂಜುನಿ ಗೊತ್ತೇ ಜೀವಕ ಅಪ್ಪೆ ಭಗವತಿ ನಾಡ್ದು ಬರ್ಲ. ರೂಮ್ ಹಿಡಿದು ರೂಮ್ಗೆ ಫೋನ್, ಸ್ಟಡಿ ರೂಮ್ಗೆ ಕಿಚನ್ ಹಿಡಿದು ಫೋನ್ ಬಳಸದೀತೆ ಬಲ್ಲ. ಅಗಲ್ ಬಂದ್ ಅರ್ಧ ಗಂಟೆ ಬುಟ್ಟು ಬರ್ಬೆ ಬೀಲದ ದೊಂಡದಿಲ್ಲ, ಲೆಗ್ ಪೀಸ್ ದಿಲ್ಲ, ಕಬಾಬ್ ದಿಲ್ಲ, ಬುರ್ಜಿ ದಿಲ್ಲ. ಏತು ಮಲ್ಲ ಇಲ್ಲಿ ತಿನ್ನದಾನೆ. 10 ನಿಮಿಷ ನಂಗೆ ಪಾತೆರಲ್ಲ ಪುರುಸೋತಿಜ್ಜಂದೆ ಫೋನುಡ್ದು ಫೋನುಗು ನಮ್ಮ ಪಾತೆರೊಂದುಲ್ಲ ಅಂದಂಡ. ಮನೆ ತುಂಬ ಹರಿದೈತೆ ಕೆನೆ ಹಾಲು ಮೊಸರು, ಎದೆಯಾಗೆ ತುಂಬೈತೆ ಬ್ಯಾಸರದ ಉಸಿರು, ಗುಡಿಯಾಗೆ ಬೆಳಗೈತೆ ತುಪ್ಪದ ದೀಪ, ನುಡಿಯಾಗೆ ನಡೆಯಾಗೆ ಬೆಳೆದೈತೆ ಕ್ವಾಪ, ಬೆಳೆದೈತೆ ಕ್ವಾಪ. ಸೂರ್ಯಂಗೋ ಚಂದ್ರಂಗೋ ಬಂದಾರೆ ಮುನಿಸು, ನಗತಾದ ಭೂತಾಯಿ ಮನಸ್ಸು, ರಾಜಂಗೋ ರಾಣಿಗೂ ಮುರಿದೋದ್ರೆ ಮನಸ್ಸು, ಅರಮನೆಯಾಗೇನೈತೆ ಸೊಗಸು, ಅರಮನೆಯಾಗೇನೈತೆ ಸೊಗಸು. 10 ನಿಮಿಷ ಪಾತೆರಡು ಇಲ್ಲ ಪರಸ್ಪರ ಚಿಲ್ಕ ಪಾಡದು ಓದು ನಡೆದವರ ಏತಿ ಇಲ್ಲದ ಜೋಕುಲಿನಿ ಸಾಧಿತ ತೊಂದುಲ್ಲ. ಚಿಲ್ಕ ಪಾಡದು ಓದು ನಿಕ್ಕು ದುಂಬು ಮೂಜಿ ವಿಷಯ ಗಟ್ಟಿ ಮಲ್ತದೆ ಚಿಲ್ಕ ಪಾಡ್ರೆ ನೋಡು ನಮ್ಮ ಜೋಕುಲಿ. ಒಂಜಿ ಅನ್ನ ಪೆದ್ದ ನಂಚಿನ ಅಪ್ಪೆ ಅಮ್ಮೆ, ಒಂಜೆಂಕ್ ಜನ್ಮ ಕೊರ್ನಂಚಿನ ಭಾರತ, ಬಕ್ಕೊಂಜೆಂಕ್ ಜನ್ಮ ಕೊರ್ನಂಚಿನ ಎನ್ನ ಧರ್ಮ. ಈ ಮೂಜೆಕ್ ಜೀವ ಕಡಿನೆಟ್ಟಲ ದ್ರೋಹಲ ಮೋಸಲ ಒಂಜಿ ಬಗೆ ಮಲ್ಪ ಎಂದು ಮಂಡೆಡ್ ಗಟ್ಟಿತ್ತನ ಜೋಕುಲು ಚಿಲ್ಕಪಾಡ. ಚಿಲ್ಕಪಾಡಿಯರು ಓದಿಯರು ಅಪ್ಪಮ್ಮನ ಜವಾಬ್ದಾರಿ ಪ್ರಕಾರ ಮದ್ವೆ ಮಲ್ತು ಕೊರಿಯರು, ಅವಕಾಶ ಮಲ್ತು ಕೊರಿಯರು. ಈ ಕೆಲವು ಬೇಜವಾಬ್ದಾರಿಗಳುಲ್ಲತ್ತ ಪೊರ್ಲು ಪೊರ್ಲು ಪಣ್ಪುಣ ಮರಳು ಶುರುವಾದು ಚಿಲ್ಕಪಾಡ್ನಿ ಫೇಸ್ಬುಕ್ ಫ್ರೆಂಡ್ನೊಟ್ಟಿಗೆ ಚಾಟ್ ಮಲ್ತನಿ, ಪ್ರೀತಿದ ಬಲೆಕ್ ಬೂರ್ನಿ, ಆಯಕೇಣ್ಣ ಕಮ್ಮಿ ಡ್ರೆಸ್ದ ಫೋಟೋನು ಕಡಪಡು. ಆಯ ಪಂಡೆ ಫೋಟೋ ಬತ್ತಂಡು ಯಾನ ಪನ್ನಾಡೆಗೆ ಬಲ ಆತನಗವೆ ಜೋಕುಲಿತ್ತೆ. ಕೆಲವು ಪೂರ ಮಾಸ್ಕ್ ಪಾಡುನೆ ದಾಯಗಿ ಮಾರ್ಗೋಡು ದೂಳಜ್ಜಿ ಶೀತಲಜ್ಜಿ ಏರ್ನೊಟ್ಟುಗು ಬೈಕ್ಡ್ ಪೋಪೆ ಅಂದ ಅಪ್ಪೆ ಮಗಲ ಊರ್ದಕ್ಲೆಗಲ ಗೊತ್ತಾಯರ ಬಲ್ಲಿಂದೇ ಮಾಸ್ಕ್ ಪಾಡುನಕಲು ಕೆಲವು ದಕ್ಲು ಇತ್ತೆ ಪಿರ ಬರ್ಪುಂಡು ಅಕಲು ಮಲ್ತನ ಡೋಂಗಿಗೆ ಬರ್ಪುಂಡು ಇತ್ತೆ ಮಾಸ್ಕ್ ದುಲೆ. ಅಪ್ಪೆ ಮಾಡ್ದೆ ತಪ್ಪದ ನನ್ನವರೊಟ್ಟಿಗೆ ಬೈಕ್ಡ್ ಪೋಯರ ಮಾಸ್ಕ್ ಪಾಡ್ಲಿ ಅಂತ ಪಂತಿಜಿ. ಅಯ್ಯ ಪಂಡೆ ನಿನ್ನ ಫೋಟೋ ವೈರಲ್ ಮಲ್ಪ ಇಜ್ಜಿಂದಾಂಡ ಏನ್ ಲೆತ್ತನಾಡೆಗೆ ಬಲ ಬನ್ನಾಗ ಇತ್ತಿನ ಬಂಗಾರ ಪತಂಬಲ ವೈರಲ್ ಮಲ್ಪ ಬಂಡಗ ಜೋಕುಲ್ ದಾನೆ ಮಲ್ಪಡು ಮಾಸ್ಕ್ ಪಾಡೊಂದು ಪೋಡು ಗುರ್ತಾಯ್ಜನ್ ಲೆಕ್ಕ ಒಂಜಿ ಮಿತ್ ಶಾಲ ಪಾಡು ನೋಡಂಚಿ ಕೆಬಿತ್ತ ಗುರ್ತಾದಿಕ್ಯಾರ ಅಲ್ಲಿ ಅತ್ತ. 9 ತಿಂಗಳು ಆತು ಪೂರ ಬಂಗ ಮತ್ತನಂಚಿನ ಒಂಜಿ ಅಪ್ಪಮ್ಮನ ಸಂಸಾರದ ಸಮುದಾಯದ ಒಂಜಿ ನೆತ್ತ ಗುರ್ತಜ್ಜಿ ಕೇಣ್ಣ ಫೋಟೋನು ಕಡಪುಡ್ದು ಬಿಡಿಯ ನಮ್ಮ ಈಚಿನ ಬಲ್ಲದೈತು ನೋಡು ಈಚಿನ ಸೈಯೋಡು ದಾಯೆ ಎಂಕ್ಲೆಗ್ ಬಿಯೋ ಉಳ್ಳೇರು ಮುಳು ಅರೆ ಗೊತ್ತುಂಡು ಎಂಕ್ಲೆಗ್ ಇತ್ತನಂಚಿನ ಪಾಠವು ಅಗಸ ಅಗಸ ಬಂಡ ಮಲ್ತನ ಅರ್ಧೇರವತ್ತನೆ ಆಟ ಮುಳು ಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತದೆ ಎಂದು ಕನ್ನಡ ಪಾಠ. ಈತ ಮೂಜರ ವರ್ಷ ಸುಳ್ಳು ಸುಳ್ಳಿ Johnny Johnny yes papa, eating sugar no papa, telling lies no papa, open your mouth ಬಾಯ್ಡು ಸಕ್ಕರೆ ದೀವೊಂದು ನೋ ನೋನೇ ಅನ್ಪುಣಿ ಮೊಬೈಲ್ ಪೂರ ದೀವೊಂದು ಲಾಸ್ಟ್ಗೆ ಜೀವದೆತ್ತ ನಡ್ದಕ್ಕ ಅಪ್ಪ ಅಮ್ಮ ಗೊತ್ತಾ. ಕನ್ನಡ ಸಾಹಿತ್ಯ ಬೋರ್ಡ್ ಮಣ್ಪುಣಿ ಐಕ್ ವಾ ಭಾಷೆ ಸುರುಕು ಪುಟ್ಟುದುಂಡು ವಾ ಭಾಷೆ ಬೊಕ್ಕ ಬತ್ತುಂಡು ಇಂದು ಭಾಷೆ ಜನ್ನಕ್ಲ ಪನೋಡಾತೆ ಅತ್ತಂದೆ ಕನ್ನಡ ಪಣಪುಣಂಚಿನ ಒಂಜಿ ಹೃದಯ ಭಾಷೆ ನಮ್ಮ ಐಟ್ ಮನಸ್ಸಿಗೆ ಅರಳಿಸಾವಣಂಚಿನ ಸಾಹಿತ್ಯ ಬೋಡೈನಾತುಂಡು ಐಕ್ಕೋಸ್ಕರ ಪಣ್ಪುಣಿ ಇನಿ ಎಡ್ಡೆ ವರ್ಷ ಕೊರ್ಲಿ ಹಚ್ಚಿದರೆ ಸಾಕೆ ಭಗವತಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಭಗವತಿ ಅಪ್ಪಗೆ ದೀಪ ಮಾಂಡ ದೀದ್ದೆ ದೀಂಡ ಯಾವಂದು ಅಪ್ಪೆ ಮನ ಶಾಪಲದೆ ತೊಂಡ್ರವಲ್ಲಿ. ಒಂಜಿ ಡ್ರೆಸ್ ಅಂಗಡಿಗೆ ಬೋದು ಕೋರ್ಟ್ ರೋಡ್ ಬೋದು ಸಂತೆಡದೊಂಜಿ ಬಕೆಟ್ they ತೊನ್ನಾಗ ನಮ್ಮ ಆಲೋಚನೆ ಅಲ್ಪ ಜನ ಏತು ಸಮಯ ಬರು ಇದು ಬರ್ತದಾ ಇದು ಗಟ್ಟಿ ಬರ್ತದಾ ಡಬ್ಬ ಡಬ್ಬ ಹೊಡೆದು ಡ್ರೆಸ್ ಅಂಗಡಿಗೆ ಬೋದು ಈ ಕಲರಲ್ಲಿ ಬೇರೆ ಡಿಸೈನ್ ತೋರಿಸಿ ಈ ಡಿಸೈನಲ್ಲಿ ಬೇರೆ ಕಲರ್ ತೋರಿಸಿ ಒಂಜಿ ಡ್ರೆಸ್ಲ ಬಕೆಟ್ಲ ದೆತೊನ್ನಾಗ ಈತ ಆಲೋಚನೆ ಮಲ್ತನ ಎಂಕ್ಲೆಗಿ ಧರ್ಮನ್ಲ ಅಪ್ಪಮ್ಮನ್ಲ ಬುಡ್ದು ನನ್ನೊಟ್ಟಿಗೆ ಬಲಿಪುಣಗ ಗೊತ್ತಿಪ್ಪಡು ಇದು ಎಷ್ಟು ಸಮಯ ಬರ್ತದ ಅಲ್ಲ 15 ದಿನದಲ್ಲಿ ಕಲರ್ ಹೋಗ್ತದ ಪಿರ ನಾಡು ಲೆಕ್ಕ ಎರವಲ್ಲಿ. ಇಂಥದ್ದೇ ಹುಡುಗನಲ್ಲಿ ಬೇರೆ ಡಿಸೈನ್ ತೋರಿಸಿ ಇಂಥದ್ದೇ ಹುಡುಗಿಯಲ್ಲಿ ಬೇರೆ ಕಲರ್ ತೋರಿಸಿ ಇದು ಫೇಸ್ಬುಕ್ ನಾಡೊಂದು ಬಯರ್ ಆಪುಂಡ ಅಂತ ಪ್ರಶ್ನೆ. ಇತ್ತ ಅವು ನಾಡೊಂದು ಒಂದು ಮದ್ಮೆ ಆಪುಣೆ ಗೊಬ್ಬುಣೆ, ಲಕ್ಷಗಟ್ಟಲೆ ಖರ್ಚು ಮಲ್ಪಾವಣೆ, ಡೈವರ್ಸ್ ಆಪುಣೆ, ನಾನು ಕಿರ್ದು ಬರ್ಪುಣೆ. ಇಂಥದ್ದೇ ಹುಡುಗನಲ್ಲಿ ಬೇರೆ ಕಲರ್ ತೋರಿಸಿ ಫೇಸ್ಬುಕ್ ತೋಜ್ಪಾವುಂಡು, ಏತ್ ಕಲರ್ದ ಉಂಟು. ವಿಷಯ ಗೊಬ್ಬೆರವಲ್ಲಿ ಪ್ರೀತಿ ಪ್ರೀತಿ ಮಲ್ಪರವಲ್ಲಿ ನಾನು ಪಣ್ಪುಜಿ. ಬ್ಯಾ ಬಲ್ ಕುಲ್ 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 ಕುಲ್ಲು ಪ್ರೀತಿ ಮಲ್ಪರವಲ್ಲಿ ನಾನು ಪಣ್ಪುಜಿ. ಪಂಡ ಕೆಲವುದಕ್ಲೆ ಬೇಜಾರ ಎನ್ನ ಕೋಡೆ ಶುರುವಾಯಿನಾತೆ ಇನಿ ಪಣ್ಪೆ ಪಂಡದಿತ್ತಲ್ಲ ದೆತ್ತೆಲ್ಲ ಕಡಿ ಇಂಕೊಂಜಿ ಅಪರೂಪಕ್ಕೆ ತಾಗನೆ ಎಂದೆತ್ತೆ ಎಂಬೆ ಗೊಂಜಿಲ ತಾಗುಜಿ ಬಂಡು. ಪ್ರೀತಿ ಮಲ್ಪರ ಬಳ್ಳಿಂದ ಏನು ಪೂಜಿ ಮಲ್ತನ ಪ್ರೀತಿ ರಡ್ಡ ಕುಟುಂಬದ ಅಪ್ಪೆಮ್ಮೆ ಕಣ ನಿರ್ವಾಡ್ರ ಅಲ್ಲಿ ರಡ್ಡು ಕೋಮುದಕಲ್ ಹಾಕೊಂದು ಅಂಗಡಿ ಬಂದ ಎರವಲ್ಲಿ ನಮ್ಮನ್ನು ಏರೇರು ಬಸ್ಸು ಪತ್ತದ ಕೊರಿ ಎರವಲ್ಲಿ ತಿರ್ಗೊಂದಿತ್ತೇರು. ಒಂಜಿ ವೇಳೆ ಪ್ರೀತಿ ಕಟ್ಟ ಅಂಡಲ್ಲ ಇತ್ತದ ಪ್ರೀತಿ ಅಂಚ ಉಂಡು. ಫಸ್ಟ್ ಸೆಮಿಸ್ಟರ್ ನೀತು, ಸೆಕೆಂಡ್ ಚೇತು, ಮೂಜಿನದ ಪತ್ತೊಂದು ಪೋತು. ಪ್ರೀತಿ ಕಟ್ಟಾಂಡಲ ಸಯ್ಯರ ಬಯರ್ಲವಲ್ಲಿ ಕೆರಿಯರ ಬಯರ್ಲವಲ್ಲಿ ಗೆಟ್ ಲಾಸ್ಟ್. ಪ್ರೀತಿಡಿಯಾನ ದುಂಬು ಬತ್ತೀಜಿದ ಎಂಕಲ ಗೊತ್ತು. ಈ ಪೋಯಂದಾಂಡ ಆತೆ ಪೋ ನೀನಾಡ್ದ ಹೆಚ್ಚ ಪ್ರೀತಿ ಎನ್ನ ಸಮುದಾಯದಕ್ಲು ಎನ್ನ ಧರ್ಮದಕ್ಲು ಇಂಕ ಕುಟುಂಬದಕ್ಲು ತೋಜ್ಪ ಒಂದುಲ್ಲೇರು ಸೈಪುಜಿ. ನೀನಾಡ್ದು ಎಡ್ಡೆಡ್ ಬದುಕದು ತೋಜ್ಪಾಬೆ ಪಣ್ಪುಣ ತಾಕತ್ತಿತ್ತನಕ್ಲು ಮಾತ್ರ ಪ್ರೀತಿಗೆ ಪೋಡತ್ತಂದೆ. ಪ್ರಿಯತಮೆಯನ್ನು ಕರ್ದ ಮಾರ್ಗದಲ್ಲಿ ಚುಚ್ಚಿದ ಪ್ರಿಯಕರಣ ಮೇಲೆ ಕಡಪಿಕಳ್ಳ ತುಂಬ ಹಾಕಿದ್ಲು. ನೆಕ್ಕ ಪ್ರೀತಿ ಮಲ್ಪಡ ಜೀವನವನ್ನು ಕಳೆವಣಿಯರ ಪ್ರೀತಿ ಮಲ್ಪಡ ಇನ್ನ ಜೀವನವರು ಬುಳೆವಣಿಯರ ಪ್ರೀತಿ ಮಲ್ಪಡ ಐಕ್ಯಡ್ಡೆ ಕಲೆ ಕಲ್ಪೋಡುವನು. ಇನಿ ಕಲೆ ಪಂಡ ಪ್ರಯೋಜನ ಅಜ್ಜಿ. ಅಪ್ಪ ಅಮ್ಮಗ ಆಸೆ ವಿಡಿಯೋ ಮಲ್ಪಡೊಂದು ಡ್ಯಾನ್ಸ್ ಶುರುವಾದ ಜೋಕಲ್ನ ಗುರ್ತ ದಿಕ್ಕಿಜಿಂದ ವಿಡಿಯೋ ಅನ್ಪುಣೆ ಇಂಚ ಜೋಕಲ್ನ ಗುರ್ತ ದಿಕ್ಕುಣೆ ಇಂಚ ಸುರುಕೆ ಇಂಚ ಅಂಡ. ವರ್ಷಗೊರ ಕಲೆಕ್ಷನ್ ಮಲ್ತದ ಜನ ಸೇರ್ಸವಣೆ ಎಂದುದು ಯಾರನ್ನ ಅತ್ತು ಜೋಕ್ಲೆಗ್ ವೇದಿಕೆ ಕೊರ್ಪುಣೆ ಪೋಳ ಮಗವರ ಪಿಂಕನ್ ತೋಜ್ಪಾದ ಬಲ ದೇವರೇ ಪಿರವು ಕೊಡ್ತೇರೆ. ಐನು ಲೈಟಿಂಗ್ ಮಲ್ತದ ಎದುರುಗೊಂಡ್ರು ನಡೆದು ಲೈಟಿಂಗ್ ತಕಲ್ಟನೆ ಮುಳ್ಳು ಇಂಡಿಕೇಟರ್ ತಿಕ್ಕಾರ ಉಂಡ ಒಂಚೂರು ಬೇಗ ಅರ್ಪಣೆ. 15 ವರ್ಷ ಮುಟ್ಟ ವೇದಿಕೆ ಕಡಪುಡ್ನಕ ಜಾಗ್ರತೆ ಕೊಡಪ್ಪ ಅಮ್ಮೆ. ನಿಕ್ಕು ವೇದಿಕೆ ತೆಗೆದನೆ ನಮ್ಮ ಸಂಸ್ಕೃತಿದ ನಿದರ್ಶನ. ನಮ್ಮ ಕುಲದೇವರೇರು ಭಗವತಿ ಅಪ್ಪೆ, ಭಗವತಿ ಬೇತೆ ಅತ್ತೆ, ಶಾರದೆ ಬೇತೆ ಅತ್ತೆ. ಸಂಸ್ಕೃತಿದ ನಿದರ್ಶನಗ ವೇದಿಕೆ ತಿಕ್ಕದಿನ ಅತ್ತಂದೆ ನಿನ್ನ ಶರೀರನ ಪ್ರದರ್ಶನ ಮಲ್ಪೆರ ಅತ್ತಂದು ಸ್ಟ್ರಿಕ್ಟ್ ಆದ ಪಂಡದಿಯಪ್ಪ ಅಪ್ಪೆಮ್ಮೆ ಜೋಕುಲು ಕಡಪುಡ್ಬಾನ ಗೌರವ ತಿಕ್ಕಂದೆ ಓಡಿ ಹೋಗುಂಡು ಬಂಡ್ಲಿ. ದೇವಸ್ಥಾನದ ಉಳಾಯ್ದ ಕಲ್ಲುಗತ್ತ ರಂಗ ಪೂಜೆಲ ಅಭಿಷೇಕಲ ಮಂಗಳಾರತಿಲ ಮೈಲುಗಲ್ಲಿಗೆ ಮಲ್ಪುವೆರ ಬಂದೆ. ಸಂಸ್ಕೃತಿ ಒರಿಯೋಡು ಜೋಕುಲಿಗೆ ವೇದಿಕೆ ಕೊರ್ನಾಗ ಅಪ್ಪೆಮ್ಮೆ ಜಾಗ್ರತೆ ಮಾಡ್ತಾರೆ. ಲೇಪಂಡ ಅವು ಬಾಲ್ಯದ ಪ್ರಶ್ನೆ ಅತ್ತು ತಿರ್ತು ಕುಲ್ಲುದು ಅತ್ತ ಕುಟುಂಬದ ಅಕ್ಕಲ್ನ ಪ್ರಶ್ನೆ, ಮರ್ಯಾದೆ ಪ್ರಶ್ನೆ ಅವು ಒಂಜಿ ಸಮುದಾಯದ ಮರ್ಯಾದೆ ಪ್ರಶ್ನೆ. ಐಕ್ಕೋಸ್ಕರ ಬಂದ್ಪುಣಿ ಅಂಚಿನ ಅಂದು ಬಂದ್ಪುಡು ಇತ್ತೆ ಕೆಲವುದಕ್ಲದಲ್ಲ ಜೀಗುಜ್ಜೆಡು ಪಜಿಪುಡು ಉಂಡುದುಂಡತ್ತ. ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದ ಬಗೆ ಗಣಪಗೆ ಒಳ್ಳಿತ ಧವಲು ತೆಂಗಿನಕಾಯಿ ಕಡಲೆಯು ಎಲ್ಲುಂಟೋಳಿಗೆ ಕಪ್ಪು ಮೆಲುವ ಬಗೆಯೇ ಬೆಳ್ಳಿಯ ಉರಿಗೆಜ್ಜೆಗಳ ಕಟ್ಟಿ ಕುಣಿಯುವ ಕಿರುಡೊಳ್ಳಿನ ಗಣಪಗಾರತಿ ಎತ್ತಿದೆ ಆರತಿ ಬೆಳಗಿದೆ. ಗಜಮುಖದ ಬಗೆ ಗಣಪಗೆ ಶರಣು ತಿರುವಕ್ರ ಶಾಲಿವಾಹಿನಿ ಈ ಈ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿರನ್ನ ಪೂರಿಣಿ ಶರಣು ಶರಣು. ಚಂದ್ರವದನೆ ಸೌಂದರಿ ವರ ಶಕ್ತಿ ರೂಪೇ ಭಗವತಿ ಸಿಂಹವಾಹಿನಿ ಕನಕಭೂಷಿಣಿ ಶಾಲಿನಿ ಗುಣಶೀಲಿನಿ ಶರಣು ಶರಣು. ಐಕೆ ಎಡ್ಡೆ ಕಲೆ ಶಾರದಾ ಮಾತೆ ಒಪ್ಪಿಸವನ ಕೆಲ ಓಡೆ ಮುಟ್ಟ ಬಂಡ ಬಂತಲೇ ಮುರ ನಿನ್ ಕುಲ್ತೀಯ ಪೂರ ಮದ್ಮೆಗ್ ರೆಡಿ ಆತ. ತಾಳಿ ಕಟ್ಟ್ಯಾರ ಅನಗ ಕಟ್ಟೊಡ್ಚಿ ಏನಿಲ್ಲ ಏನಿಲ್ಲ, ನನ್ನ ನಿನ್ನ ನಡುವೆ ಏನಿಲ್ಲ, ಕರಿಮಣಿ ಮಾಲೀಕ ನೀನಲ್ಲ ಅಂದ ಸ್ಟೇಷನ್ ಮದ್ಮೆ ಆಯ್ತು. ಮಂಟಪಡ್ದು ಬಳಿತೊಂದು ಬೋಪುಣ ಪರಿಸ್ಥಿತಿ ಬರೊಂದುಂಡು. ಅಪಗ ಅಪ್ಪೆ ಮಾಡ ಈ ನಮನೆ ಗೊಬ್ಬುಣ ದಾಂಡ ಎಸ್ ಸಮಯ ನಡ ನಿಖಲ್ ತೂಯಾರ ಮಾಡಣಿ ವಾಟ್ಸಪ್ ಮುರಿದು ಬಿದ್ದ ಮದುವೆ. ಹಪ್ಪಳ ಕಾಯಿಸುವಾಗ ಓಡಿದವದು ಪೋಡಿ ಕಾಯ್ತಾ ಆತನು. ಮುಂಚೆ ಪೂರ ಗೊಬ್ಬುಂಡ ದಾಂಪತ್ಯ ಜೀವನ ಮಣ್ಣ ಇಂಜಿನ ಕುಶಾಲ ರಡದಿನತ ಲೈಫ ಏತ ಅಪ್ಪೆ ಅಮ್ಮ ಕಣ ನೀರು. ತಾಲಿ ಕಟ್ರ ಅನಗ ಬಾಯ್ ಫ್ರೆಂಡನ ಫೋನ್ ಮತ್ತನಂದು ನಾನು ಕಟ್ಟಲಿಕ್ಕೆ ಬಿಡೋದಿಲ್ಲ, ನಾನು ಓದುದು ಜತ್ತೊಂದು ಪೋಯಿನ್ನೆ ನನ್ನ ಕ್ವಾರಂಟೈನ್ ಇದೀವಡಾಪಣದುಲೆ ಮದ್ಮೆ ದಾನಿ ಮಿಟ್ಟ ಕ್ವಾರಂಟೈನ್ ಹಿಡ್ದುವಕ ಮೇಕಪ್ ಮಲ್ತದು ಮಂಟಪಕ್ಕೂ ಸಂಕೊಳ್ಳೆ ಬಾಡದೆ ಕಂಬಳದ ಕೋರಿ ಎರುನ್ಲೆ ಮತ್ತೆ ಲೆಕ್ಕ ಬರೋಡ ಏಪ ಪೋಪೇರಂದು ಗೊತ್ತಿ. ಕೆಲವು ಅಮಾಸ ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವಾರ ಮದ್ನಾತಜಿ ದುಂಬೆ ಮೈಸೂರು ಪಾಕ್ ತಳ್ಳೊಂದುಲ್ಲಿ ಬಾಯಿ ಹಾಲು ಬಾಯಿ ಬಿಡೊಂದಿಜ್ಜ ಅಲ್ಲಿಗೆ ಶುಗರ್ ಉಂಡ ದುಂಬೆ ಗೊತ್ತು ಪೂರ ಗೊತ್ತಾಪಣೆ ಬೊಕ್ಕಾತ ಹಾಲ್ ದೆತ್ತನಿ ಮದ್ಮಯನ ಕೆಪ್ತಂಡೆ ಕೊಂಚಿ ಚಾಟ ಅಲ್ಲ ಮದ್ಮಯ ಎಲ್ಲ ಸಾಮಾನ್ಯ ನರಮಣಿ ಅದು. ಆರ್ ನಮ್ಮ ಸೌಂಡ್ ಸಿಸ್ಟಮ್ ದಾರು ಇರುತ್ತೆ ಟೊಪ್ಪಿದಾರ ಆರ್ ಲೆಕ್ಕ ಪುಡಿಕೆನ ಪುಡಿಕೆನ ಜವಣಿ ಮದ್ಮಲೇನ ಬಗ್ಗಾಯಿನಿ ನಡುಬೆರಿ ಕೊಂಜಿ ಡೆಬ್ಬದಿ ಐಕ್ಯಯಾನ ಪೋಯಿನವಳು ಪೂರ ಪೊಂಜನಕ್ಲೆಗೆ ಪಂಪು ಫಸ್ಟ್ಗೆ ಟೈಲರ್ ಎಡ ಪಂಡದು ಬಿಡು ನಡುಬೆರಿಟ್ಟಿ ಹೆಚ್ಚೆ ಜಾಗೆ ಬಿಡು ಮಿತ್ತದ ಬಲ್ಲು ಬೋಡಂಡ ದರ್ಬೆಡ್ದು ನಗರ ಮಟ್ಟ ನಡುಬೆರಿಟ್ಟಿ ಹೆಚ್ಚೆ ಜಾಗೆ ಬಿಡು. ಕೆಲವುದಕ್ಲ ನಡುಬೆರಿಟ್ಟು ಮದ್ಮಯ ಮಾತ್ರಣ ಬತ್ತನಾಕ್ಲು ಪೂರ ಹಾಕು. 16ನೇ ಇಸುವಿಡು ನಮ್ಮ ಫ್ಯಾಷನ್ ಅಂದು ಜಾಗೆ ಬುಡ್ನೆ ಮೂಲು ಕುಮಿಲಿ ತುಚ್ಚಿಯರ ತಕ್ಕ 10ನೇ ವ್ಯಾಕ್ಸಿನ್ ಇತ್ತೆ ಪರಿನ ಪ್ಯಾಂಟ್ ಪಾಡೊಂದು ಮಸ್ತ್ ಮಸ್ತ್ ದುಡ್ಡು ಇತ್ತಿನಕ್ಲನ ಜೋಕುಲ್ನ ಪ್ಯಾಂಟ್ ಇಡು ಮಲ್ಲ ಮಲ್ಲ ಹೊಟ್ಟೆ ಖಾಲಿ ಎಟಿಎಂಗೆ ದುಡ್ಡು ಬಾಂಡ ಯಾವ ದೇವಸ್ಥಾನಕ್ಕೆ ಪೋನಾಗ ವಾ ಡ್ರೆಸ್ ಪಾಡು, ಮಾರ್ಗಡೆ ಪೋನಾಗ ವಾ ಡ್ರೆಸ್ ಪಾಡು, ವಾ ಕಾರ್ಯಕ್ರಮಕ್ಕೆ ಪೋನಾಗ ವಾ ಡ್ರೆಸ್ ಪಾಡುಡು ಪಣ್ಪುಣ ಸಾಮಾನ್ಯ ಜ್ಞಾನಲ ಪೋಡು ಹೊಟ್ಟೆ ಪ್ಯಾಂಟ್ ಪಾಡೊಂದು ಬರ್ಪ ಅಂದಂಡ ಕೈಟ್ ತಟ್ಟೆಲ ಪತ್ತೊಂದು ತೆಂಕಿಲಾಡು ಕುಲ್ಲ ಕಲೆಕ್ಷನ್ ಆಯ್ನ ತಾಪುಂಡು ಬೈಯಾಡು ರಸೀದಿ ಮಲ್ಪು. ಸಂಸ್ಕೃತಿ ಒರಿಪೋಡು ಪಂಡ ಏಳು ಒರಿಪೋಡಾಯನೆ ಪಾಪದಯನ ಹಾಗೆ ಮಾತ್ರ ನಾ ಸಂಸ್ಕೃತಿ ಪುನಿ ಇದೇನು ಮಾತಿರ್ಲ ಅರ್ಥ ಮಲ್ತು ಐಕ್ಯ ಪಣಿದಲ್ಲಿ ಇನಿ ದೇವಿ ಮಾತ್ಮೇಡ 10 ಜನ ರಕ್ಕ ಸೇರ್ಲ ಬೊಲ್ಪುಗ ಬೊಲ್ಪು ಮುಟ್ಟ ರಕ್ಕ ಸೇರಿ ಬರ್ಕೊಂಡು ಹೊರ ದೇವಿ ಮಾತ್ಮೆ ತೂದು ಬಲೆ ಮಧು ಕೈಟ ಪಡೆದು ಶುರುವಾಂಡ ಬೊಲ್ಪು ಮುಟ್ಟ ರಕ್ಕ ಸೇರೆ ಬರ್ಕೊಂಡು. ದುಂಬುದ ರಕ್ಕಸೆರೆ ಕತ್ತಿ ಬೀಜ ಒಂದು ಸೂಟೆ ಬೀಜ ಒಂದು ಬರೋದಿತ್ತೇರು ಅವೇ ರಕ್ಕಸೆರಿನಿ ನಮ್ಮ ಜೋಕುಳ್ಳ ಫ್ರೆಂಡ್ಶಿಪ್ ರಿಕ್ವೆಸ್ಟ್ ಮಲ್ತದು ಬತ್ತದ ಇನ್ಸ್ಟಾಗ್ರಾಮ್ ಇಡ್ಲ ಫೇಸ್ಬುಕ್ ಇಡ್ಲ ಕುಲ್ಲದೇರು ಇಂದು ಏಪ ಬಲೆಕ್ ಬುರುಂಡು ಏಪ ಅಂದೇನು ಬಲೆಕ್ ಬಾಡೋಲಿಂದು ಅಂಚಿನ ರಕ್ಕಸೆರೆ ಬಣ್ಣಗ ನಮಡ ದುರ್ಗಾಶಕ್ತಿ ಜಾಗೃತಿ ಅಂಡ ಮಾತ್ರ ಅಪ್ಪೆ ಭಗವತಿ ನಮಕ್ ಪ್ರಸನ್ನ ಆಪಲು. ಸುರುಕು ಮೊಬೈಲ್ ಡಿತ್ತಿನ ರಕ್ಕಸೆರನ್ನ ಡಿಲೀಟ್ ಮಲ್ಪುಲೆ. ಮೊಬೈಲ್ ಒಂಜಿ ರಾಕ್ಷಸಿ ಶಕ್ತಿ ಬಣ್ಣಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಡು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಚಪ್ಪಲ್ ಮಾತ್ರ ಪಾಂಡ ಯಾವಂದು ಮಾರ್ಗೋಡು ಬಣ್ಣಗ ಓ ಏರಾಂಡ ಬಸ್ಸುಡು ಉಪದ್ರ ಕೊರಿಯಂಡ ಚಪ್ಪಲ್ ಪೊಸತ್ತಂದು ತೂಪುಣೆತ್ತು ಮೆಲ್ಲ ಕೈಟ್ ದೆಪ್ಪೊಡು. ಈತ ಧೈರ್ಯ ಎಲ್ಲ ನಮ್ಮ ಮಲ್ತಜಿ ಅಂದಂಡ ಏರು ಕಾಪೇರೆ ಬರ್ಪೇರು ಪ್ರತಿಯೊರಿಯಲ್ಲ ಮುರಣಂಜಿ ಬತ್ತುಂಡು. ಮಗಳಿಗೆ ತಲೆಗೆ C C camera fix ಮಾಡಿದ ಅಪ್ಪ ನನ್ನ ಜೋಕ್ಲೆಗಳ ವೈರಿಂಗ್ ಮಲ್ಪೊಡಾಪುಂಡೆ. ನಮ್ಮಡ ಒಂಚೂರು ಬೋಡತ್ತ ಐಕ ಬಣ್ಬುಣಿ ಭಗವತಿ ಬಂಡ ಏರು ನಮ್ಮ ಜೋಕ್ಲೆಗೆ ಅವು ಗೊತ್ತಿಕೊಡು ಭಗವತಿ ಬಂಡ ಏರು ಒಂಜಿ ಪುದಾರ ಆ ಶಕ್ತಿ ಎಂಚಿನ ನಮ್ಮ ಕುಲದೇವಿಯರು ಭಗವತಿ ಆದ ಅಂಚಿನ ಕುಲೋಟು ನಮ್ಮ ಪುಟ್ಟೋಡು ನಾಂಡ ಪುಣ್ಯ ಮಲ್ತಿಪ್ಪೋಡತ್ತ. ಗಣಾದಿದೇವಿ ದೇವಿ ಬ್ರಹ್ಮನ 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 ಹೋಗ್ಲಿ ಮುಂದೆ. ಮುಂದೆ ಹೋಗ್ಲಿಕ್ಕೆ ಡ್ಯಾನ್ಸ್ ಉಂಟು. ನೀವು ಇದ್ದವರನ್ನೆಲ್ಲ ಕಳಿಸುವುದ ಅವ ಮುಂದೆ ಹೋಗ್ಲಿ ಅಂತ ಹೇಳುವಾಗ ಎದ್ದಾವ ಹಾಗಲ್ಲ. ಮತ್ತೆ ಅವ ಮೂತ್ರಕ್ಕೆ ಎದ್ದ. ಗಾನ ಹೋಗಲಿ ಮುಂದೆ, ನಾಟ್ಯ ಹೋಗಲಿ ಮುಂದೆ, ಗಾನ ನಾಟ್ಯ ವೈಭವವಾಗಲಿ. ಜಯ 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 ಜಯ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಬ್ರಹ್ಮನ ರಾಣಿ ಆ, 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 ಆ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಘೋರ ಕಾನನದುಳು ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ. ಮೀನಾಕ ನರಸಿ ಬರುವಳ್ಳಲ್ಲ. ಫೇಸ್ಬುಕ್ ರಿಕ್ವೆಸ್ಟ್ ಕೊರ್ತು ಏತ ಆಸೆ ಬೋಡಂಡ ಪುಟ್ಟಲ್ಲ ಧರ್ಮದ ಮಿತ್ತಲ ಅಪ್ಪಮ್ಮನ ಮಿತ್ತಲ ಗೌರವ ಇತ್ತಿನ ಪೊಣ್ಣು ನಿನ್ನ ಪುಟುಗೋಸಿ ಇಲುವ ಸಾರದ ಮೊಬೈಲ್ಗೆ ಮರಲಾದು ಬರುವಳಲ್ಲ. ಮೀನಾಂಗ ನರಸಿ ಬರುವಳಲ್ಲ. ಈ ಮಾನಿನಿ ಯಾರು ಯಾರು ಫೇಸ್ಬುಕ್ ನಂಬುದು ಬೋದಿಲ್ಲ ಬಳದೆ ತಂದು ಸೈತನ ಯಾರು ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ಮೀನಾಕ್ಷ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರು ಶಿವನೇ ಬಲ್ಲ ಪರಿಗಿಸು ಸಹಜ ಸಹಜ ನೀ ಕಡೆಯ ಆ ಕಡೆಯ ಶೆಲ್ವ ತರುಣಿ ಚೆಲ್ವ ತರುಣಿ ಶೆಲ್ವ ತರುಣಿ ಚೆಲ್ವ ತರುಣಿ ಶೆಲ್ವ ತರುಣಿ ಆಹಾ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಆ. ನಮ್ಮಡ ದುರ್ಗಾ ಶಕ್ತಿ ಜಾಗೃತಿ. ಹಾಗಾವೆ ಎಲ್ಲೆಲ್ಲ ಜೋಕುಲ ಸಮೇತ ಏದು ಶೋಗಡೆ ಕೇಣೊಂದುಲ್ಲ ಅದು. ಇದು ರೆಕಾರ್ಡ್ ಆಪುಂಡು. ಹೆಕ್ಕಿ ಜೋಕುಲ್ನ ಕೈಕ್ ಮೊಬೈಲ್ ಕೊರ್ದು ಧಾರಾವಾಹಿ ತೂನಾಗ ಜಾಗ್ರತೆ ಮಲ್ತೊಂಡ್ಲಿ. ರೆಕಾರ್ಡ್ ಬೊಡ್ಚಾಂದನೇ ಆನಂದ ಅಂಡ ಐಕ ಮನಸ್ಸು ಗಟ್ಟಿ ಮಲ್ತು ಬಿಡು. ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ. ಐಕ ಮಕ್ಕಳ ದಿನಾಚರಣೆ ಮುದ್ದು ಕೃಷ್ಣ ಸ್ಪರ್ಧೆ ಮಾಡ್ತದೆ. ಮಕ್ಕಳ ದಿನಾಚರಣೆ ದಾಂಡ ಇಡೀ ಉದಯವಾಣಿ, ಇಡೀ ಜೋಕುಲ್ನ ಫೋಟೋ. ಫೋಟೋಸ್. ಇಡೀ ಫೋಟೋ, ಇಡೀ ಪುಟೊಟ್ಟು ಫೋಟೋ ಬರ್ಪುಣ ರೆಡಿ ಅವಕಾಶ. ಒಂಜಿ ಮಕ್ಕಳ ದಿನಾಚರಣೆ, ಬೊಕೊಂಜಿ ನವರಾತ್ರಿ. ಅವು ಒರ್ಂಬ ದಿನ ಇಪ್ಪು. ಒಂಜೇ ಕಲರ್ದ ಸೀರೆ ತುತ್ತುನಿ, ಲೈನ್ ಉಂತುನಿ. ಸ್ವಾತಿ ಮತ್ತು ಬೆಳಗ್ಗೆ, ಶ್ವೇತಾ ಮತ್ತು ಬೆಳಗ್ಗೆ, ಕಾಂತಿ ಮತ್ತು ಬೆಳಗ್ಗೆ, ಸುಷ್ಮಿತಾ ಮತ್ತು ಬಳಗ ಬರ್ಪುಣೆ ಅತ್ತಂದೆ, ಶಶಿಧರ ಮತ್ತು ಬಳಗ, ಅಣ್ಣಪ್ಪ ಮತ್ತು ಬಳಗ, ಶಂಕರ ಮತ್ತು ಬಳಗ. ಅವು ಪೊಂಜನಾಕ್ಲೆಗೆ ಮಾತ್ರ. ಮಾತೆ ಹಾಕ್ಲಿಕ್ಕೆ ಅವಕಾಶ. ಆಂಜನಾಕ್ಲೆ ಲೈನ್ ಉಂಟು ಜೇರಂದು ಗೊತ್ತುಂಡಕ್ಲೆ. ಅವು ಒರಿ ಇಂಚ ಅಂತನಾಗ ಬೊಕೊರಿ. ಬಿಸಿ ಇಳ್ಳೇರ. ಲೈನ್ ಉಂಟು ಜೇರ. ಬಿಸಿ ಇಳ್ಳೇರು ಬೇರೆ. ಪೊಂಜನಾಕ್ಲೆ ಅಂಡ ಶಿಸ್ತು ಉಂತು ಬೇರೆ. ಅಂಚವು ಪೊಂಜನಾಕ್ಲೆಗೆ ಸ್ಪರ್ಧೆ. ಹಾಕ್ಲಿಕ್ಕೆ ಅವಕಾಶ ಆಯ್ತು. ಅಕ್ಲೆಗೆ ಅವಕಾಶ. ಅವು ಬಾಲೆಗೆ ಹಾಕೊಂಡ ಮಕ್ಕಳ ಸಹಾಯವಾಣಿ ನಂಬರ್ ಉಂಟು. ಬರ್ಬೇರೆ ಅಕ್ಲೆ. ಹಾ, ಬೊಡೆದಿಗೆ ಹಾಕೊಂಡ ಮಹಿಳಾ ಸಹಾಯವಾಣಿ ನಂಬರ್ ಉಂಟು. ಅಕ್ಲು. ಅವೇ ಬೊಡೆದಿ ಕಂಡನೆಗೆ ಹಾಕಾಡು. ಪುರುಷರಿಗೆ ಸಹಾಯವಾಣಿ ಇಲ್ಲ. ಸಹಾಯವಾಣಿ ಉಂಟು, ನಂಬರ್ ಇಲ್ಲ. ಹ? ಸಹಾಯವಾಣಿ ಲೆಪ್ಪುಣ್ಣ ಮಾಡು. ಎಂಚ? ಇತ್ತ ಬಂದ ಅಂಡು ಫುಡ್ ದಿಕ್ಕಾಂದು ಬಾರ್ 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 ಇನಿ ಮೂಳು ಬೂರ್ ಬಾಕಿದೆಲ್ಲ ದುಃಖ. ಅಂಚನ? ಬಕ. ಓ, ಅಂಚದೆ. ಅಂಚಂಡು. ಮಾತಾಕ್ಲಿಕ್ಕೆ ಅವಕಾಶ. ಒಂಜಿ ವಾಯ್ಸ್ ತುಲೆ. ವ್ಯಾಪ್ತಿ ಪ್ರದೇಶದಿಂದ ಹೊರಗಿದ್ದಾರೆ ಪಣ್ಪುಣೆ ಪೊಣ್ಣು. ಅವೇ ವಾಯ್ಸ್. ತಾಂಗಳ್ ಬೆಳಿಚ್ಚ ಪರ್ತು ಪೋಯಿ ಮನ್ಪುಣೆ. ಪರ್ದು ಏನತ್ತಿ ವ್ಯಾಪ್ತಿ ಪ್ರದೇಶದ ಅವೇ. ಗಾಡಿ ಸರ್ವಿಸಿಗೆ ತನ್ನಿ ಮನ್ಪುಣೆ ಪೊಣ್ಣು. ಅಕ್ಕಳೆ. ಸರ್ವಿಸ್ ಆದ ಗಾಡಿಗೆ ಮಾರ್ಕ್ ಕೊಡ್ತೀರಾ? ವೆರಿ ಗುಡ್, ಎಕ್ಸಲೆಂಟ್, ಕ್ರಿಗಲ್ದ ಕಟ್ಟವ ಅನ್ಪುಣೆ ಪೊಣ್ಣು. ಅಕ್ಕಳೆ. ಪೂಗೆ ಹೋಗ್ತಾ ಉಂಟು ಪನ್ಪುಣೆ ಪೊಣ್ಣು. ಹೌಲ. ಬಜಾಜ್ ಫೈನಾನ್ಸ್ ಇಂದ ಲೋನ್ ಬೇಕಾ ಪನ್ಪುಣೆ ಪೊಣ್ಣು. ಅವೇ ವಾಯ್ಸ್. ನಮ್ಮ ಸ್ವರ ಇಪ್ಪುಣೆ ಪಂಚಾಯತ್ ಕಜಾವತ ಟೈಮ್ ಕೊಡು ಮಾತ್ರ. ಓ. ಪಾಟೆ ಬೇರೆ, ಥಪಳೆ ಬೇರೆ, ಲೋಟೆ ಬೇರೆ, ಹಸಿ ಕಸ ಬೇರೆ, ಒಣ ಕಸ ಬೇರೆ, ಸ್ವಚ್ಛ ಭಾರತ, ಒಂಜಿ ವಾಯ್ಸ್. ಗಜಾಡ್ದು ಕಡೆ ಮಾರ ನಮ್ಮ ವಾಯ್ಸ್. ಐಕೆ ಪಣ್ಪುಣಿ. ಅಪ್ಪನ ಗಂಡನ ನೆಂಚಲೆಪ್ಪುಣಿ. ಅಪ್ಪ. ಚುಯಿ ಚುಯಿ ಒಂಜಿ ತಿಂಡಿ ಮಲ್ಪುಜೆರ್, ಐನಂಚಲೆಪ್ಪುಣಿ. ಅಪ್ಪ. ಅವ್ರ ಅಡ್ಲ ಅಪ್ಪ ಐನೆಂಚ. ಈ ಅಪ್ಪನ ತೂದು ಆ ಅಪ್ಪನ್ ಲೆತ್ತನ್ನ, ಈ ಅಪ್ಪನ ತೂದು ಈ ಅಪ್ಪನ್ ಲೆತ್ತ. ಅಂದಪ್ಪ ದಾದಪ್ಪ. ತಿಂಡಿ ಅಪ್ಪನ ತೂದು ಅಪ್ಪನ ಗಂಡನ ಅಪ್ಪ ಅಂದಲೆತ್ತ. ಓ. ಹೌದಾ ಪಂಡ ಅಪ್ಪ ಯಪ್ಪಲ್ಲ ಅಡಿಗಾರೆಂಚಿ ಒಂದೇ. ತಿಂಡಿ ಅಪ್ಪ. ತಿಂಡಿ ಅಪ್ಪ ಅತ್ತ ಇಲ್ಲ ಅಲ್ದ ಅಪ್ಪ. ಬಾಲೆಗೆ ಪೀಸಾವಡು, ಗುಂಪು ಕಟ್ರೆ ಕಾಸಾವಡು, ಈತ ಗ್ಯಾಸ್ ಆವಡು, ಅವ್ವ ಆವಡು, ಒಂದು ಆವಡು, ಒಂದು ಪಟ್ಟಿ ಕೊರ್ಪುಣೆ ಅತ್ತಾಂದೆ ಕಂಡನಿಲ್ಲ ಅಮ್ಮೆರ್ಲ ಏತ್ ಬೆಂದದ ನರಕ ಬರೊಂದುಲ್ಲೇರಂದು ಕೆಲವಿಲ್ಲದ ಬೊಡೆದಿಯಲಗಳ ಮಂಡೆಗೆ ಹೋಗುಜಿ, ಜೋಕ್ಲೆಗಳ ಮಂಡೆಗೆ ಹೋಗುಜಿ. ಬೊಡೆದಿಗೆ ಸಂಜೀವ್ ಶೆಟ್ಟಿ ಹಿಡಿದು ಬೋರ್ಡ್ ಏನಾದ್ರು ಸಿಲೆಕ್ಷನ್ ದೇತೋನು. ಜೋಕ್ಲೆಗೆ ಬರ್ತ್ಡೇಗೆ ಐಕಣಕ್ಕೆ ಥಾರ ಮಾರ ದುಡ್ಡು ಕೊರ್ತಿ. ಈರ್ದಾನೆ ಡ್ರೆಸ್ ದೇತೋನು ಜರ ಬಣ್ಣಗ ಅವಳು ರಾಸಿ ಬೂರೋದುಂಡು ಮಾರೈತಿ. ಏತು ಮಲ್ಲ ವಿಂಶತಿ ಇರುವಣೆ ವರ್ಷ ಅನ್ಲ ಯಾನು ಕಂಬ ಇಲ್ಲ, ಬೊಲ್ದು ಶಾತ್ರಿಡ್ಲ ಇಡ್ಲ ಶಾರಿಡ್ಲ ಮಾತ್ರ ಬೋಪಣೆ. ಒಂಜಿ ಕಾರ್ಯಕ್ರಮಗು ಒಂಜಿ ಡ್ರೆಸ್ ದೆತ್ತಂಡ ಯಾವ ನಿಕ್ಲೆಗೆ ಬೋಡ ದೆಪ್ಪುಲೆ, ಎಂಕ್ ಬೊಡ್ಚಿ ಪಣ್ಪುಣ ಒಂಜಿ ತ್ಯಾಗಜೀವಿ ಕುಟುಂಬಡುಲ್ಲೇರುಂದಾಂಡ ಅವು ಅಮ್ಮೇರ್. ಹಾ, ಕಂಡನಿ ಬಡಿದಿ ಒಟ್ಟಿಗೆ ಕುಳ್ಳುದಿತ್ತಾರನ ಚಪ್ಪಾಲೆ ಪಾಡು. ಹೌದಾನೆ. ಅವು ಪೋಣಾಗ ಗಲಾಟೆ. ಎಂಚ? ಅಪ್ಪನ ಬಗ್ಗೆ ಬಣ್ಣಗ ತಟ್ಟು ಅಂತಾರೆ, ಸೈಪೆ ಫೋಪೆ ಅಂತ ಎನ್ನ ಬಿರೋಡೆ ಬರ್ತಾರೆ. ಮೂಸೊಂದು ಹೊಳೆ ಮಂಜಾಲ್ದ ಒಟ್ಟಿಗೆ ಬಂಡಾರ. ಓ ದೇವರ, ನಾವು ಮತ್ತೆ ನಿಷ್ಠರ ಬಂದೆ. ಅಮ್ಮೇರ್ನ ಬಗ್ಗೆ ಎಲ್ಲ ಒಂಚೂರು ಗೊತ್ತಿಪ್ಪುಡು ನರಮ. ಏತು ಬಂಗ ಬರ್ಪೇರು, ತಿಂಡಿ ಪತ್ತಂಬರ್ಪೆ ದುಂಬುಪುರ ಎಂಕ್ಲ ಕೊಂಚಿ ತಿಂಡಿ ಬೋಡಂಡ ಅಮ್ಮೇರ್ ಬತ್ತಿ ಬೆಟ್ಟಿಗೆ ಚೀಲ ನಾಡ್ದು ನಾಡ್ದು ದೆಪ್ಪೊಡಂಡ. ಇತ್ತ ಈ ಅಪ್ಪೆಲ್ಲುಲ ಅಮ್ಮೇರ್ಲ ಪೇಂಟ್ ಹಿಡ್ದು ಬಿದಾಡ್ನಾಗ ಫೋನ್ ಮಲ್ಪೇರು ಜೋಕ್ಲಿಗೆ, ದಾದ ಕೊಂಡ್ರೋಡು ಮಗ ಪಣ್ಣೆನು ಬತ್ತೊಂದು ಓಪೆ ಪತೊಂದು ಪೋದೊಂಜಿ ಗೇಟ್ ದವಳು ಹೊರ್ನ ಮಲ್ಪುನಾಗ ಗೇಟ್ ದೆಪ್ಪೆರ ಬರಂದನಾತಲ ಓದುಣ್ಣ. ನಮ್ಮ ನಮ್ಮ ವಾರಗು ಮೂಜಿ ಸರ್ತಿ ನೈಲ್ ಪಾಲಿಶ್ ಪಾಡ್ನಾಗ ತಿಂಗಳೊಗರ ಅಮ್ಮೆರ್ನ ಉಗುರ್ಲ ತೂಯರದಾನೆ. ಆರ್ನ ಉಗುರುಗ್ ಪಾಡ್ನಲ್ಲ ತಿಕ್ಕೊಂಡಾತ. ಫ್ಯಾನ್ಸಿ ಸ್ಟೋರ್ ಎಟಿಎಂ ಕಾರ್ಡ್ ಆರ ಬೆಂದದ ಬೋರ್ಡ ಇಲ್ಲಕ ಕಾಸು ಬರಿಯಾರೆ. ఒక ಅಮ್ಮೆರ ಗೇಟ್ ದಾಡೆವಣ್ಣ ಕರೆಕ್ಟ್ ಬರಡು ಮಾತ್ರ. ಒಂದು ಬತ್ತದ ಗೇಟ್ದ ಕಂಬಗೆ ಡಿಬ್ಬ ದಿಯರ್ನ ಬೊಕ ಗೇಟ್ದ ಓಪನ್ ಮಲ್ಪುನಿ ಸರ್ತ ಸಿಟ್ಟಾವಟಿಗೆ ಬತ್ತ ಬೂರಾಡು. ಐಕೆ ಪಣ್ಪುಣಿ ಅಮ್ಮೇರು ಪಣ್ಪುಣ ಒಂಜಿ ಶ್ರೇಷ್ಠ ಅವಲವಂತೆ ಜೋಕ್ಲೆ ಗೊತ್ತಿಪ್ಪೋಡು. ತುಂಬ ಶಾಲೆಗೆ ಸೇರ್ಸನಾಗ ದಾಯ್ತಾ ಇತ್ತು ಬಿ ಅವರು ಉಳ್ಳಿ ಶಾಲೆಗೆ ಸೇರ್ಸನಾಗ ದಾಯ್ತಾ ಇತ್ತು. ಏಪ ಪುಟ್ಟನಿಗೆ ಎಣ್ಣಾಗ ಹಾಕಲು ಪಣ್ಪುಣೆ ಸುಳ್ಯ ಜಾತ್ರೆ ದಾನಿ, ಪುತ್ತೂರು ತೇರ್ದಾನಿ, ಪುತ್ತೂರು ಬೆಡಿತಾನಿ. ಮಾಸ್ಟ್ರಿಗೆ ಪುತ್ತೂರು ಬೆಡಿಗೆ ಏನಿಲ್ಲ ಆರಿಪುಣೆ ಒವ್ವ ಊರುಡತ್ತ ಆರ್ ಬರೈನೇ ಡೇಟ್ ಆಫ್ ಬರ್ತ್ ಒಂಜಿ ಬರೆಯರು ರಾಜು. ಇತ್ತೆ ಆ ಪೂರ ಲಿಂಕ್ ಆವಡತ್ತೆ ಆಧಾರ್ ಗಿಧಾರ್. ಆಧಾರ್ ಪೂರ ಕೋಡ್ಲ ಆಧಾರ್ ಲಿಂಕ್ ಆವಡ್. ಸೇರ್ಸಾ ಇರ್ನೆ ಬಾರಿ ಬಂಗ ಆಧಾರ್ ಲಿಂಕ್ ಆವಡ್. ಆಧಾರ್ ಲಿಂಕ್ ಆವ. ಹೌದು. ಆಧಾರ್ ತೋಜ್ಪಾವಂದನ ಒಂಜೇ ಒಂಜಿ ಜಾಗೆ ಉಂಡು ಅವು ಸಾರ್ವಜನಿಕ ಶೌಚಾಲಯ ಮಾತ್ರ. ಅಲ್ಲಿ ಜ ಅವಳು ತೋಜ್ಪಾಯರಿ. ಇಪ್ಪಡಿತ್ತಿನ ಅವಳು. ಪೈತನ ದೇವರೇ ಗತಿ. ಇಲ್ಲಿ ಆಧಾರ್ ತೋರಿಸಿ ಹೋಗಿ ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ, OTP ಬರದೆ ನಿಮ್ಮ ಫೀ ಬರ್ಲಿಕ್ಕಿಲ್ಲ ಅಂದ್ ಭಂಡ್ಯಾರ ಸೈತೇ ಬೋಯ ಮಾಗಿ. OTP ಬೈಜಿ. ಇತ್ತೆ OTP ಇಜ್ಜ ಅಂದನ ವಹಿವಾಟು ಉಂಡಮ್ಮ. ಪ್ರತಿಯೊಂದು OTP. ಇಂಬೆ ಓವರ್ ಟೈಮ್ ಫೀ ಬತ್ತದ ಪೋಯಿನ ಅತ್ತ ಇಂಬ್ಯಾಗ OTP ನ ಕಾಪೆರ ಪುರ್ಸೊತ್ತುಂಡ. ಸರ್ವರ್ ಪ್ರಾಬ್ಲಮ್. ಸರ್ವರ್ ಪ್ರಾಬ್ಲಮ್ ಅದು ಮಣದನಿ ಅತ್ತಂಡ ಮೇನ ಮಣದಾನಿ ಮುಟ್ಟ ಸರ್ವರ್ ಮೇನ ಸರ್ವರ್ ಬುಡದು ಮುಳು ಬುರು ಬುರು ಒಂದುಂಡು ಸರ್ವರ್ ಒಡಿಗೆ. ಅವನ್ ಅವನ್ ಅವನ್. ಅವಳ ಸರ್ವರ್ ರಡ್ನ ಮನೆ ಉಂಡು. Network network network. ನಮಕ್ ಬರ್ಪುಣ ಕಾಸುಗೆ ಮಾತ್ರ ಸರ್ವರ್ ಪ್ರಾಬ್ಲಮ್. ನಮ್ಮಡದು ಕಟ್ಟಾಪುಣ ಉಂಡತ್ತ ಅಮಾಸೆ ದಾನಿ 12 ಗಂಟೆ ರಾತ್ರಿಗಳ ಕಟ್ಟಾಪುಂಡು ಸಣ್ಣಿ ಲಜ್ಜೆ. ಕಟಿಂಗ್ ಸರ್ವರ್. ಐಕ್ ಕಲ್ಪ ದೀತೇರು ಕಡಪುಣೆನ್ ಸುರುಕು ಕಡಪು ಕೊರ್ಪುಣೆನ್ ನಿಧಾನ ಕೊರ್ಲ ಬೊಕ್ಕ ಬರ್ತ್ಡೇ ಬತ್ತನೆ. ಬರ್ತ್ಡೇ. ಅಂಚಪುರ ಮಂಡೆ ರಜ್ಜೈನ್ ಬರ್ತ್ಡೇ ಎಂದು ಪುರ ಪಣ್ಪುಣ ಕಾಲ ಪೋತುಂಡು. Birthday. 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 ಒಬ್ಬರ ಎಲ್ಯ ಇತ ಎರಡ ಸುಭದ್ರಲಕ್ಷ್ಮಿ, ತಿರುಮಲೇಶ್ವರ, ವೆಂಕಟೇಶ್ವರ, ಶ್ರೀನಿವಾಸ, ರಾಜರಾಜೇಶ್ವರಿ, ಭಗವತಿ ಇಂದು ಪುದರ್ ದೀಪೇರ. ಮಲ ಮಲ ಮಲ. ಇತ ಮುರಾನ್ ಹಿಡಿದು ಬೊಕ್ಕ ಒಂಚೂರು ಕೆಲವು ದಕ್ಲು ಸಿಂಧೂರ ಅಂದು ಪುದರ್ ದೀಯರ ಶುರು ಮಲ್ತದೆ. ಮುರಾಣಿ ಭಾರತನ ರಕ್ಷಣೆ ಮಲ್ತನೆ ಸಿಂಧೂರ ಐಡ್ದು ನಮ ಕಲ್ಪೊಡಾಯ್ನ ಇಂಚಿನ ಅಟ್ಲೀಸ್ಟ್ ಧಾರ್ಮಿಕ ಕೇಂದ್ರಕ್ಕೆ ಪೋಣ ಕಾಂಡಲ ಒಂಜಿ ಸಿಂಧೂರ the ಒಂದು ಪೋಯಿದ ಬಂಡ ಅಪ್ಪೆ ಭಗವತಿ ದೀನ ಸಿಂಧೂರ ಇಚ್ಚಿನ ಸ್ಟಿಕ್ಕರ್ ಆಪರೇಷನ್ ಅನ್ನು ಮಲ್ತದೊಲೆತ್ತ, ಫೇರ್ ಅಂಡ್ ಲವ್ಲಿ ಆಪರೇಷನ್ ಅನ್ನು ಮಲ್ತದೊಲೆತ್ತ, ಡವ್ ಸಾಬೂನ್ ಆಪರೇಷನ್ ಅನ್ನು ಮಲ್ತದೊಲೆತ್ತ, ಸಿಂಧೂರ ಅಂದದಾಯಕ ಮಲ್ತೀರ್. ಅಪಗ ಸಿಂಧೂರ ಅವಳು ಆಪರೇಷನ್ ಮಲ್ತಂಡ ಎಂಕ್ಲೆಗೊಂಜಿ ದೇಶಭಕ್ತಿ ತಿಂದಂಡ ಧಾರ್ಮಿಕ ಕೇಂದ್ರಕ್ಕೆ ಪೋಣ ಕಾಂಡಲ ಒಂಜಿ ಸಿಂಧೂರ the ಒಂದು ಪೋಯಿಜಿಂದಾಂಡ ನಮಕ್ ದೇಶಭಕ್ತಿ ಧರ್ಮಭಕ್ತಿ the ಒಂದು ಪೋಡು ಬಾಕಿ ದಿಕ್ಕದ ಬಿಡ್ಲಿ ಧಾರ್ಮಿಕ ಕೇಂದ್ರಕ್ಕೆ ಪೋಣ ಕಾಂಡ ರೇವಂಡ ಕುಂಕುಮ ಅರ್ಚನೆ ಉಂಡು ಅಪ್ಪೆ ಭಗವತಿಗೆ, ಸ್ಟಿಕ್ಕರ್ ಅರ್ಚನೆ ಉಂಟು, ಕ್ರೀಮ್ ಅರ್ಚನೆ, ಲಿಪ್ಸ್ಟಿಕ್ ಅರ್ಚನೆ, ಇಪ್ಪುಣೆ ಕುಂಕುಮಾರ್ಚನೆ. ವಾ ಅಪ್ಪೆ ಕುಂಕುಮಾರ್ಚನೆ ಖುಷಿ ಪಡೆಪಲ್ಲ ಆ ಕುಂಕುಮನು ಈ ಒಂದು ಬೋಡ ಬಡ್ಚ ನಮ್ಮ ಅಪ್ಪೆನ ಕೈತಾಡ ಇಂದು ಬತ್ತನದಾಂಡ ಧಾರ್ಮಿಕ ಜ್ಞಾನ ಬತ್ತನಂದ ಅಂಚ ಐಕೆ ಪಣ್ಪುಣಿ ಇನಿ ಜೋಕ್ಲೆಗೆ ತಾಳ್ಮೆಜ್ಜಿ ನಮ್ಮ ಪಣ್ಪುಂಡಾಯೇ. ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕೋ ಆ ಮನೆಯಲ್ಲಿ ಒಂದು ತಾಳಬೇಕು. ರಡ್ಡೆನ ಸೇರ್ಸವಣ ತಾಳ ಬೊಟ್ಟದ ಭಜನೆ ಆಪಣ ಪೊರ್ತುಡು ನಾಲೆನ ಕೆರ್ಪುಣ ಪಬ್ಜಿ ಗೇಮ್ಲ ಮೂಜಿ ಕಂಡ ನೀ ಮೂಜಿ ಬೊಡೆದಿಡ್ದು ಕಮ್ಮಿ ಇಜ್ಜಾಂದನ ಧಾರಾವಾಹಿಲ ರೂಮುಡು ಕೂಡುಬಾರ್ದು ಲಡೈ ಮಲ್ಪರ ಕಲ್ಪವಣ ಬಿಗ್ ಬಾಸ್ ಇಂದು ಏಪ ನಮ್ಮ ಇಲ್ಲಲ್ದ ಪೆಟ್ಟಿಗೆಟ್ ಬತ್ತು ಕುಲ್ಲಿಡು ಆನ್ ಹಿಡಿದು ಬಕ್ಕ ನಮ್ಮ ಕುಟುಂಬ ವ್ಯವಸ್ಥೆ ಹಾಳ ಒಂದೇ ಕೊಂಡು ಬಂತು. ಐಕ್ ಇಲ್ಲಲ್ಲ ತಾಳದ ಶಬ್ದ ಅಂಡ ಪಂಡರಾಪುರತ ವಿಠಲೆ ಬರ್ಪೆ ಈ ವಿಠಲೆತ್ತೆ ಬೋಪಿ ಪಂಡರಾಪುರತ ವಿಠಲೆ ಬತ್ತದ ಗೂಗಲ್ ಮ್ಯಾಪ್ ಪಣ್ಲೆಕ್ಕ ಪಣ್ಪೆ ಲೊಕೇಶನ್ ಇಲ್ಲರಡದು ಬೋರ್ಡಾಯನ ದೇವರಿಗೆ. ಪುತ್ತೂರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನ ಅಂದ್ ಪಾಂಡ ಡೆಲ್ಲಿ ದಾಗ ಬರೋಳಿಡೆ ಗೊತ್ತುಂಡ ಗೂಗಲ್ ಮ್ಯಾಪ್ ಅಲ್ಲಿ ಬರ್ಕೊಂಡು ನಮ್ಮ ಇಲ್ಲಡೆ ದೇವರನ್ನು ಬರೋಡ ದೇವರಿಗೆ ಭಜನೆ ಪಣ್ಪುಣ ಗೂಗಲ್ ಮ್ಯಾಪ್ ಬೋರ್ಡ್ ಆತನಾಗ ದೇವರ ಬತ್ತೆ ಜೋಕುಲ್ಡ ಪಣ್ಪೆ ನೋಡಮ್ಮ ನಾಳೆ ಒಬ್ಬ ಪ್ರಪೋಸ್ ಮಾಡ್ಲಿಕ್ಕೆ ಕಾಯ್ತಾ ಇದ್ದಾನೆ ಒಳ್ಳೆಯವಲ್ಲ ಬಲಕ್ಕೆ ತಿರುಗು ಎಡಕ್ಕೆ ತಿರುಗು ಬಲಕ್ಕೆ ತಿರುಗು ನಂಗೆ ಮ್ಯಾಪ್ ಬರೋಡ ಇಲ್ಲ ಅಲ್ಲೊಂಜಿ ಭಕ್ತಿದ ತಾಳದ ಶಬ್ದ ಅವಡು ಬಂತು. ಐಕವೇ ಎಲ್ಲಿಯ ಕೃಷ್ಣಗೆ ಬಾಲಕೃಷ್ಣ ಮಧ್ಯಾಹ್ನ ನಡೆದು ಬೊಕ್ಕದ ಕೃಷ್ಣಗೆ ವಿಠಲ ಅದು ನಡುಪ್ರಾಯದ ಕೃಷ್ಣಗೆ ವಿಠಲ ಅಂದು ಪುದಾರು ನಡುಪ್ರಾಯಡು ಹೆಚ್ಚ ಭಜನೆ ಮಲ್ಪುಲೆ ಸಾದಿ ತಪ್ಪ ಒಂದು ಲೆಕ್ಕ ತೂಪೆ ಮದ್ಮೆ ನಡೆದು ಬೊಕ್ಕದ ಕೃಷ್ಣಗೆ ಶ್ರೀನಿವಾಸ ಅಂದು ಪುದಾರು. ಐಕವೇ ಮುಡಿಪು ಪ್ರತಿ ಕುಟುಂಬದ ಮುಡಿಪು ಉಂಟು. ವರ್ಷಗೊರ ಮುಡಿಪುದ ಪೂಜೆ ಮಲ್ತ ಶ್ರೀನಿವಾಸಗ ಇಂಚ ದುಡ್ಡು ಪಾಡ್ಲೆ. ಶ್ರೀನಿವಾಸಗ ಅವಳು ತಿರುಪತಿಡು ದುಡ್ಡು ಕಮ್ಮಿ ಆತಜಿ. ಶ್ರೀನಿವಾಸಗು ಮಲ್ಲ ಸಮಸ್ಯೆ ಆಯ್ನ ದುಡ್ಡತ್ತು ಲಡ್ಡು. ಲಡ್ಡುಗು ಚರ್ಬಿ ದಿಂಜಾಯ್ನಿ, ಲಡ್ಡುಡ್ಲಾ ಚರ್ಬಿ ದಿಂಜಾದ ದುಡ್ಡು ಮಲ್ತೇರು. ಪಂಡ ಬಡ್ಡು ಮಂಡ್ಯದಕ್ಲಿನ ಮಿತ್ತು ಕುಲ್ಲಾಂಡ ಆ ಪುಣೆ ಆತೇ. ಐಕ್ಕೋಸ್ಕರ ಪಣ್ಪುಣೆ ಆ ಶ್ರೀನಿವಾಸನ ಮುಡಿಪು ಪಂಡ ಇಂಚಿನ ಅಕ್ಲು ಪಣ್ಪುಣ ಉದ್ದೇಶ ಮುಡಿಪುದ ನಿಖಲ್ ಒಟ್ಟಾಲೆ ಕುಟುಂಬದಕ್ಲು ಒಟ್ಟಾಲೆ ನಿಖಲ್ನ ಭಕ್ತಿ ನೆಂಕ್ ಮುಟ್ಟಾಲೆ ಒಟ್ಟಾಪುನಲ ಭಕ್ತಿನ ಮುಟ್ಟಾವನಲ. ಇದು ಪೂರ ಸಮುದಾಯದ ಸತ್ಯನಾರಾಯಣ ಪೂಜೆದ ಪೂರ ಉದ್ದೇಶ. ಸತ್ಯನಾರಾಯಣ ಬೇತೆ, ಶ್ರೀನಿವಾಸ ಬೇತೆ. ಎಂಥ ಶ್ರೀಮಂತನಂತಾನೋ ಶ್ರೀಕಾಂತಯ್ಯ ಕಾಂತ. ನಿಖಲ್ಲ ಕುಳ್ಳುದು ಮಸ್ತ್ ಬೋರಾದ ಡ್ಯಾನ್ಸ್ಗೆ ತಾತೊಂದು ಎಂಕ್ ಶಾಪದಿ ಒಂದಿ ಪುಣಕಲಿ ಪೊರ್ಲುಡಿ ಭಜನೆ ಗಂಜಿ ಚಪ್ಪಾಳೆ ಮಾಡಿ ಅದನಗ ಟೆನ್ಷನ್ ಪೂರ ರಿಲೀಫ್. ಎಂತ ಶ್ರೀಮಂತನಂತನೋ, ಎಂತ ಶ್ರೀಮಂತನಂತನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತನೋ, ಎಂತ ಶ್ರೀಮಂತನಂತನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತನೋ. ಬೊಮ್ಮಲು ಹೆಮ್ಮಗ ಮೊಮ್ಮ ಬಡಮ್ಮರಿ ಮೊಮ್ಮಸ ನಿಮ್ಮಸ ರಮ್ಮ ಪರಮ್ಮ ಅಮ್ಮರು ಸಪೋ ನಿಮ್ಮನು ಗಮ್ಮರು ನಮ್ಮೋ ನಮ್ಮ ಪರಮ್ಮ ಮಹಿಮ. ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತಾನೋ. ಅಂಗರು ಹಿಂಗಳ ಅಂಗನಂತ ಘಟ ಮಂಗಳ ಪಾಂಗರು ಸಂಗಳ ಮಂಗಳ ಸಿಂಗರ ಸಂಗುಟ ಸಂಗತ ಜಗದ ಅಗಂಗಳ ಕಂಗಳ ಹಿಂಗಿ ಬಳಂಗ ಪನ್ನಗ ಪನ್ನ ಶಯನ ಮಹೋನ್ನತ ಪನ್ನಗ ಬರವಾಹನ್ನರ ತುನ್ನ ಪವನ್ನ ಸುಮೋತ್ತರನ್ನ ಕರನ್ನಿಜ ನಿಜ ದುರಿನ್ನಾರೆನ್ನುಡೆಯನ್ನೇ. ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತಾನೋ. ಬಲ್ಲಗ ಬಲ್ಲ ಜೊರೊಲ್ಲ ಬಸಲ್ಲಭ ಬಲ್ಲಿದ ಕುಲ್ಲರ ದಲ್ಲಣ ನಲ್ಲದೆ ಹುಲ್ಲುದ ನನ್ನೊಳ ವಲ್ಲನಿ ನಲ್ಲದೆ ಸಲ್ಲದು ಸೊಲ್ಲನಿ ನಿಲ್ಲದೆ ನಿಲ್ಲ. ಬಲ್ಲಗ ಬಲ್ಲ ಜೊರೊಲ್ಲ ಬಸುಲ್ಲಭ ಬಲ್ಲಿದ ಕುಲ್ಲರ ದಲ್ಲಣ ನಲ್ಲದೆ ಹುಲ್ಲುದ ನನ್ನೊಳ ವಲ್ಲನಿ ನಲ್ಲದೆ ಸಲ್ಲದು ಸೊಲ್ಲನಿ ನಿಲ್ಲದೆ ನಿಲ್ಲ. ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತಾನೋ. ಅಂಬರ ದುಂಬಿಗೆ ತುಂಬೆ ವಿಷಾಂಬುಸಿರೆಂಬಿರಿ ನಿಂಬಿಟ್ಟು ಕೊಂಬ ಕುಸಾಂಬುದಿ. ಅಂಬರ ದುಂಬಿಗೆ ತುಂಬೆ ವಿಷಾಂಬುಸಿರೆಂಬಿರಿ ನಿಂಬಿಟ್ಟು ಕೊಂಬ ಕುಸಾಂಬುದಿ ಇಂಬ ಕದಂಬಕ ಬಿಂಬ ಪ್ರಸನ್ನ ವೆಂಕಟ ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೆ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಇಂಬ ಕದಂಬಕ ಬಿಂಬ ಪ್ರಸನ್ನ ನಂಬಿದ ಬಿಂಬೆವನೆಂಬ ಕುಟುಂಬಿ. ಎಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತಾನೋ. ಇವನೆಂತ ಶ್ರೀಮಂತನಂತಾನೋ ಶ್ರೀಕಾಂತೆಯ ಕಾಂತ, ಎಂತ ಶ್ರೀಮಂತನಂತಾನೋ, ಎಂತ ಶ್ರೀಮಂತನಂತಾನೋ, ಎಂತ ಶ್ರೀಮಂತನಂತಾನೋ. ಭಜನೆಗೆ ಪವರ್ ಉಂಡು ಆ ಬಾಲೆ ಅಂತ ಉದ್ಗಲ್ಪು. ಈತ ಪದ್ಯಾನಗಳ ನಲಿಪಂದನ ಬಾಲೆ ಭಜನೆ ಬಣ್ಣಗ ಇಂಚ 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 ಇಂಚ. ಅಪಗ ಎಲ್ಲ ಜೋಗ್ಲೇನು ಪೊಡ್ಚಾಂದನ ಪದ್ಯಕ್ಕೆ ಏನ್ಪಾದ ಕಿರ್ಪುಣೆ ಇಂಕ್ಲೇತ ತುಲ ಏತು ಶೋಕಡೆ ತಾಳಬಾಣ ಭಗವತಿ ಅಪ್ಪೆ ವಾವಾ ರೂಪಡು ಬರ್ಪೆರಂದು ಗೊತ್ತಿಜ್ಜಿ. ಐಕ್ಕೋಸ್ಕರ ಪಣಪಡಿ ಒಂದಲ್ಲ ಒಂದು ದಿನ ಎಲ್ಲವನ್ನು ಬಿಟ್ಟು ಹೋಗಬೇಕು. ಬಿಟ್ಟು ಹೋಗುದ್ರ ಮೊದಲು ಏನಾದ್ರೂ ಕೊಟ್ಟು ಹೋಗಬೇಕು. ಕೆಟ್ಟು ಹೋಗಬಾರದು, ಕೆಡಿಸಿಯೂ ಹೋಗಬಾರದು. ಅದಕ್ಕೆ ವಾಣಿಯನ್ ನಮ್ಮ ಗಾಣಿಗ ಸಮುದಾಯದವರು ವರ್ಷಂ ಪ್ರತಿ ಹೀಗೆ ಒಟ್ಟಾಗಬೇಕು ಪಣ್ಪುಣ ಇನ್ನಿತ್ತ ಕಾರ್ಯಕ್ರಮದ ಗುಟ್ಟು ಒಟ್ಟ ಜೋಕ್ಲಿಗೆ ನಮ್ಮ ಸಂಸ್ಕಾರದ ಬಗ್ಗೆ ಬರೋದು. ಶಾಲೆಡ್ ಬಂಡ್ರೆ ಬುಸೋತಿ ಸಿಲೆಬಸ್ಸೇ ಕಂಪ್ಲೀಟ್ ಆಪ್. ಐಕೋಸ್ಕರ ನಂಗೆ ಪೂರ ವಿದ್ಯಾಭ್ಯಾಸ ಪ್ರೇಮ ಎನ್ನ ಮಾಸ್ಟರ್ ಇನ್ನು ಸನ್ಮಾನ ಮಲ್ತನಂಚಿನ ಸಹದೇವ ಮಾಸ್ಟರ್. ಇನ್ನು ಆ ಅಕಲ್ನ ಒಂಜಿ ವಿದ್ಯಾಭ್ಯಾಸ ಎನ್ನ ಗುರುಕುಲ, ಅಕಲ್ನ ಒಂಜಿ ವಿದ್ಯಾಭ್ಯಾಸದ ರೀತಿಡ್ದವರ ಎಂಕ್ಲಿ ಇನಿ ಮೂಡುಲ್ಲ. ಬೊಕ ಜೋಕ್ಲೆನ್ ಕೆತ್ತೋಡು, ಜೋಕ್ಲೆನ್ ಕೆತ್ತೋಡು ಅಂತ ಕೆಲವುದಕ್ಲು ಭಾಷೆ ಅಲ್ಪೇರು. ಮಕ್ಕಳನ್ನು ಕೆತ್ತಬೇಕು, ಮಕ್ಕ ಸುರುಕು ಬೊಂಡ ಕೆತ್ತೆರ ಕಲ್ಪೋಡು, ಬೊಕ್ಕ ಜೋಕ್ಲೆನ್ ಕೆತ್ತು. ಜೋಕ್ಲೆನ್ ಏರ್ಲ ಕೆತ್ತಿಯರೆಜ್ಜಿ, ಶಿಲ್ಪ ಏರ್ಲ ಕೆತ್ತಿಯರೆಜ್ಜಿ ಬಂದುಲೆ. ಶಿಲ್ಪ ಬಂಡ ಇಂಚಿನ ಶಿಲ್ಪ ಉಲಯ ಎಪ್ಪುಂಡು ದೇವರನ ಮೂರ್ತಿ ಬೊಡ್ಚಾಂದ ನೆನೆದೆಪ್ಪುಣೆ ಅತಿ. ನನತ ಜೋಕ್ಲೆಗೆ ನಾಲು ಎಮ್ಮಿಡ್ದು ಬೊಡ್ಚಾಂದನ ಬೂರೊಂದುಂಡು. ಒಂಜಿ ಮೀಡಿಯಾ, ಒಂಜಿ ಮೊಬೈಲ್, ಒಂಜಿ ಮೋಟಾರ್ ಬೈಕ್ the ಮರ್ಲು, ಒಂಜಿ ಮನಿ. ಈ ನಾಲು ಎಮ್ಮಿಡ್ದು ಜಾಗ್ರತೆ ಮಲ್ತೊಂಡ್ಲೆ ಅಂಡಿ. ನಾಲು ಎಫ್ ಕಲ್ಪಾಲೆ: follow the master, face the devil, fight to the end, finish the game. ಅದಕ್ಕೋಸ್ಕರ ಭಾರಿ ಖುಷಿ ಅಣ್ಣ. ಮಧ್ಯಾಹ್ನದೊಕ್ಕ ಸಾಮಾನ್ಯ ಜನ ಕುಳ್ಳುಜಿ. ದೇವರ ದಟ್ಟು ಬರ್ಸ ಪೂರ ಬುಡ್ದು ಹೊರ್ಲೂಡೆ ಒಂಜಿ ಇನಿ ಒಂಜಿ ಗಾಣಿಗ ಸಮುದಾಯದ ಒಂಜಿ 20ನೇ ವರ್ಷದ ವಾರ್ಷಿಕೋತ್ಸವ. ನನ್ನ ಪಾಪ ಜೋಕಲ್ನ ಡ್ಯಾನ್ಸ್ ಉಂಡು. ಈತ ಪ್ರೀತಿಡು ಮಧ್ಯಾಹ್ನದೊಕ್ಕ ಸಾಮಾನ್ಯ ಕುಳ್ಳುಜೇರು. ಕೆಲವುದಕ್ಲು ಒಣಸದಲ್ ಪಡೆದು ಕಾರ್ಯಕ್ರಮದ ಅಡಿಗೆ ಬರ್ಪುಣ್ಣೆ ಇಜ್ಜಿ. ಎಡ್ಡೆ ಅಂಡ ಕುಳ್ಳೋಡತ್ತ ಅಲ್ತೇವು ಆಂಡಲ ಈತ ಪೊರ್ತು ಕುಲ್ಲುದು ಎಂಕಲ್ನ ಕಾರ್ಯಕ್ರಮ ಬಂಗಾರ ಕಾರ್ಯಕ್ರಮ ಮಲ್ಪನೆ ನಿಖಲ್ನಂಚಿನ ಸಜ್ಜನ ಪ್ರೇಕ್ಷಕರು. ಮುಖ ಕಾರ್ಯಕ್ರಮ ಬಂಗಾರ ಒಂದು ಪಣೋಲಿ ಆತ ಅತ್ತಂದೆ ನನ್ನ ಬಂಗಾರ ಮಲ್ಪಾಯರ ವಿಧಾನದ ದೇವಿರೇ ಗತಿ. ಒಂಜಿ ಗ್ರಾಮಗೂ 9000. 9000. ನಾನ ಬೊಡೆದಿಯಲ್ಲ ಕೇನಾಗ ಕಾರುಂಗಿಲಲ್ಲ ಗೆಜ್ಜೆಲ್ಲ ಮಾತ್ರ ಕೇನೋಡತ್ತಂದೆ ನೆಕ್ಲೆಸೇ ಬೋಡೊಂದು ಆತ ಪತ್ತಂಡ ಗಂಡನಿ ದುಡ್ಡು ಇಜ್ಜಿಂದ ಮಲ್ಲ ನೆಕ್ಲೆಸ್. ಅಲಕ್ಕಲಾಸ. ಎಂಚಿನ ಬಂಗಾರ, ಎಂಚಿನ ರೇಟ ಏರಾಂಡಂಜಿ ಪಾತೆರ್ನ ಕೇಂದರೆ. ಎಂಚ? ಗಾಣಿಗ ಸಮುದಾಯದ ಕಾರ್ಯಕ್ರಮಡು ರೇಖಾ ಪಾಟ್ನಂಚಿನ ನೆಕ್ಲೆಸಿಯ ವಾ ಕಮ್ಮೆನ ಬಣ್ಪ ಕೋರ್ಟ್ ರೋಡ್ ಇಡೀ ಕಮ್ಮೆನ. ಏ ಅವು ಜೊತೆ ಕಮ್ಮೆಣ. ಬೊಲ್ಪುಗು ಪುಟ್ಟದು ಬಯ್ಯಾಡ ಸೈಪುಣ ಪೂನು ನಮ್ಮ ಮೂಸು ಮೂಸು. ಕಮ್ಮೆಣ. ಆಪೆದೆಲ್ಲ ಕಬಾಬ್ ಕಾಯ್ಪುಣಗ ಇಪೆದೆಲ್ಲ ಕಿಡಿಕಿಡೆ ಚಟ್ನಿ ಉಂಡುದು ಕಮ್ಮೆಣದೆತ್ತು ಉಣ್ಣಿಯರ. ಕಮ್ಮೆಣ. ಬೊಲ್ಪುಗು ಒಂಜಿ ದಿನ ಇಡೀ ಬೊಲ್ಪುದ ಕಾಪಿಗೆ ಕೆರೆಂಗಂದಾಂಡ ಬಯ್ಯದಲ್ಲ ಇಡೀ ಇಲ್ಲದಕ್ಲೆ ಗೊತ್ತಾಪುಣಿ ಇನಿ ಕೆರೆಂಗ್. ಅಂಡ ಬಂಗಾರಗೆ ಕಮ್ಮೆಣಜ್ಜಿ. ಬಂಗಾರಗೆ ಕಮ್ಮೆಣ ಇಜ್ಜಿ. ಬಂಗಾರಗೆ ಕಮ್ಮೆನಲ ಇಜ್ಜಿ. ಒರಿಜಿನಲ್ ಡೂಪ್ಲಿಕೇಟ್ ಒಂದು ಗೊತ್ತುಲ ನಮಗಿರಪಣಿ ಮತ್ಮಲ್ಲ ಕೆಕ್ಕಿಲ್ಡು ನೇಲೊಂದಿತ್ತು ನಂದು ಮಣದಾನಿ ಅವು ಬ್ಯೂಟಿ ಪಾರ್ಲರ್ ಅಡಿ. ಬಂಗಾರ ಕಮ್ಮೆಣ ಜೀವಣ್ಣಗ ಪೊಂಜನಕ್ಲೆ ಕೋಪ ಬರು. ಬೆಚ್ಚಾತಂತದೆ ಕಣ್ಣಿಗೆ. ಎಲ್ಲ ಕಂಡನಿ ಕೇಂದ್ರ ಇರ್ಲ. ಎಂಚ? ಕಮ್ಮೆಣಜ್ಜಿ ಅಂದನ ಕೊರು ಏನ ಕಮ್ಮೆಣದ ಬತ್ತೊಂದು ಅರ್ಪೆ, ಕಮ್ಮೆಣಜ್ಜಿ ಅಂದನ ಕೊರು ಏನ ಕಮ್ಮೆಣದ ಬತ್ತೊಂದು ಅರ್ಪೆ. ಹೌದಾ ಇದೆ? ಮಲ್ಲಿಗೆ. ಹಾ. ಈರ್ದನ ಗೆಬ್ಬಾಟ ಅವನೇ ಲಾಸ್ಟ್ ಅಂದ ಮಲ್ಲಿಗೆ. ಮಲ್ಲಿಗೆ ಅಲ್ಲಿ ಅಲ್ಲಿ. ಬಂಗಾರ ಬೋಡು. ಬಂಗಾರ ಬೋಡು. ಕೆಲವು ಪೊಂಜನಕ್ಲು ತುಳಿ ಇಲ್ಲ ಕಂಡನ ಜೀವ ತಿನ್ಪೇರು. ಕಡೆಪ್ಪಿ ಕಲ್ಲು ಕೊಂದಲೆ ಕರೆಂಟ್ ಇಜ್ಜಿನ ಬೋರ್ಡ್. ಬೋಡಾಪ. ಕಡೆಪ್ಪಿ ಕಲ್ಲು ಕೊಂದಲೆ ಕರೆಂಟ್ ಇಜ್ಜಿನ ಬೋರ್ಡ್. ಬೋಡಾಪ. ಅಂಡ ಕರೆಂಟ್ ಇಜ್ಜ ಅಂದಾನಿ ಸಜ್ಜಿಗೆನೇ ಬೇಪಾದ ಬಾಡ್ನಕಲ ಅಂದ್ರೆ ಕಡೆಪುನದು ಬುಜ್ಜಿ. ಕಡೆ ಹೊಡಿಚ. ಬೊಕದ ಆಯೇ ಕಡೆಪಿಗಲ್ಲು ಓಡುಂದು ಆಟ ಕಡೆಪಿಗಲ್ಟು ಪುಚ್ಚೆದಾಗಿ ನಿಗುಲು ಒಂದಿಪ್ಪು ಒಂಜಿನ ಐನ್ಲ ಕಡೆ ಜೇರ್ನೆ. ಆಪತ್ಕಾಲಕ್ಕೆ ಬಂಗಾರ ಬೋರ್ಡ್. ಆಪತ್ಕಾಲ. ಹಾ, ಅಡ್ಮಿಟ್ ಆತಂದ್ರೆ ಡಿಸ್ಚಾರ್ಜ್ಗೆ 75,000 ಬಿಲ್ ಆಗಿದೆ ಪಂಡಾರ್ದ ಎಂಚಿನ ಬತ್ತೊಂದು ಓಪಣ ಇಲ್ಲ ಕುಕ್ಕಾರ ಕಾಟನ ಐನ್ ಬತ್ತೊಂದು ಓಪಣ್ಣ. ಸಾಲದ. ಅಪಗ ಬಂಗಾರನ ಸೊಸೈಟಿ ದಿವಡು ಡಿಸ್ಚಾರ್ಜ್ ಮಲ್ಪೊಡು. ಆರ್ ಜೆತೊಂದಿಪ್ಪೇರು ಇಲ್ಲ ಅಲ್ಲ ರೆಸ್ಟ್ ಜೆತೊನೊಂದು ಪ್ರತಿ ಪೊರ್ತುದ ಬಂಗಾರ ಕೊಣದು ಮಾತ್ರೆ ಕೊಣದು ಪೋಣಗಲ ಬಂಗಾರಪುರ ಸೊಸೈಟಿ, ಬಂಗಾರಪುರ ಸೊಸೈಟಿ. ಒರಂಬ ಸರ್ತಿ ಸೊಸೈಟಿ ತಾನೇ ವಿಷಯ ದೆತ್ತದ ವಿನಿ ಮಾತ್ರೆ ಕೊರಂಡ ಅವು ಸೊಸೈಟಿ ಡೇ ಬಾಯ್ ಅರ್ಲಕ್ಕೆ ರಜ್ಜಿ ಅರೆ ಸೊಸೈಟಿಯ ದೋಜುನೆ ಮಾರ್ಕ್. Tension. ಮಾತ್ರೆ ಓಡಿ ನಾಟು ಅಡ ಬಂಗಾರಗೆ ಕಮ್ಮೆಣ ಲೆಕ್ಕ ಮಲ್ತನೆ. ಒಂಜಿ ನಮ್ಮ ಸೌಂಡ್ ಸಿಸ್ಟಮ್ the ಪುಣ್ಯಾತ್ಮೆ ಅರೆ ಕೊಂಜಿ ಭರ್ಜರಿ ಚಪ್ಪಾಳೆ ಕೊರು. ಅದಕ್ಕೋಸ್ಕರ ಭಾರಿ ಖುಷಿ ಆಂಡು ಬಂದಿಲ್ಲ. ವರ್ಷ ವರ್ಷ ಎಡ್ಡೆ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುಣಂಚಿನ ವೇದಿಕೆಯನ್ನು ನಮ್ಮ ಸಮಾಜದ ಜೋಕ್ಲೆಗ್ ಕೊರ್ಲೆ ಪಣಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಅವಕಾಶ ಮಲ್ತು ಕೊರ್ನ ಮಾತ ಪದಾಧಿಕಾರಿಗಳಿಗಿಲ್ಲ ಈತು ಪೊರ್ತು ಕೇಣ್ಣ ನಿಕ್ಲೆಗಿಲ್ಲ ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ಲೆ. ತೇಜೇಶ್ ಕಲ್ಲುಗುಂಡಿ, ಶಿವಗಿರಿ ಕಲ್ಲಡ್ಕ, ಮುರಳಿ ವಿಟ್ಲ. ಯಾನೊಂಜಿ ಸರಕಾರಿ ಪ್ರಾಥಮಿಕ ಶಾಲೆದ ಮಾರ್ಸ್ ಅಂಚಾದ್ ಮಾರ್ಕ್ ಒಂಜೇ ಜೀವನ ಅತ್ತು, ರಿಮಾರ್ಕ್ ಬರನ್ ಲೆಕ್ಕ ಜೀವನದೆಪ್ಪುಣವೇ ಜೀವನ ಪಣ್ಪುಣಂಚಿನ ಅನತ್ತ ಸಮಾಜದ ಜೋಕ್ಲೆಗ್ ಬರಡು, ಅನತ್ತ ಕಾರ್ಯಕ್ರಮ ಅಲ್ಲ ಎಡ್ಡೆಡು ಮೂಡುದು ಬರಡು ಪಣ್ಪುಣ ಪ್ರಾರ್ಥನೆ ದುಟುಗು ಎಂಕಲ್ನ ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ. ಸೊಲ್ಮೇಲು ಧನ್ಯವಾದ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.